ನಮಸ್ಕಾರ. ಊರುಗೊಂಜಿ ಭಾಷೆ ದೇಶಗೊಂಜಿ ಕಟ್ಟು ಕಟ್ಟುಬುಡಿನ ಚಿತ್ತುಲೆಂಕುಲತ್ತು ಪರತೆನ ನಿಗತಿನ ಕುಲತ್ತು ಪೊಸತ್ತೇನು ತೋಡ್ನ ಕುಲತ್ತು ಪಲ್ಲದ ನೀರಿನ ಪಲ್ಲಡೇ ಬಚ್ಚಾದತ್ತಂದ ತೇತು ಬಚ್ಚ ಎರಬಿಡ್ತುಜ ಮುಡಿಕೊನೆ ನಕಲೇನು ಕುರುಂಟು ಕೊನೆ ಎರಬಿಡ್ತುಜ ಕುರುಂಟು ಕೊನೆ ನಕಲೇನು ಮುಡಿಕೊನೆ ಎರಬಿಡ್ತುಜ ಅಂಚಿತ್ತಿನ ಕಟ್ಟುದ ರಾಜ್ಯಳು ಕಟ್ಟುದ ಸತ್ಯುಳು ಕಟ್ಟುದ ಚಿತ್ತುಳೆಂಕುಲು ಮನ್ನದ ದುಣ್ಣನು ಮಾಯದ ಕಲೆನಿಲೇನು ಪತ್ತಿನ ಕುಲಿಜ್ಜಿ ಅವು ಅಳತೆಗೆ ಎಕ್ಕನವತ್ತು ಎನಿಕೆಗೆ ತಿಕ್ಕನವತ್ತು ಪಂಡದು ತುಳುವ ನೆಲತ ಕಾರ್ಣಿಕದ ಚಿತ್ತುಳು ಬಾರಿ ವಿಶೇಷವಾದ ಕೊರ್ಪನಂಚಿತ್ತಿನ ನುಡಿಕಟ್ಟದ ಉಳೈದ ಪೊರ್ಲು ತೀರ್ಲಿಲ್ಲ ನಮ್ಮ ತೆರೆಯೋನಡು ಅವೇನು ತೆರೆಯೋನಡು ದಂಡ ಆ ದೈವದ ಕಲಕ ನಮ್ಮ ಪೋವಡು ಆ ದೈವದ ಕಲ ಬಂಡದಾದ ಅವು ದಾದಕ್ಕೋಸ್ಕರ ಉಂಡಾಂಡು ಪಂಡಪನ ಚಿತ್ತಿನ ಉಳ ತಿರ್ಲದಂಚಿ ಕಣ್ಣು ಪರಡನಗ ನಂಗೆ ತೆರಿವು ನೀತೆ ಮನುಷ್ಯಗೆ ಕಬ್ಬಿನಂಚಿತ್ತಿನ ಮಾನಸಿಕ ರೋಗ ಬೊಕ್ಕ ದೈಹಿಕ ವ್ಯಾಧಿ ರಡ್ಡಿಕ್ಲ ಸಿಖ್ ಸಂಕಟನ ನಾಡುನಂಚ ಐತೊಟ್ಟಿಗೆ ಸಾಮಾಜಿಕ ನ್ಯಾಯ ಕೊರ್ಪುನಂಚ ಸಮಾಜ ನಮ್ಮ ಮಾತಿರಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಬದುಕು ನಲ್ಕ ಐತೊಟ್ಟಿಗೆ ಬೆನ್ನಿ ಬೇಲೆ ಬುಳೆಸೆಲೆ ಭಾಗ್ಯ ಪೆರ್ಚು ನಲ್ಕ ಕಂಜಿ ಕೈ ಕಂಜಿದಂಚಿ ನಮ್ಮ ಮನಮಲ್ಪು ನಲ್ಕ ಬರೀ ವಿಶೇಷವಾದ ಕಟ್ಟಿನಂಚೆತ್ತಿನ ಪೊರ್ಲ ಕಂಠದ ಆರಾಧನಾ ಪದ್ಧತಿ ಪ್ರಕೃತಿ ಒರಿಯೋಡು ನಮ್ಮ ಒರಿಯೋಡು ತನ್ಮುಖೇನ ನಮ್ಮ ಉಳೈ ಸತ್ಯನೆಗಪಡು ಪಣಪನಂಚೆತ್ತನ ಸಂದೇಶಡು ದೈವದ ಕಲ ನಮ್ಮ ಪೂರ್ವಹಿರಿಯರು ಉಂಡು ಮಲ್ತೇರು ಆ ದೈವದ ಕಲಟ್ಟು ಬೇತೆ ವಿಭಾಗಗಳು ಗುಣಕರ್ಮಗೂ ಅನುಸಾರವಾದ ಅಕಲ್ನ ವೃತ್ತಿಗೆ ಅನುಸಾರವಾದ ಜಾತಿ ವಿಭಾಗ ಮಲ್ತೊಂದು ಅಕುಲು ತನ್ಕುಲ್ನ ಭೂಮಿಡ ತನ್ಕುಲ್ನ ಕಲ್ನ ಪುರಾಪುದ ಉಂಬಳಿದ ನಡಿಟ್ಟು ಅಕುಲು ಬದುಕೊಂದಿತ್ತೇರು ಅಂಚಿತ್ತಿನ ಕುಲು ಲೆತ್ತಿನಡೆ ಓಕೋನೊಂದು ನೆನತಿನವೆನ ಶೀಘ್ರ ಮಲ್ತೊಂದು ಬರಪನಂಚಿತ್ತಿನ ಆ ಕಾರ್ಣಿಕದ ಚಿತ್ತುಳ್ನ ಆ ಜ್ಞಾನನು ನಮೊಂಜಾತ ಪಟ್ಟೋಡು ಅವಿನೊಂಜಾತ ಜನಕಲಿಗೆ ಅವಿನ ಪರಡಬಡು ಪಣಪನಂಚಿತ್ತನ ಮಲ್ಲ ಆಸೆಡು ಕೊರೋನಾದ ಸಂಕಷ್ಟದ ಸಂದರ್ಭಗಳು ಇಲ್ಲಲು ಕುಲ್ಲೊಂದು ಎವು ಬೆಪ್ಪು ದೆಪ್ಪನ ಬೊಡ್ಚಿ ತನ್ಮುಖೇನ ಒಂಜಾತ ಜ್ಞಾನದ ಪರಿಪು ಪರಪಾಗ ಪಣಪನ ನಿಲೆಟ್ಟು ನಮ್ಮ ಟಿವಿ ಕಠಿಣಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ಪ್ರತಿದಿನ ಬೇತೆ ವಿಷಯಗಳೇನ ಪತ್ತೊಂದು ನಮ್ಮ ದೈವದ ಕಲ ಕಾರ್ಯಕ್ರಮಕ್ಕೆ ಗೆನ್ನೆರಿನ ಕುಲ್ಲಾದು ಬಿನ್ನೆರನೊಟ್ಟಿಗೆ ಪಾತೆರಗತೆ ಮಲ್ತೊಂದು ನಿಖಲ್ನ ಸಂಶಯಗಳಿಗೆ ಸರಿಯಾಯಿನಂಚಿತ್ತನ ಉತ್ತರ ಕೊರಿಯರ ಪ್ರಯತ್ನ ಮಲ್ಪುವ ನಿಖಲ್ನ ತಿರುನಂಚಿತ್ತನ ವಿಚಾರಣೆ ಪಟನುವ ಇನ್ನಿತ ದಿನ ನಮ್ಮ ತುಳುನಾಡದಾದ್ಯಂತ ರಾಮೇಶ್ವರ ಗಡಿರದ ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿರದ ಅಂಕೋಲ ಗಡಿ ಮುಡೈಗಟ್ಟ ಪಡ್ಡಾಯಿ ಕಡಲು ಮುಲ್ಪ ಬೇತೆ ಮರ್ಗಿಲ್ಡು ಬೇತೆ ರೀತಿಯ ಆರಾಧನಾ ಪದ್ಧತಿಂಡು ಪ್ರಾದೇಶಿಕವಾದ ಚೊತ್ತನ ಭಿನ್ನತೆ ಉಂಡು ಸತ್ಯ ಮಾತಕಡೆ ಸತ್ಯ ಒಂಜೆ ಅಂಚಿತ್ತಿನಡೆ ತುಳುವನಾಡು ಪುತ್ತೂರು ಸುಳ್ಯದ ಮರ್ಗಿಲ್ಗೆ ಪೋಯಂದಂಡ ಮುಲ್ತ ಆರಾಧನದ ಕಟ್ಟುಕಟ್ಟಲೆಯಲ್ಲಿ ಮಸ್ತ್ ವ್ಯತ್ಯಾಸ ಉಂಡು ಅಲ್ತ ಒಂಜಿ ಪರಂಪರೆಗಳ ಆಯ್ತ ದೈವದ ನುಡಿಕಟ್ಟಲೆಲ್ಲ ವೇಷಭೂಷಣಗಳೆಲ್ಲ ನರ್ತನ ಪ್ರಕ್ರಿಯೆಲ್ಲ ಮಸ್ತ್ ಭಿನ್ನತೆ ತೋಜುಂಡು ಈ ಬಗೆಟ್ ನಮ್ಮ ಪಾತ್ರಗತೆ ಮಲ್ಪೋಡು ಪಣದು ಗೌರವಾನ್ವಿತ ಸುಳ್ಯದ ಮರ್ಗಿಲ್ಡ್ ಬಾರಿ ಪುಗರ್ತೆ ಬಡೆಯನಂಚೆತ್ತಿನ ಜವಣೆ ದೈವದ ಕಲಟ್ ಮೆನುಕುನಂಚೆತ್ತಿನ ಒಂಜಿ ನೇಮ ಕಟ್ಟುನಾರು ಗೌರವಾನ್ವಿತ ಜಯರಾಮ ಅಜಿಲೇರು ಇನ್ನಿತ ದಿನ ನಮ್ಮ ಲೇಸಿಗೆ ಬತ್ತು ವಾಲಗಾತೆರನ್ನು ಅರ್ತಿ ಪಿಡ್ತಿಡಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಲತ್ತು ಪ್ರಾಯದ ಜವಣೆ ಏನೇ ನೆತ್ತಿದ ಅಮೆಮೂರಿ ಮಾಜಿದಿಜಿ ಅಂಚಿತ್ತಿನ ಜವಣೇನು ದೈವದ ಕಲಟ್ಟು ಬಾರಿ ವಿಶೇಷವಾದ ತನ್ನ ಹಿರಿಯಾಕಲ್ನ ಧರ್ಮ ಪ್ರಕಾರ ದೈವದ ಮಿತ್ತು ಬಾರಿ ವಿಶೇಷವಾದ ಶ್ರದ್ಧದಿಡ್ಡೊಂದು ಮದುಪಿ ಪಾರಿಗೂ ಆ ದೈವದ ಕಲೆಗೆ ಪೋಪುನಂಚಿತ್ತಿನ ಗೌರವಾನ್ವಿತ ತೇಜಸ್ಸಿತ್ತಿನಂಚಿತ್ತಿನ ತೇಜಸ್ಸನ ಆಯ್ಕೆರೆ ಕೊಂಬೆಟ್ಟಿದ್ದಾರೆ ನಮ್ಮ ಈ ಕಲಕ್ಕೆ ವಾಲಗಾತಿರೆ ಅರೆಲ್ಲ ಈ ಲೇಸಿಗೆ ಮೋಕಡಿ ಎದುಕೊಳೊಂದಿಲ್ಲ ಯುವ ಜನತೆ ಬೊಕ್ಕ ದೈವಾರಾಧನದ ಬಗೆಟ್ಟು ಎಂಚ ಸಂಬಂಧ ಉಂಡು ಅಕಲ್ನ ತುಡಿಪು ಎಂಚಿನ ಪಣಪುನವೇನು ನಮ್ಮ ಅರ್ಥ ಮಲ್ತವನ್ಗ ತೆರಿಯೋನ್ಗ ಪಾತ್ರೆಗತೆ ಮಲ್ತವನ್ಗ ನಿಗಲು ಮಾತಿರಲು ಎಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಟಿವಿದ ಎದುರು ಸೊಡ್ಡುಡು ನಿಗಲೆ ತೀರ್ಥ ಮರ್ಗಿಲ್ಡ್ ಸಂಖ್ಯೆ ಉಂಡು ಅದನ್ನು ಓದುಲೆ ಲೆಪ್ಪು ಕೊರ್ನಗ ಟಿವಿದ ಸೊರಣಂತೆ ಎಲ್ಲೆ ಮಲ್ಪಲೆ ಆತ ಮಾತ್ರ ತಂದೆ ಸರಿಯಾದ ನೆಟ್ವರ್ಕ್ ಇತ್ತಿನಂಚಿತ್ತನ ಜಾಗಿಗೆ ಪಾತೆರೆ ಕತೆ ಮಲ್ಪಲೆ ಅಪಗ ಸರಿಯಾದ ನಿಖಲ್ನ ಪಾತೆರೆ ಎಂಕ್ಲಿಗೆ ಅರ್ಥ ಹಾಪುಂಡು ಎಂಕಲ್ನ ಉತ್ತರ ನಿಖಲಿಗೆ ತೆರೆಯರೆ ಸಾಧ್ಯತೆ ಹಾಪುಂಡು ಮಾತೆರಲು ಲೆಪ್ಪು ಕೊರದು ಪಾತೆರಲಿ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಜಯರಾಂಬಿ ಅಜಿಲೇರು ಉಲ್ಲೇರು ಆಡ ಪಾತೆರೆಗ ಜಯರಾಮಣ್ಣ ಸರ್ ಭಾರಿ ಸಂತೋಷ ಹಾಪುಂಡದ ಅದಕ್ಕೆ ಅಂದಾಗ ಸರ್ ತುಳುವ ನೆಲಟ್ಟು ದೈವಾರಾಧನೆ ಆ ದೈವಾರಾಧನೆದ ಕಲಟ್ಟು ನಂಗೆ ಪ್ರಪ್ರಥಮವಾದ ತೋಜುನು ಅಜಿಲ ಸಮುದಾಯ ಈ ಅಜಿಲ ಬೊಕ್ಕ ನಲಿಕೆ ರಡ್ಡು ಶಬ್ದ ಇಂಕ ಗೊತ್ತುಂಡು ಇಂಚಿತ್ತಿನ ಅಜಿಲ ಪಂಡ ನಲಿಕೆ ಸಮುದಾಯದ ಕಲೆನ ಅತ್ತಂಡ ಅಜಿಲ ಪಣಪನಂಚಿತ್ತನ ಶಬ್ದ ಬರಿಯರೆ ಕಾರಣದಾದ ಅಜಿಲೇರು ಬಂಡ ಏರುಪುರ ಅಜಿಲೇರಿನ ವ್ಯಾಪ್ತಿಯತ್ ಸರ್ ನಮಸ್ತೆ ಅಂಸಾರೌಡೆ ವಿದ್ಯಾ ಸರಸ್ವತಿ ಸರ್ವಪಾಪ ವಿಮೋಚನಿ ಶ್ರೀ ಗುರು ಉಲ್ಲಾಲ್ತೆ ನಮಸ್ತುತೆ ಸರ್ ಈ ಪಾತೆರ
ಯಾನ ದುಂಬುದಾಯಿ ಮಂಡ್ಯ ಎಂಕಲ್ಲ ಓ ಕಾರ್ಯಲ್ಲ ದುಂಬು ಮಲ್ಪೋಡು ಇತ್ತಂದ್ರೆ ಇಕ್ ಎಂಕಲ್ಲ ಗುರು ಆಯ್ನಂಚಿನ ಗುರುಲ್ಲ ಆಳ್ತೀನಿ ಎಂಕಲ್ಲ ಮನಸ್ಸು ಎಂಕಲ್ಲ ಆರಾಧನೆ ಮಾಡ್ತಂದು ಅಥವಾ ಮನಸ್ಸು ಸುಗಿತಂದು ಎಂಕಲ್ಲ ಓವೇ ಕಾರ್ಯಕ್ರಮ ದೈವದ ಕಾರ್ಯ ಆವಡೆ ಅಥವಾ ಇಂಚಿನ ಕಾರ್ಯಕ್ರಮಗಳ ಅವಾಗ ಇನಿ ಯಾನು ಈ ಸ್ಥಳಕ್ಕೂ ಬರ್ತದ ಕುಲ್ಲೋಡು ಇತ್ತಂದ್ರೆ ಐಕ್ ದುಂಬಾದ ಒಂಜಿ ಊರು ಒಂಜಿ ವ್ಯಕ್ತಿ ಏತ ಊರುಳಿಗೆ ಮಾತ ಹೋದ್ದು ಒಂಜಿ ಊರಿಗೆ ಹೋದನಾಗ ಕಡಲನೇ ತೋಜಿದ ಬತ್ತನಿಗೆ ಒಂಜಿ ಊರಿಗೆ ಹೋದನಾಗ ಬಜಿ ಕಾಡಲೇ ತೋಜನಿಗೆ ಅಂಚನೆ ಒಂಜಿ ಊರಿಗೆ ಹೋದನಾಗ ಬಜಿ ಮರುಭೂಮಿ ಇಂಚಿನವೇ ತೋಜನಿಗೆ ಅಂಡ ಆಯ ಒಡ್ಕೊಂಜಿ ಊರಿಗೆ ಹೋದನಾಗ ಆಯ ಏತ್ ಜಾಗೆಡ್ಬೋದು ತುಯ್ಯೆ ಆತ ಜಾಗಡಿ ಇತ್ತನವು ಮಾತ ಒಂಜೇ ಜಾಗಡಿ ಇತ್ತನಿಗೆ ಆ ಒಂಜೇ ಜಾಗಡಿ ಇತ್ತನವು ಬಂಡವು ನಮ್ಮ ಭಾರತ ದೇಶ ಆ ಭಾರತ ದೇಶೋಡು ನಮ್ಮ ದುಂಬು ಪೊನ್ನಾಗ ನಮ್ಮ ಒಂಜಿ ಗೌರವ ಕೊರ್ಪುನ ಅಂಚಿನ ಒಂಜಿ ಊರು ಭಾರತೀಯ ಅಂಚಿನ ಊರುಡು ಇನಿ ಕಲೆ ಸಂಸ್ಕೃತಿ ಜಾನಪದ ದೈವಾರಾಧನೆ ನಾಗರಾಧನೆ ಅಂದು ಮತ ಪುನಃ ಬಂದ ನಮ್ಮ ಈ ತುಳುನಾಡು ಅಂಚಿನ ಈ ತುಳುನಾಡದ ಮನ್ನಡು ದೈವದ ಕಲಾ ಅಂದು ಮನ್ಪುನ ಅಂಚಿನ ಕಾರ್ಯಕ್ರಮದ ಪಂಚಾಂಗೋಡು ಯಾನಿನಿ ಕುಲ್ಲೋಡು ಒಂದಿತ್ತನಂಚ ಆವಡು ಒಂದಿತ್ತನ ಐಕ್ ಅವಲ ಈರ್ನಂಚಿನ ಒಂಜಿ ಪಕ್ಕಡೆಯನ್ನು ಕುಲ್ಲೋಡಿತ್ತಿದ್ದ ಅವು ಎನ್ನ ಭಾಗ್ಯ ಅಂದು ಏನು ಅಂತ ಐಕಾದು ದುಂಬಾದೆಯಾನ ಓ ಕಾರ್ಯಕ್ರಮವನ್ನು ಶುರು ಮಾಡ್ಕೊಂಡಿತ್ತಲೆನ್ನ ಗುರುಳಾಳ್ತಿ ನೆಂತೊಂದು ಐನ ಒಟ್ಟಿಗೆ ಈರೆಗ್ಲೆನ್ನ ಸೊಲ್ಮೇಲೊಂದು ಏನು ಸಂದ ಒಂದು ಮಾತ ವೀಕ್ಷಕ ಬಂಧುಗಳಿಗೆ ಸಂದಣ್ಣೊಂದು ಅಂಚನೆ ಈ ಮಾಧ್ಯಮದ ಕ್ಲಿಯಗಿಲ್ಲ ಒಟ್ಟಿಗೆ ತುಳುನಾಡ್ದ ಸರ್ವ ಬಾಂಧವರಿಗೆಲ್ಲ ಎನ್ನ ಸೊಲ್ಮೇಲೆ ಎನ್ನ ಸಲ್ಲ ಅಂದು ಪಂಡದು ಮಾತಾಡಲ್ಲ ಪಂಡೊಂದು ಎನ್ನ ಈರ್ನ ಒಂಜಿ ಕೇರಿನಂಚಿನ ಪ್ರಶ್ನೆಗೆ ಎಂಕ್ ತೆರಿನಂಚಿನ ಮಟ್ಟಡು ಯಾನೊಂಜಿ ಉತ್ತರನಕ್ಕೆ ಯಾನು ಪಂಡೊಂದುಲ್ಲೆ ಅಂಡ ಮಾಂತ ತುಳುನಾಡದ ಬಾಂಧವರಡೆ ಯಾನೊಂಜಿ ಕೇನೊನ್ನದಾದ ಮಂಡ ಎಂಕಲ್ನ ತುಳು ಸೀಮೆದ ತುಳುತ ಪಾತೆರೆಗುಲ ನಮ್ಮ ಈ ಊರ್ದ ತುಳುತ ಭಾಷೆಗಳು ಎತ್ತೋ ವ್ಯತ್ಯಾಸಗಳು ಮಸ್ತ್ ಪ್ರಾದೇಶಿಕವಾದ ಮಸ್ತ್ ವ್ಯತ್ಯಾಸ ಅಂಚಾದಿ ಸುಳ್ಯಡ ಬಾತ್ಯನ ತುಳುಕು ವ್ಯತ್ಯಾಸ ಕುಡ್ಲಡ ಬಾತ್ಯನ ತುಳುಕು ವ್ಯತ್ಯಾಸ ಅಂಜಿ ಉಡುಪಿದಂಚಿ ಪೊಂಡ ವ್ಯತ್ಯಾಸ ಉಂಟು ಕಾಸರಗೋಡು ಪೊಂಡ ಬೇತೆ ಅಂಚಾದಿ ಪುನಗ ಇನಿ ಈ ಮಾಧ್ಯಮ ಡ್ಯಾನು ಕುಲ್ದು ಪಾತೆರ್ನಾಗ ಒಂಜಿ ತುಳು ದಾದ ಅಂಚಾನು ಖುಷಿ ಕೇಂದ್ರೆ ಮಾಂತೆಲ್ಲ ದಯಮಾಂತಕ್ಕೆ ಒಂಜಿ ಕ್ಷಮೆಗೊರಡು ಯಾನು ಕೇಂದ್ರವನ್ನ ಈ ಅಜಿಲ ನಲಿಕೆ ಪಾಣಾರ ಕೋಪಲ ಪಾಲೆ ಈತ್ ಪುದರಲು ನೆಕ್ ನಿಕ್ಕಲ್ನ ಒಂಜಿ ಸಮುದಾಯಗ್ ಒಂಜಿ ರಡ್ಡು ಮೂಜಿನಲ್ಲ ಐನು ಪುದರುಂಡು ಬಾರಿ ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ಅಂಡ ನಿಜವಾದ ಮಾಂತೆರ್ಲೆಂಕಲ್ಲ ಸರ್ಟಿಫಿಕೇಟ್ ಇತ್ತ ಎನ್ನ ಇಟ್ಲ ಯಾಲ್ಲ ಇನ್ನು ಪುದರ್ ಕೊಡ್ತಾನ ಬಿ ಜಯರಾಮ ಅಜ್ಜಿಲ ಬೊಳಿಯಮ್ಮ ಜಲ್ ಅಂಡ ಎಂಕಲ್ನ ಸರ್ಟಿಫಿಕೇಟ್ ಅಜ್ಜಿಲ ಅಂದ್ ಅನ್ಪುನ ವಿಚಾರ ಇತ್ತನಂಡ್ಲ ಎಂಕಲ್ನ ಊರುಡು ಮಾಂತ ನೇಮದ ಎಂಕಲ ಊರುಡು ನೇಮ ಮಲಿಪರ್ ಹೋನಾಗ ಅಜಾಲ ಅಂದ್ ಬಂತು ಅಜಲ ಅಜಲ ಪಂಪಿನ ಶಬ್ದದ ಅದಕ್ಕೋಸ್ಕರ ಅದಿಪ್ಪು ಅಪ್ಪಗ ಯಾನು ತೆರಿವನ್ನ ಮಟ್ಟಿಡು ಅಜ್ಜಲ ಅಂದ್ ಪಂಡ ಐತಿಹಾಸಿಕವಾದ ಯಾನು ಪನೋಡು ಒಂದಿತ್ತನಂಡ ಐಟು ಒಂಜಿ ವಿಷಯ ಅಂಚದ ಪಂಡ ಜನಕ್ಕುಲು ಗುಂಪು ಮಲ್ತದು ಗುಂಪುಡು ವಿಂಗಡಣೆ ಮಲ್ಪುನ ಅಂಚಿನ ಒಂಜಿ ಮಾರ್ಗದ ಒಂಜಿ ವಿಚಾರ ಆದಿಪ್ಪು ಅನ್ಪುನಂಚಿನ ಎನ್ನ ಒಂಜಿ ಚಿಂತನೆ ಜನಕ್ಕುಲು ಗುಂಪು ಮಲ್ತು ಗುಂಪುನು ವಿಂಗಡಣೆ ಮಲ್ಪುನ ಆ ರೀತಿ ವಿಂಗಡಣೆ ಐಟ್ ಉದ್ಯೋಗ ಒಂಜಿ ಕುಲ ಸಂಬಂಧ ಬೊಕ್ಕ ಆಯನ ಒಂಜಿ ಪ್ರೋತ್ಸಾಹಗು ಈ ರೀತಿಗೆ ಸಂಬಂಧಪಟ್ಟಂಚಿನ ವಿಚಾರ ಆದಿಪ್ಪು ಅಪ್ಪಗ ಅಂಚಿನ ಈ ಅಜ್ಜಲ ಅಂದ್ ಪನ್ಪುನಟ್ಟು ಬುಕ್ಕೊಂಜಿ ದಾನಿ ಅರ್ಥದಾದ ಅಂದ್ ಪನ್ಪುನ ಅಂಚಿನ ಲೇಪುಂಡು ಯಾನು ತೆರಿನ ಮಟ್ಟಡು ಅಜ್ಜಲ ಅಂದ್ ಪಂಡ ನಮ್ಮ ಈ ಹಿಂದಕ್ಕೆ ಸಂಬಂಧಪಟ್ಟನಕ ಭೂಮಿಯಿಂದ ಪಂಡೊಳಿ ಅಜಲ ಅಂದ್ ಪಂಡ ಭೂಮಿ ಅಜಲ ಪಂಡ ಭೂಮಿಗೆ ಅಜಲ ಅಂದ ಶಬ್ದ ಉಂಡು ಒಂದು ಪನ್ಪನ ಯಾನು ತೆರಿನ ಮಟ್ಟ ಯಾನು ಪನ್ಪನ ಎನ್ನ ಒಂಜಿ ಯಾನು ಒಂಜಿ ಎಲ್ಲೆ ಮಟ್ಟ ತಿಳುವಳಿಕೆ ಮಲ್ತನ ಪ್ರಕಾರ ಅವು ಭೂಮಿ ಅಂದಂದು ಐತ ಬಗೆಟ್ ಪಾತೆರ್ಗ ನಮಸ್ಕಾರ ಏರು ಪಾತೆರಂದಲ್ಲ ರೋಲ್ತರದು ಹಲೋ ಭಾಸ್ಕರ್ ಭಾಸ್ಕರಣ್ಣ ಪನ್ಲೆ ಭಾಸ್ಕರ್ ಕಾಪು ಪನ್ಲೆ ಅವೇ ದೈವ ಕೆಲವು ತೆಂಕಾಯಿಡು ಬೈದಿನ ಬಂದ್ಪೇರು ಆಂಡ ಭಗವತಿನ ಎಷ್ಟು ಗುಲ್ಗೆ ಪಟ್ಟಾಯಿಡು ಪಂಜೆಲ್ಲ ಬೈದಿನ ಕೆಲವು ಗಟ್ಟಡು ಬೈದಿನ ದೈವರನ್ನ ಬಂದ್ಪೇರು ಐಕ್ ಏನ ಪ್ರಶ್ನೆ ಈರ್ನ ಬಣ್ಪುನಿ ತೆನ್ಕಾಯಿ ರಾಜ್ಯದ ಗಟ್ಟೆ ಬಡಕ ರಾಜ್ಯದ ಹುಟ್ಟು ದೈವಳು ಪೂರ ಬಡಕೈರ್ದ ಬತ್ತನ ಒಂದು ಬಣ್ಪೇರು ಒಂಜಿ ಮರ್ಗಿಲ್ಡುಂಡು ಒಂಜಿ ಮರ್ಗಿಲ್ ಗಟ್ಟ ಜತ್ತ ಬರ್ಪಿ ಒಂಜಿ ಮರ್ಗಿಲ್ಡು ಗಟ್ಟ ಜತ್ತ ಬರ್ಪಿನಿಂದುಂಡು
ಬೊಕ್ಕೊಂಜಿ ವರ್ಗಲಿಗೆ 3 ಬತ್ತಿನಿಂದಲ ಉಂಡು ಒಂದು ಬಣ್ಪರೀರ ಅತೆ ಅನ್ನ ಸರಿ ಎಡ್ಡೆ ಪ್ರಶ್ನೆ ಒಂದು ಎಂಚಿನ ಅಂದು ಇರಿಕೆಯನ್ನು ಎಡ್ಡೆ ಪ್ರಶ್ನೆ ಬೆತ್ತದಲ್ಲ ಪಂಡ್ರೆಂಡ ಅಣ್ಣ ಇರೆಗೆ ಬೆತ್ತದಲ್ಲ ಕೆಂಡ್ರೆಂಡ ಇತ್ತೆ ಅಜಲ ಪಲಜಲ ಅಜಲ ಪಂಡ್ಪನಕ್ಕೆ ಶಬ್ದ ವ್ಯಾಖ್ಯಾನ ಮಲ್ತಂತ ಈ ಅಜಲ ಅಂದ ಮಂಡ ಭೂಮಿ ಅಂತ ಒಂಜಿ ಭೂಮಿಯಿಂದ ಅರ್ಥ ಈ ಭೂಮಿಯಿಂದ ಪಂಪನೆಗೆ ಅವು ಒಂಜಿ ಅರ್ಥ ಲಾಪುಂಡು ಬುಕ್ಕೊಂಜಿ ಅಜಲ ಅಂದ ಪಂಡ ಐಕ್ ಯಾನು ಜನಕ್ಕುలను ಗುಂಪು ಮಲ್ತದು ಜನಕ್ಕುಲು ಗುಂಪು ಮಲ್ತದ ಐನು ವಿಂಗಡಣೆ ಮಲ್ಪುನ ಅಂಚಿನ ಒಂಜಿ ವಿಚಾರ ಅಂದ ಪಂಡ ಪ್ರೋತ್ಸಾಹಕ್ಕೆ ತಾನು ಪನ್ನವೆ ಅಪ್ಪಗ ಈ ಭೂಮಿಯಿಂದ ಪಂಡ ಐಕ್ ಒಂಜಿ ಲಿಂಗ ಅಂದ ಪಂಡ ಪೊಣ್ಣು ಅವೇನು ಅಪ್ಪೆಲೆಕ ನಮ್ಮ ತೂಪ ಅಪ್ಪೆಲೆಕನ ನಮ್ಮ ತೂಪ ಅಪ್ಪಗ ಈ ಭೂಮಿಡು ಮಾಂತಲ ಉಂಡು ಅಪ್ಪ ಓವು ಕಾಡು ಮರ ಸಮುದ್ರ ಮನ್ಪುನ ಪೂರ ಉಂಡು ಅಂಚನೆ ಎನ್ನ ಕಲಿವಿಕೆತ ಅಥವಾ ಎನ್ನ ಯಾನು ತಿಳುವಳಿಕೆ ಮಲ್ತನ ಪ್ರಕಾರ ಈ ಭೂಮಿಡ್ ಏತು ಈತು ಮಂತ ಒಂಜಿ ವಸ್ತುಲ ಆವಡು ಇಂಚಿನ ಮಂತ ಉಂಡ ಅಂಚನೆ ಪಕ್ಕಿ ಬರಣಲಾದಿಪ್ಪು ಸರೀಸೃಪಲಾದಿಪ್ಪು ಕಂಜಿಕೈ ಕಂಜಲಾದಿಪ್ಪು ಅತ್ತ ನರಮಾನಿ ಆದಿಪ್ಪು ಮಾತ ಸಕಲ ಚರಾಚರ ಜೀವಿಲಿ ಭೂಮಿಡುಲ್ಲ ಅಂಚನೆ ಈ ಭೂಮಿಯಿಂದ ಮನ್ಪುನ ಅಜಲ ಅಂದ್ ಮನ್ಪುನ ಈ ಅಜಲ ಅಂದ್ ಮನ್ಪುನ ಅಂಚನೆ ವ್ಯಕ್ತಿಡ ದೈವದ ವಿಚಾರೋಡು ಈ ದೈವ ಘಟನಾಂಚಿನ ವಿಚಾರಡು ದೈವದ ಬಗ್ಗೆ ಘಟನಾಂಚಿನ ವಿಚಾರಡು ಮಾಂತಲ ಉಪ್ಪು ಅನ್ಪುಣಂಚಿನ ಉಂಡು ಅನ್ಪುಣಂಚಿನ ಒಂಜಿ ಅಜಲ ಅಂದು ಅನ್ಪುಣದ ಒಂಜಿ ಅರ್ಥ ಅಂತ ಪಂಡ ಇಡೀ ಭೂಮಿದ ಬಗ್ಗೆ ನೆತ್ತ ಬಾತ ತಿಳುವಳಿಕೆ ಇತ್ತಿನಂಚುತ್ತಾನೆ ವ್ಯಕ್ತಿ ಅಜಲೆ ಅಂತ ಅಜಲೆ ಎಂದು ಅನ್ಪುಣಂಚಿನ ಆದಿಪ್ಪುಂದು ನೆತ್ತ ಪೂರ ತಿಳುವಳಿಕೆ ಇತ್ತಿನಾಯಿ ಐತ ಮೂಲ ಸಂಸ್ಕೃತಿದ ಬಗ್ಗೆ ಅರಿವಿತ್ತಿನಾಯಿ ಆಯ ಅಜಲೆ ಆದಿಪ್ಪು ಸರಿ ಇನ್ನ ಪ್ರಶ್ನಾರ್ಥಕವಾದ ಉಂಟು ಸರಿ ಅವೆಡ್ಡೆ ಎಲ್ಲ ಇದಮಿತ್ತ ಮುಂದಿರುವಣ್ಣ ಹೌದಾ ಯಾನು ಬಂಡ ಬಂಡ ಯಾನೈಕ್ ದಾಯಿ ಬಂಡ ಯಾನೈನ್ ಅಂದೇ ಪನ್ಪುಣಂಚಿನ ಒಂಜಿ ವಿಚಾರ ಬೇತೆದಾದ ಅರ್ಥ ಉಂಟು ಬೇತೈಕ್ ಅವು ಅಜಲ ಅಂದ್ ಅನ್ಪುಣ ಈ ಭೂಮಿಯಿಂದ ಅನ್ಪುಣ ವಿಚಾರ ಹೋಗಲ್ಲ ರಡ್ನೇದು ಅಜಲ ಅಂದ್ ಅನ್ಪುಣಂಚಿನ ಒಂಜಿ ಶಬ್ದ ಐಕ್ ಉಪನಾಮಲ್ಲ ಉಲ್ಲ ಎಂಚ ಉಪನಾಮಲ್ ಬಂಡ ಐಕ್ ರಾಜಾಲ ವಜಾಲ ಬುಕ್ ಅಯಾಲ ರಾಜಾಲ ಬಂಡ ಅವು ಅಜಲನೆ ಅಂಚಂದು ಲೆಪ್ಪುರೆ ಕೆಲವು ಕಡೆ ಏರ್ಲ ಲೆಪ್ಪುಜರು ಅದ ಯಾನು ಈರೆಗ ಉಲ್ಲೇಖ ಎಂಚತಿ ಉಲ್ಲೇಖ ಅಂದ ಪಾರ್ದನಡುಂಡ ಪಾರ್ದನಡು ಸಂದಿಡಿ ಬೊಕ ವೀರೆಗೆ ಎಂಚ ಅಂದ ಆ ಒಂಜಿ ಶಬ್ದಲೇನೆ ಯಾನು ಇಂಚನೆ ಒಂಜಿ ಓದುನಾಗ ಅಥವಾ ಇನ್ನು ತಿಳುವಳಿಕೆ ಮಲ್ಪುನಾಗ ತಿಳುವಳಿಕೆ ಒಯ್ಟಾನ ದಾಖಲೆಂದು ಬೋಡೆ ದಾಖಲೆ ನಮ್ಮ ಕೆಲವು ಶಬ್ದಲೆ ನೀರು ಮನೋಡುಂದಂಡ ರಾಜಾಲ ನಾನೊಂಜಿ ಬೊಕ್ಕೊಂಜಿ ಬರಡುಂದಂಡ ಸೇರ್ಸದ ಆಜಾಲ ಮಲ್ಬೋಡಲ್ಲ ನಮಕ್ ಶಬ್ದಗಿತ್ತ ವ್ಯುತ್ಪತ್ತಿಗೆ ಮೂಲ ಅಂದಬೋಡು ಮೂಲ ಅಂದ ವೆಂಡ ಸಂಧಿಬಾರ್ದನೋಡು ತಿಕ್ಕೋಡು ಸಂಧಿಬಾರ್ದನೋಡು ತಿಕ್ಕಂಡ ಇತ್ತೆ ಮೂಲದ ಬಂಟೆರು ಅತ್ತ ಮೂಲದ ಅಜಲೆರು ಮೂಲದ ನಲಿಕೆದಕಲು ಮೂಲದ ಬಂಬದೇರು ಇಂಚ ಪೂರ ಬರ್ಪುಂಡು ಇಂಚ ಒಲ್ಲ ಸಂಧಿಬಾರ್ದನೋಡು ತಿಕ್ಕಂಡ ಶಬ್ದೋಗಲ ಇವಾಗ ನಮ್ಮ ಕವಿಕಲ್ಪನೆ ಮಲ್ತಿನ ಶಬ್ದೋಗಲ ಮಸ್ತ್ ವ್ಯತ್ಯಾಸ ಉಂಟು ಅಂಚಂದು ಇರ ಅಜಲ ಪಣಪನಂಚುತ್ತನ ಶಬ್ದೋಗಿರಿ ಭೂಮಿ ಪಣಪನ ನಿಲಟೊಂಜಿ ವ್ಯಾಖ್ಯಾನ ಕೊರೆಯರು ಅವು ಸರ್ವಸಮ್ಮತ ದಾಯಕೆಂಡ ಭೂಮಿನೊಂಜಿ ಅಜಲದೋಪಾದಿದ ಬುಡುಕೊರ್ದು ಆ ಭೂಮಿದ ಬಗೆಟ್ ಕಟ್ಟುಬಾಡದ ಬಗ್ಗೆ ತೆರಿನಾಯಿ ಆಯ್ನೆಟ್ಟ ಹತ್ರ ಅಜಲೆ ಎಂದು ಲೆಪ್ಪಲಿ ಪಣಪನ ಅಜಲ ಅಂದ್ ಇರ ಲೆಪ್ಪರೆ ಸಾಧ್ಯತೆ ಉಂಟು ನಮಸ್ಕಾರ ಹಲೋ ನಮಸ್ಕಾರ ಏರು ಪಾತಿರುಂದುಲ್ಲರೆ ನಮಸ್ಕಾರ ನಾನು ಡಾಕ್ಟರ್ ಯಾರು ಮಾತಾಡಿ ಯಾರು ನಾನು ಡಾಕ್ಟರ್ ಲಕ್ಷ್ಮೀ ಪ್ರಸಾದ್ ಹೇಳಿ ಪನ್ಲೆ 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 ನಮಸ್ಕಾರ ದಯಾನಂದ ಸರ್ ಜಯರಾಮ್ ಜನರು ಇನ್ನೊಂದು ಅತಿಥಿಗಳಿಗೆ ನಮಸ್ಕಾರ ನಮಸ್ಕಾರ ಜಯರಾಮ್ ಜನರ ಇವೆಂಕ ಮಸ್ತ್ ಮಾಹಿತಿ ಕೊಡ್ದು ಸರ್ ಏನೋ ನೆನಪುಂಡ ನಾನು ಅವಳು ಒರುಬಾಣಿ ಎತ್ತಿ ನೆಲ್ಲೂರಾಯ ಬಟ್ಟಿ ಭೂತ ಸುಮಾರು ಅಪರೂಪದ ದೈವರನ್ನ ಮಾಹಿತಿ ಕೊಡ್ದಿರ್ತಾರೆ ಇವೆಂಕ್ ಅಂತ ಇದನ್ನ ಈ ವೇದಿಕೆ ತೂದು ಬಾರಿ ಖುಷಿ ಅಂಡು ಬಾರಿ ಅರ್ಹ ಆಯ್ಕೆ ಅಂತ ಬಾರಿ ಖುಷಿ ಅಂಡು ಇಂಕು ಏನೋ ಮಸ್ತ್ ನಾಲೆಜ್ ಉಂಡು ಮಸ್ತ್ ಮಾಹಿತಿ ಕೊಡ್ತಾರೆ ಇಂಕು ಎಲ್ಲ ಇತ್ತೆ 1001 ದೈವಲನ್ನ ಬುಕ್ ತಯಾರ ಒಂದುಂಡು ಇದನ್ನ ಇತ್ತು ಸ್ಮರಣೆ ಮಾಡ್ತದೆ ಯಾನು ಇದನ್ನು ಯಾನು ಯಾಪಲ್ ಪಣ್ತೆ ಜಯರಾಮಾಜಲು ಮಸ್ತ್ ಮಾಹಿತಿ ಉಂಡು ಒಂದು ಯಾಪಲ ಪಣ್ಬಿಡ್ತೆ ಇತ್ತದ ತಲೆಮಾರದಾಗ್ಲೇ ಮತ್ತೆ ಮಾಹಿತಿ ಕಳೆದುಕೊಂಡುಂಡು ಆರೆಗೂ ಮಸ್ತ್ ಮಾಹಿತಿ ಗೊತ್ತುಂಡು ಒಂದು ಅಂತ ಈ ಅಬ್ಬೆಜಲಾಯ ಅಂದ್ರೆ ಒಂದು ದೈವ ಉಂಡತ್ತೆ ಸರ್ ಐತ ಬಗ್ಗೆ ಅವು ಒಂದು ಅಬ್ಬೆಜಲಾಯ ಪಂಪುರ ದೈವ ಉಂಡತ್ತೆ ಪರಣೆಡು ಅವು ಒಂದು ಅಜಲ ಮಾಯ ಆಯ್ನೆ ಪಂಪುರ ಒಂದು ಐತಿಹ್ಯ ಉಂಡು ಐತ ಬಗ್ಗೆ ದಾದ ಮಾಹಿತಿ ಇಲ್ಲ ಐತ ಬಗ್ಗೆ ಕೇನಗ ಮಾಹಿತಿ ಐತ ಬಗ್ಗೆ ಕೇನಗಮ್ಮ ಅಬ್ಬೆಜಲ ಪಣಪನಂಚಿತ್ತನ ದೈವದ ಮೂಲದಾದ ಪುಟ್ಟುಪುರ ಅಪುದಾದ ಐತ ಬಗ್ಗೆ ತೆರಿಯೋನಗ ಬೇತದಾಲ ಪಾತೆರುಂಡಮ್ಮ ಇರೆಗೆ
ಇಜ್ಜಿ ಸಂತೋಷ. ಸೊಲ್ಮೇಲು ಜಯರಾಮ ಜಿಲ್ರೆ ಈರು ಲಕ್ಷ್ಮೀಜಿ ಪ್ರಸಾದರಿಗೆ ಮಸ್ತ್ ದೈವದ ಮಾಹಿತಿ ಕೊಡ್ತಾರೆ ಅರವಿನ ಸ್ಮರಿಸೆ ಅರಿಗೆ ಮಲ್ಲ ದಯಗೆಂಡ ಮನುಷ್ಯಗೊಂಜಿ ಕೃತಜ್ಞತೆ ಬಾರಿ ಪ್ರಾಮುಖ್ಯ ಮನುಷ್ಯ ಕೃತಜ್ಞಾನಕ್ಕೆ ತಕ್ಕ ದೇವರೆಲ್ಲ ಮೆಚ್ಚುಜೆ ಅಪ್ಪ ಈರ್ಗುರು ನಂಚಿತ್ತಿನ ಸಹಕಾರ ಈ ಏತು ದೈವದ ಅನುಭವ ಕೊಡ್ತಾರೆ ಐನು ಪೂರ ಆ ರೀತಿಯ ಸ್ಮರಿಸೆ ಇರ್ಬೇಕು ಇರಿಗೆ ಒಂಜಿ ಮಸ್ತ್ ಜ್ಞಾನ ಉಂಡು ಬಣ್ಪನವೇನು ದೈವಳ್ನ ಬಗ್ಗೆ ಜ್ಞಾನ ಉಂಡು ಬಣ್ಪನವೇನು ಐತೆ ಸಾರ್ವಜನಿಕ ಭೂಮಿಕೆಡಾರು ತೆರಿಪಾದ ಏರಿಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದಲ್ಲ ಇತ್ತೆ ಅಜಲ ಪಣಪನಂಚಿತ್ತನ ಶಬ್ದ ಅಂಡ್ ನಲ್ಕೆ ಪಣಪನ ಶಬ್ದ ಅಂಡ್ ಪಾನಾರ ಪಣಪನ ಶಬ್ದ ಅಂಡ್ ಈ ಕೋಪಲ ಪಣಪನಂಚಿತ್ತನ ಶಬ್ದಲ ಲೆಕ್ಕ ಬರ್ಪುಂಡು ಕೋಪಾಲ ಅವು ಐಕ ದಾಯಿಗೆ ಬತ್ತಿಪ್ಪುಂದು ಪಣೋಲಿಯ ಅವು ಕೋಪಾಲ ಅಂದ್ ಪನ್ಪನಂಚಿನ ಈ ಶಬ್ದలు ఉండదు ಸರ್ ಇತ್ತೆ ಈ ಅಜಲ ನಲಿಕೆ ಪಾನಾರ ಕೋಪಾಲ ಪಾಲೆ ಪಾಲೆ ಈ ಶಬ್ದలు ಮಂತ ಆಯಾಯ ಊರುಗನುಸಾದ ಪ್ರಾದೇಶಿಕವಾದ ಲೆತ್ತೊಂಬತ್ತು ಆಕೆ ಇಂಚಂದು ವ್ಯಾಖ್ಯಾನ ಸಾಧ್ಯತೆ ಇಜ್ಜಿ ಸರಿಯಾಂಡು ಸೊಲ್ಮೇಲೆ ಇತ್ತೆ ಆರೊಂಜಿ ಪಾತೆರೆ ಪಂಡೇರು ಅವೇನು ಮುಗಿತೆ ಬಿಡ್ಕ ಅಬ್ಬೆ ಜಲ ಪಣಪನಂಚಿತ್ತನ ಈ ದೈವ ಉಂಡು ಆ ದೈವಗ ನಿಕುಲು ಕಟ್ಟ ಬರ ಅಬ್ಬೆ ಜಲಯಾಗ ಎಂಕಲ್ನ ಸುಳ್ಯ ಸೀಮೆಡ್ ಅಬ್ಬೆ ಜಲಯಾಗ ನೇಮ ಎಂಕಲ್ನ ಸುಳ್ಯ ಸೀಮೆಡ್ ಆಪುಜಿ ಈ ಅಬ್ಬೆ ಜಲಯ ನೇಮ ಆಪುನ ನಮ್ಮ ಈ ಪುತ್ತೂರು ತಾಲೂಕದ ಸವಣೂರು ಆಪುಣ ಸವಣೂರು ಒಂಜಿ ಗ್ರಾಮಗೂ ಸಂಬಂಧಪಟ್ಟನ ಊರುಡು ಅಲ್ಪ ಏರು ನಡಪ ಬೇರೆ ಬಂಡ ಇತ್ತೆ ಯಾನು ಈ ಮಾಧ್ಯಮಡು ಕುಳ್ಳುದು ಯಾನು ಪನ್ನೋಡ ಅನ್ನಕ್ಕೆ ಏನು ಅಂಚನೆ ಪನ್ನೋಡ ಆಪುಂಡು ತೊಂದರೆ ಒಂಜಿ ವಿನಂತಿದಾದಕ್ಕೆಂಡ ಕೆಲವೊಂಜಿ ಸಂವಿಧಾನ ನಿಷೇಧಿತ ಶಬ್ದಗಳುಲ್ಲ ಅವೇ ನಮ್ಮ ಸಂದಿಡಿತ್ತ ನಮ್ಮ ಪನೆರೆ ಬಲ್ಲೆ ಯಾಕೆಂಡ ಬೊಕ್ಕೂರಿನ ಮನಸ್ಸಿಗೆ ಘಾಸಿ ಆಪನಂಚಿತ್ತನ ಉದ್ದೇಶದ ಕಾರ್ಯಕ್ರಮ ಸಂವಿಧಾನ ನಿಷೇಧಿತ ಕೆಲವು ಶಬ್ದಗಳುಲ್ಲ ದುಂಬುಡು ಇತ್ತಂಡ್ಲ ಅವೇನು ಬಳಕೆ ನಮ್ಮ ಮಲ್ಪೆರಲ್ಲ ಅವೇನು ಬಿಡ್ದು ಆ ಶಬ್ದಗಳು ಇತ್ತಂಡ ಬಿಡ್ದು ಅವೇ ನಮ್ಮ ದಾದ ಮಲ್ಪೊಲಿ ಮೂಲ ನಿವಾಸಿಲೊಂದು ಬನ್ನಲಿ ಆ ರೀತಿ ಬಂಡದು ನಮ್ಮ ಬಳಕೆ ಮಲ್ಪಲೆ ಪನ್ಲೆ ಪಂಡ ಈ ಸವಣೂರು ಇತ್ತೆ ಆ ಸೀಮೆಡ್ ಅಲ್ಪ ಜೈನೇರ್ ನಕಲು ನಡಪಾಪನ ಅಂಚಿನ ಒಂದು ಅಕಲ್ನ ಒಂಜಿ ಆಲಿವಿಕೆಂದಿಟ್ಟು ಮುಂದೆ ಆಲ್ವತ್ತೋಟು ಅಲ್ಪ ಅಬ್ಬ ಜಲದೇವಗ ಆಪನ ಅಂಡ ಕಟ್ನೋಯ್ನ ಮಾತ್ರ ನಲ್ಕೆ ಸಮುದಾಯದ ಕಟ್ನೋಯ್ನ ಅಂಡ ಅವು ಎಂಕಲ್ನ ಸೀಮೆಡ್ ಇಜ್ಜಿ ಎಂಕಲ್ನ ಸುಳ್ಯ ಸೀಮೆಡ್ ಪುತ್ತೂರುಡು ಐತ ಬಗ್ಗೆ ಮಾಹಿತಿ ಉಂಡೇರಿಗೆ ಐನ ಬಗ್ಗೆ ಬಂಡ ದೈವದ ಐನು ಪಡೋದಿತ್ತಾರೆ ಬಂಡ ಯಾನ ನೇಮನು ಕಟ್ಟದನಲ್ಲ ಇಜ್ಜಿ ಐತ ಬಗ್ಗೆ ಸರಿಯಾ ಐನ ಮಾಹಿತಿ ಇಜ್ಜಿ ಅಂಚಂದವು ಅಜಲ ಪಣ್ಪುನಂಚಿತ್ತರ ನಿಖಲ್ನ ಸಮುದಾಯದನೇ ದೈವ ಅಂದ ದಾದಾನ್ಲ ಒಂಜಿ ಒಲನ್ಲ ಪಂತಿನ ಕೇಂದಿನ ಗೊತ್ತುಂಡ ಅಜಲಾಯೇ ಮಾಯಗಾಯಿನಂಚಿನ ದೈವ ಅಂದು ಪನ್ಪುನವು ಒಂಜಿ ಅಕ್ಲ ಸ್ವ ಇಚ್ಛಾ ಪ್ರಕಾರವಾದ ಇನ್ನೊಂಜಿ ಅಕ್ಲು ಇಂಚಂಚನೆ ಅವು ಅಜಲಾಯೇ ಐತ ಬಗ್ಗೆ ಸರಿಯಾಯಿನಂಚಿತ್ತನ ಮಾಹಿತಿ ದಾಂತಿನಂತ ಬಗೆಟ್ಟು ನಮ್ಮ ಚರ್ಚೆ ಮಾಡ್ತದೆ ದಾಲ ಪ್ರಯೋಜನ ದಾಯಕೆಂಡ ಸರಿ ಅರೆಗೆ ಉತ್ತರ ನನ್ನ ದುಂಬುದ ದಿನಕ್ಲೇಡ್ ಅಜಲ ಪಣಪನ ನೆಕ್ ಅಜಲಾಯ ಅಬ್ಬೆಜಲಾಯ ಪಣಪನ ದೈವ ಕಟ್ನಾಗ್ಲ ಲೆಪುಡದ ನಮ್ಮ ಪಾತಿರಗ ನಮಸ್ಕಾರ ನಮಸ್ತೆ ಸರ್ ಏರು ಪಾತಿರಂದುಲ್ಲಾರೆ ದಯಾನಂದ ಸರ್ ಸರ್ ಏನು ದಯಾನಂದ ಗತ್ತಲ್ ಸಾರಿ ಪಾತಿರಂದುಲ್ಲೆ ಬನ್ಲೆ ನಮಸ್ತೆ ಸರ್ ಸೊಲ್ಮೇಲೆ ದುಬೈ ಪಾತಿರ್ನೆ ಬನ್ಲೆ ಈಡ ಚೂರು ಪಾತಿರುಂಡು ಸರ್ ದಾಖಂಡ ಬನ್ಲೆ ಈಗ ನವೀನ್ ಶೆಟ್ಟಿ ಅದೇ ನಿಖಿನ ಸ್ಪಷ್ಟ ಸುಳ್ಳು ನವೀನ್ ಶೆಟ್ಟಿ ಎನ್ಮ ಮಾರ್ರಿ ಅಂದ್ ಆರ್ನಲ್ಲ ಈರ್ನಲ್ಲ ಸ್ಪಷ್ಟ ಸುಳ್ಳು ಆಶೀರ್ವಾದ ರಾಜ್ಕುಮಾರ್ ಕನ್ನಡ ರಾಜ್ಕುಮಾರ್ ವಿಷ್ಣುವರ್ಧನ್ ಏಸು ಕನ್ನಡ ಭಾಷೆ ಇದ್ರು ಶುದ್ಧ ಕನ್ನಡ ಅಂತ ತಿರುಪ ಈರು ಕನ್ನಡ ಭಾಷೆ ಸ್ಪಷ್ಟ ಭಾಷೆ ಅಂಚದ ಈರಿಗೆ ನಮಸ್ತೆ ದಯಪಂಡ ನಿಖಿಲ ಆಶೀರ್ವಾದ ಇಜ್ಜಿ ಸರ್ ಈರುಡ ಎಂಕ್ಲ ಆಶೀರ್ವಾದ ಪಡೆದ ಯಾನ್ ಜಯರಾಮನ ಮಾಮನ ಬಗ್ಗೆ ಭಾಷೆ ದುಬೈ ಬಲ್ಲೆ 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 ತುಲೆ ದುಬೈ ಕಮ್ಮಿಜಿ ಬಲ್ಲೆ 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 ಆರಿನ ಮಾಮನ ಬಗ್ಗೆ ಅಂಚದ ಪಾತಿರದಲ್ಲ ನರ್ವಸ್ ಅವನುಂಡು ಸರ್ ಅದೇ ಬಾರಿ ಶೋಕ್ ಪಾತಿರಂದಲ್ಲ ಪನ್ಲೆ ದಾಲ ತೊಂದರೆ ಅಜ್ಜಿ ಪನ್ಲೆ ಡ್ಯೂ ಟು ಮ್ಯಾನೇಜರ್ ಪರ್ಮಿಷನ್ ಕೇನ್ ಜಸ್ಟ್ ಫೇರ್ ಕೇಸ್ ಅಂತದ್ದು ಪಾತಿರಂದಿಲ್ಲ ಸರ್ ಎಡ್ಡಾನ್ ಪನ್ಲೆ ಪನ್ಲೆ ಅಂಚದ ಬರ್ ಖುಷಿ ಅವನ ಮಾತಂತದ್ದು ಅಂತ ಇಂಕ್ಲ ಭೂಪ ತುಂಬ ಫೋನ್ ಕೇಳೊಂದಿಜ್ಜಿ ಫೋನ್ ಇತ್ತಾರ ಈರು ಓಲಾನ್ಲ ನೇಮ ಕಟ್ಟಿದಾರೆ ಜಯರಾಮಿರ್ನೊಟ್ಟಿಗೆ ಯಾನು ಒಂಜಿರೆಗೆ ಅನ್ನೊಂಜಿ ಸಲಹೆ ಜೀವಮಾನುಡು ಒಂಜಿ ದಿನ ಅನ್ಲ ಆ ಸಮುದಾಯದ ಪುಟ್ಟುದು ಒಂಜಿ ದಿನ ಅನ್ಲ ಮೋನೆಗೆ ಅರ್ಧಲ ಬಾಡೊಡೀರು
ಅವು ಸರ್ ಇವ್ರ ಆಶೀರ್ವಾದ ఆయన ಮಾಮನ ಬಗ್ಗೆ ಅಂದ್ ಅಂದ್ ಅವೊಂಜಿ ತುಳುಟೊಂಜಿ ಗಾದೆ ಉಂಡತಿ ತುಳುಟೊಂಜಿ ಗಾದೆ ಉಂಡು ಬಾವಗೆ ಬಾವನ ಬಲ ಪಕ್ಕಿಗೆ ರೆಂಕೆದ ಬಲ ಅಂತ ಆ ರೀತಿ ಆರು ಸಂಕಷ್ಟಡಿತ್ತಿಲ್ಲ ಅವಳು ಈರು ಸಂಪಾದನೆ ಇತ್ತಂತೆ ಸಹಕಾರ ಮಲ್ಪಡು ಈ ಸಂದರ್ಭ ಸಂಕಷ್ಟದ ಸಂದರ್ಭ ಅಂಚನೆ ಮಾತ ವಿಚಾರವುಳ್ಳ ಇರು ಸಹಕಾರ ಡಿಪ್ಪೋಡು ಅಕ್ಲೊಟ್ಟಿಗೆ ಹೊಂದಾಣಿಕೆ ಡಿಪ್ಪೋಡು ಪ್ರೀತಿ ಬಾಂಧವ್ಯ ಅಯ್ಯೋ ಎನ್ನ ಮಾಮ ಅಯ್ಯೋ ಎಂಕ್ಲ ಪುರ ಎಂಕ್ಲ ಅಂತ ಎಂಗ್ಲ ಕುಟುಂಬದಲ್ಲ ಎಂಕ್ಲ ಅಂಚ ಆವಡ ದೇವರ ಎಡ್ಡೆ ಮಲ್ಪಡಿರಿಗೆ ದಾಲ ಕೇಂದ್ರಂಡ ಆಯ್ತು ಆರಡ ಕೇನ್ಮಾತ್ ಮಲ್ಲ ಜನ ಆಗ್ತೇವ ನಾ ತಿಳುವಳಿಕೆ ಎಡ್ಡೆ ಪೋತೆ ಭೂತದ ಪುರ ಚಾಕರಿ ಮಲ್ತೇನೆ ಅವಳ ಮುಲ್ಪತ್ ಮಾನ್ಯ ಕುಮಾರಸ್ವಾಮಿ ಇದ್ದಾರೆ ಮಾಜಿ ಮುಖ್ಯಮಂತ್ರಿ ಅದ 600 ಸಾಲ ಕಟ್ನೆ ಇಂದು ಗೊತ್ತಿದ್ರೆ ಕೆಲವು ಪ್ರಶಸ್ತಿ ದೆತ್ತೊಂದೆ ಅಂಚದ್ ಎಂಕ್ ಖುಷಿ ಆಪುಂಡ ದಾನ ಬಗ್ಗೆ ಪಾತೆರ ನರ್ವಸ್ ಆಂದಲೆ ಸರಿ ದೇವರೆಡ್ಡೆ ಆಲ್ಪಡ ಸೊಲ್ಮೇಲೆ ಇರೆಗೆ ಸೊಲ್ಮೇಲೆ ಏನ್ ಪುದರನ್ನ ಹರೀಶ್ ಈರೊಂಜಿ ನಿಜವಾದ ಆ ಪಾತ್ರೆಯನ್ನು ಬಾರಿ ಖುಷಿ ಅನಿಸೇರು ಈ ಒಂಜಿ ನೇಮಗಟ್ಟುನಂಚಿನ ಒಂಜಿ ಸಮುದಾಯದ ಅವಡು ಇಂದೆಟ್ಟು ಪುಟ್ನೇಡು ದುಃಖ ಅವು ಒಂಜಾಂಡ್ಲ ನೇಮ ಕಟ್ಟೋಡು ನೋಡ್ಕೊಂಡು ನಿಜವಾಯಿನಂಚಿನ ಪಾತ್ರೆ ಐತ ಬಗ್ಗೆ ಅರಿವು ಪಡ ದಾಳಿ ಯಾನುಗುಲುದು ಯಾನು ಅಜಲೆ ಬಂಡ ಅಜಲೆ ಬಂಡ ಆ ಬಗ್ಗೆ ತೊಂಜಿ ರುಚಿ ಅಲ್ಲ ಗೊತ್ತಿ ಪಡ ಆಯ್ತ ಅಂಡ ಹೆಮ್ಮದಾದ ಉಂಡ ಸರ್ ಅಂಚ ಒಂಜು ವೇಳೆ ಐತೆ ಕಟ್ಟದೆ ಒಂಜಾಂಡ್ಲ ದೈವ ಕಟ್ಟೋಡು ಅನ್ಪುಣೆಗ್ ರಾಜ್ಯನ ದೈವಲೇನೆ ಕಟ್ಟೋಡು ಆತ ಮಲ್ಲ ಐಕ ನಮ್ನ ಕಟ್ಟುಗಟ್ಲೆ ಮುಗಿಪನಂಜಿತ್ತನ ಮಸ್ತ್ ಬಂಟ ದೈವಳು ಮಸ್ತ್ ಉಂಡು ಎಂಚಿನ ಭವನ ದೈವಳು ಇಲ್ಲ ಐನು ಪುರ ಮಲ್ತೆ ಮಲ್ಪೆರೆ ಅವಕಾಶ ಉಂಡು ಅಂಚ ಅದು ಒಂಜಿ ನಮ್ಮ ಕುಲಜನ್ಮದ ಬೇಲೆ ಅವಿನಂಜಿ ಮಲ್ಪೋಡು ತೇಜಸ್ಸರೆ ಸರ್ ಪ್ರಸ್ತುತ ದೈವದ ಕೊಡಿಯಡಿಟ್ಟು ನಮ್ಮ ಮಧ್ಯಸ್ಥಿಕೆ ಮಧುಬಣ್ಪುನವು ಇರು 4 ಮೇಟ್ಲ ತೂವೊಂದುಳ್ಳಾರು ಇರಿಗೆ ಮಧುಬಣ್ಪುನಂಚಿತ್ತನ ಆಸಕ್ತಿ ಬತ್ತಿನೆಂಚ ಐಕ ಅವಕಾಶ ತಿಕ್ಕಿನೆಂಚ ತುಂಬಾದು ಈ ಒಂಜಿ ವೇದಿಕೆಡುಕೊಳ್ಳೊಂದು ಮಾತ್ರೆಗಳನ್ನ ಸೊಲ್ಮೇಲ್ ಸಂದ ಒಂದುಳ್ಳೆ ನಿಕ್ಲಂಚಿತ್ನ ಹಿರಿಯಾಕಲ್ನ ಒಟ್ಟುಗೊಂಜಿ ಕುಳ್ಳುದಿನಿ ಒಂಜಿ ಪಾತೆರ್ನ ಅವಕಾಶ ಎಂಕ್ ಖಂಡಿತ ನೆತ್ತೊಂಜಿ ಸದುಪಯೋಗ ನಾನು ಪಡೆಯೋಣ್ಪೆ ಅಂಚನೆ ಎಂಕ್ ತೆರಿನಾತ್ ಯಾನ ಪಂಡ್ರ ಖಂಡಿತ ಪ್ರಯತ್ನ ಮಲ್ಪೆ ಇರೊಂಜಿ ಪ್ರಶ್ನೆನ ಕೇಂಡರ್ ಈ 4 ದಿಕ್ಕಡು ಈ ದೈವದ ಕಳಕ್ ಮಧ್ಯಸ್ಥೆ ಅದ ಎಂಚ ಬತ್ತರ್ ನೆತ್ತ ಆಸಕ್ತಿ ದಾದ ನೆತ್ತ ಹಿನ್ನೆಲೆ ದಾದ ಅಂದ್ ಪನೊಡು ಇತ್ತಂಡ ಎಂಕ್ಲುಲ ಇಲ್ಲಾಡು ದೈವನು ನಂಬುನಕ್ಲೆ ಅಂಚಾದಿಪ್ನಾಗ ಒಂಜಿ ಕಾಲೋಡು ಯಾನು ಎಲ್ಲಿಯ ಪ್ರಾಯಡಿಪ್ನ ಅಂಚಿತ್ತನ ಪೊರ್ತುಡು ಪುರ ಎಂಕ್ಲ ಇಲ್ಲಾಡು ಒಂಜಿ ನೇಮ ಇರತ್ತಿನ ಪರಕೆತ ಒಂಜಿ ಕಲ್ಲುಟಿನ ನೇಮ ಇರತ್ತಿನ ಅವಾಗ ಒಂಜಿ ವಿಷಯ ಎಂಕ್ಲೆಗ ಆತ ತೆರಿದಿಜ್ಜಂಡು ಒಂಜಿ ಸುರೂತ ನೇಮ ಆಪುಣಂಚಿತ್ನ ಒಂಜಿ ವೇಳೆ ಎಂಕ್ಲೆನ ಇಲ್ಲಾಡು ಎಂಕ್ ಬುದ್ಧಿ ಬಡ್ತಿಬೇಕ ಅಪ್ಪಾಗ ಈ ಮಧ್ಯಸ್ಥರಿಗೋಸ್ಕರ ನಾನು ಇಲ್ಲಿ ನಾಡೊಂದು ಪಯಂಕಲ ಪಂಡ ಕೆಲವು ಮಧ್ಯಸ್ಥರನ್ನ ಕ್ಲಿಪ್ಪೇರು ಅಪ್ಪಾಗ ನಾಡೊಂದು ಪೋನಾಗ ಒಲ್ಲ ಸರಿಗಟ್ಟಾದ ತಿಕ್ಕಜೇರಿ ಅಂತೂ ಇಂತೂ ಅವೊಂಜಿ ನೇಮಗು ವ್ಯವಸ್ಥೆ ಅಂಡು ಅಪ್ಪಾಗ ಎನ್ನ ಮನಸ್ಸಿರೊಂಜಿ ಭಾವನೆ ಬರ್ತದೆ ಅಪ್ಪಾಗ ಇಂಚಿತ್ತಿನ ಒಂಜಿ ದೈವಾರಾಧನೆ ನಮ್ಮ ಇಲ್ಲದ ದೈವಗು ನಮ್ಮನೆ ರಡ್ಡುತ್ತಾರದ ಮದಿಪು ಮದಿತ್ತುಂಡ ಅವೇ ಒಂಜಿ ಪೊರ್ಲು ಸ್ವಾಮಿಯಿಂದ ಪಂಡದ ಹಿರಿಯಾಕಲ್ನ ಆಶೀರ್ವಾದ ಐನು ದುಂಬು ಉಂತದ್ದು ನಡಪುನಂಚಿತ್ನ ಆಶೀರ್ವಾದನ ಕೊರ್ಲೆ ಬಂಡದು ಎನ್ನ ಅಪ್ಪ ದೈವದ ಚಾಕ್ರಿ ಮಲ್ಪನಾರು ಇಲ್ಲಾಡು ಅಂಚ ಆರ್ಡೊಂಜಿ ಅನುಕೇಂಡೆ ಆರ್ ಪಂಡೇರು ಎಂಕ್ ತೆರಿಯಂದು ಪಣ್ಯಾರಪುರ ಈ ಪಂಡ್ಪಂದಿತ್ತನ ಐಕೆನ್ನ ಆಕ್ಷೇಪಣೆ ಇಜ್ಜಿಂದು ಆ ರೀತಿಡು ಯಾನು ದೈವದ ಎಂದು ಮಧ್ಯಸ್ಥೆ ಅದು ಪ್ರಾರಂಭವಾದ ಮಲ್ತೊಂಡೆ ಅವಿಡ್ದು ಬುಕ್ಕ ಒಂಜಿ ಗ್ರಾಮದ ಕಲುಪುರ ಬತ್ತ ತಿಂಚ ಪಂಡೇರು ಇಂಗ್ಲ ಗ್ರಾಮಗ ಬತ್ತ ತೀರೊಂಜಿ ಚಾಕ್ರಿ ಮಲ್ಪಡು ಎನ್ನ ಇಲ್ಲಾಲ್ದ ಬುಕ್ಕ ತರವಾಡ್ದ ಇಲ್ಲಾಡು ಮದಿಪುದ ಪಂಡ ನಮ್ಮ ಒಂಜಿ ನೆಟ್ ಇಂಚಿನ ಒಂಜಿ ಆಣ್ ಈತೆಲ್ಯ ಪ್ರಾಯಡ್ ಈ ಒಂಜಿ ಆಸಕ್ತಿನ ದೀತು ಪೋತ ನೆಕ್ಕೆ ಎಂಕ್ಲ ಸಂಪೂರ್ಣ ಬೆಂಬಲ ಉಂಡು ಪಂಪನ ವಿಚಾರಡ್ ಅಕ್ಲ ಒಂಜಿ ಪ್ರೋತ್ಸಾಹ ಕೊರಿಯರ್ ಅಂಚದು ಐಟ್ಲ ದುಂಬು ಭಯನ್ ಇಲ್ಲಲು ಆರಂಭ ಮಲ್ತಾರೆ ಈರ್ನ ಕುಟುಂಬ ವರ್ಗಡು ಪುರ ಲೆತ್ತೇರು ಐದಕ್ಕ ಸಮಾಜದ ಕ್ಲೀನ್ ಲೆತ್ತೊಂದು ಬರ್ತೇರು ಅಂಚಾದ ಈರ್ನ ಆಸಕ್ತಿ ವೃದ್ಧಿಯಾಣ ಮದಿಪುದ ಬಗ್ಗೆ ಮಾತೆರ್ಲ ಈರೇನು ಗುರುತಿಸದಿರಡ ಮದು ಪಂಪ ನೆತ್ತ ಬಗ್ಗೆ ಪಾತೆರಿಗ ನಮಸ್ಕಾರ ನಮಸ್ಕಾರ ಏರ್ ಪಾತೆರಿಂದುಲ್ಲಾರೆ ಇದು ಕಡಬ ತಾಲೂಕು ವಿನಯ್ ಚಂದ್ರ ಎಡಮಂಗ್ಳೂರ್ದು ಸರ್ ಪನ್ಲೆ ವಿನಯ್ ಚಂದ್ರ ಜಿಲ್ಲೆ ಬಗ್ಗೆ ಉಡ್ಲಿರತ್ತೆ ಪಿಂಡಿರ ಅಂಚ ಈ ಪ್ರಶ್ನೆ ಕೇಳ್ಕೊಂಡು ನೀವು ಕಾಲ್ ಮಾಡ್ತಾರೆ ಸರ್ ಪನ್ಲೆ ಈ ರುದ್ರ ಚಾಮುಂಡಿ ಬರ್ತದೆ ದೈವ ಓ ಗೌಡ ಜನಾಂಗದು ರುದ್ರ ಚಾಮುಂಡಿ ಧರ್ಮ ಕುಟುಂಬದ ದೈವ ರುದ್ರ ಚಾಮುಂಡಿ ಬೇತೆ ದೈವ ಇತ್ತಲ್ಲ ಗೌಡ ಸಮಾಜದ್ದು ರುದ್ರ ಚಾಮುಂಡಿ ಧರ್ಮ ದೈವ ಅಂತ ಇತ್ತು ಕುಟುಂಬದ ಇಲ್ಲಳು ಐನೊಂಜಿ ಅವು ಈ ಕಡೆ ನಮ್ಮ ಸುಳ್ಯ ಪುತ್ತೂರು ಕಡಬ ಈ ಸೀಮೆದು ಮಾತ್ರ ಇಪ್ಪು ಖಂಡಿತ ಆ ದೈವದ ಬಗ್ಗೆ ಒಂಜಿ ಮಾಹಿತಿ ಕೊರಲಿ ಅಂತ ಖಂಡಿತ ಪಾತೆರಿಗ
ಅಣ್ಣರೆ ಇತ್ತೆ ಇರು ಪಂಡರ್ ಇರೆಗ ಅಂಚ ಆಸಕ್ತಿ ತಿಕ್ಕಂಡು ಬೊಕ ಇಂಚ ಪಂಡ ಇತ್ತತ ಒಂಜಿ ಹೊಸ ಜನಾಂಗ ಇಂದು ನಮ್ಮನ ಇನಿಕೋಡೆ ಬತ್ತಿನ ಆರಾಧನೆ ಪಾರಂಪರಿಕವಾದ ಬತ್ತಿನ ಆರಾಧನೆ ಎತ್ತೋ ಕಡೆಟ್ಟಿತ್ತೆ ನಮ್ಮ ಒಂಜಿ ಯುವ ಸಮುದಾಯ ಇಟ್ಪುನಾಗ ನಮ್ಮ ಇತ್ತೆ ತೂಪ ಈ ಆಸಕ್ತಿನ ಪೂರ ಬುಡ್ತು ಪೇಟೆಗೆ ದಂಚಿ ಪೋಪುನ ಕೆಲವು ಉದ್ಯೋಗದ ವಿಚಾರಡು ಬೊಕ್ಕ ಕೆಲವೇರ್ನ ಮನಸ್ಸು ಇಪ್ಪುಂಡು ಅವು ಅಂಚ ನಂಬಿಕೆ ಇಂದು ಇಂಚ ನಂಬಿಕೆ ಅಂತ ಅಂಡ ಈ ದೈವಾರಾಧನೆ ಪಂಪಿನ ಮೂಲ ನಂಬಿಕೆ ಅವು ಒರಿಯೋಡು ಐಕ್ ನಮ್ಮ ಯುವ ಶಕ್ತಿಲು ಒಂಜಿ ಯುವ ಜನಾಂಗ ತಕ್ಲು ಐಟ್ ವಾ ರೀತಿ ತೊಡಗಿಸ್ತಾರ ಆಪುಂಡು ಮಲ್ಲೆಡಿಂದ ಎಲ್ಲೆಲ್ಲಿ ವಿಚಾರ ಐತು ತೊಡಗಿಸ ಒಂದು ಆ ಒಂಜಿ ನಮ್ಮ ತುಳುನಾಡದ ಪರಂಪರೆ ತುಳುನಾಡದ ಸಂಸ್ಕೃತಿ ಒರಿಯೋಡು ಪಂಪಿನ ಒಂಜಿ ಎಲ್ಲಿ ಆ ಸಲ ಈ ನ್ಯಾಯವಾದಿಯಾದ ಕೆಲಸ ಮಲ್ತಂದಿಲ್ಲ ಅದೇ ನ್ಯಾಯವಾದಿಯಾದ ಕೆಲಸ ಮಲ್ತೊಂದಿತ್ತನ್ನಲ್ಲ ದೈವದ ಕಲಡೀರೆ ಮಸ್ತ್ ಕಡೆ ಪೋಂತುಳ್ಳ ಯಾನ್ ಇತ್ತಂಜೀರಿನ ಎಲ್ಲಿ ಅನುಭವಕ್ಕೆ ಪ್ರಪ್ರಥಮವಾದೀರ ಮದಿಪುಗು ಪೋಯಿನಂಚಿತ್ತನ ಸಂದರ್ಭ ದೈವದ ಕಲಟ್ ಈ ಬಾಲೆಂಚಿನ ಎಂಕಲ್ನ ಎದುರು ಪಾತಿರ್ನು ಈ ಪಾತಿರ್ ಏರು ಪನ್ಪುನಂಚಿತ್ತನ ಕೆಲವೊಂದು ವಿತಂಡ ಶಬ್ದಗಳು ಇರೆಗ ಬೈದಂಡ ಪಂಡ ನೇರವಾದ ಏನಡ ಕೇಂದ್ರಜೇರಿ ಇರಲ್ಲ ನೇರವಾದ ಪೂರ ಪ್ರೋತ್ಸಾಹ ಮಲ್ತೇರು ಅಂಡ ಕೆಲವು ವಿಚಾರಗಳು ಗೊತ್ತಾಂಡು ಪಿರವಡ್ದಿಂಚ ಪಂಡೇರು ಈತೆಲ್ಯ ಪ್ರಾಯ ಯಾನು ಒಂಜಿ ವಿನಂತಿ ಮಲ್ತು ಪನ್ಪುಣಿದಾದ ಪಂಡ ನಿಜವಾದ ಗುರು ಹಿರಿಯಾಕಲ್ನ ಆಶೀರ್ವಾದ ನಮಗೆ ಖಂಡಿತ ಬೋಡು ಹಿರಿಯಾಕಲ್ನ ಮಾರ್ಗದರ್ಶನ ಬೋಡು ಅಂಡ ಭಾಗ್ಯ ಪನ್ಪಿನ ನಮಕ್ ಏಪ ಒದಗುಂಡು ಗೊತ್ತುಚ್ಚಿ ದುಂಬು ಯಾನ್ಲ ಎಲ್ಲೇಪುನಾಗ ಎಂಕಲ್ ಒಂಜಿ ಮಸ್ತ್ ಆಸೆ ಒಂದಿತ್ತಂಡು ಕಲಕ್ ಬರ ಪೋನಾಗ ದೈವ ಎಲ್ಲೆಡ್ದೆ ಎಂಕ್ ಮಸ್ತ್ ಆಸಕ್ತಿ ದೈವಾರಾಧನೆ ಅಪ್ಪಗ ಪೋನಾಗ ಎಂಕ್ ತೂನಾಗ ಚೆ ಅಕ್ಲೆಗ್ ಇಂಚಿನ ಒಂಜಿ ಅವಕಾಶ ಉಂಡು ನಮಕಂಚಿನ ಭಾಗ್ಯ ಇಜ್ಜೆ ಪಂಡ ದೈವಡ ಪಾತ್ರೆಡು ಉಂದಾಂಡಲ್ಲ ದೈವದ ಎದುರು ಐತ ಬಗೆಟ್ ಆಸಕ್ತಿ ಅಂಗ ಈರೆಗ ಅಪಗನ ಇತ್ತ ಎಲ್ಲೆಡ್ದೆ ಒಂಜಿತ್ತು ಪಂಡ ಅವು ಮಾತ್ರೆಗಳ ತಿಕ್ಕುಜಿ ಆ ಯೋಗ ಯಾನು ಪನೋಡೊಂದಿತ್ತಂಡ ದೈವದ ಎದುರು ಪೋತು ಯಾನು ಎನ್ನ ಸುರುತ್ತ ಮದಿಪುಗು ಪ್ರಾರಂಭಗ ದುಂಬೆ ದೈವಸ್ಥಾನದ ಎದುರು ಪುರ ಉಂತುತು ಪ್ರಾರ್ಥನೆ ಮಂತಂದಿತ್ತೆ ನಿಕ್ಲು ಎನ್ನ ನಾಲೈಟ್ ನುಡಿಪಾಯರಂಡ ಖಂಡಿತ ರಡ್ಡುತ್ತಾರದ ಮದಿಪು ಯಾನು ಮದಿಪುವೆ ಆಂಡ ಅಹಂಕಾರ ಆಡಂಬರಿಂಕ ಖಂಡಿತವಾದ್ಲ ಬೋರ್ಚಿ ನಿಕ್ಲು ಮದಿಪಾಯರ್ನ ಯಾನು ರಡ್ಡುತ್ತಾರದ ಮದಿಪೆ ಪನ್ಪಿನ ಒಂಜಿ ಆಸಕ್ತಿ ದಾದನ ಒಂಜಿ ಭಕ್ತಿ ಇತ್ತಂಡು ಅವು ಭಕ್ತಿಗ್ ದೈವಲು ಕೊರ್ನ ಒಂಜಿ ಅನುಗ್ರಹ ತೇಜಸ್ಸು ಬಣ್ಪನಂಚಿತ್ತನ ಪುದರದ ಇರೆಗ್ ಸರಿಯಾಯಿನ ತೇಜಸ್ ಎಲ್ಲ ಕೊರಿಯರ್ ಅದೇ ಕೊರ್ದವಿನ ಮಲ್ತೊಂಬತ್ತಾರೆ ಬೊಕ್ಕ ಎರಡನೇ ಪ್ರಶ್ನೆ ಒಂಜಿ ದೈವಗ ಮದಿಪು ಅಂತಂಡ ಮದಿಪುನ ಅಡ್ಡಿಯತ್ ದೈವದ ಪ್ರಾರ್ಥನೆ ಮಲ್ಪುನ ಅಡ್ಡಿಯತ್ ಅವು ಮುಗ್ಧ ಭಕ್ತಿಗೆ ದೈವ ಒಲಿಯೋಡೆ ಕೈ ಮರಂಕನೆ ಬತ್ತಂಡ ರಡ್ಡು ಪಾತ್ರೆ ಯಾರುಂಡು ಅವು ಆ ಇಲ್ಲದಾಯ ಮಲ್ಪುನಗ ಸರಿ ಆಂಡ ನಮ್ಮ ಇಲ್ಲದ ಆರಾಧನೆ ಮಲ್ಪುನ ದೈವಂದಾಂಡ್ಲ ಮದಿಪುನ ಮಧ್ಯಸ್ಥೆ ಪಣ್ಪುನರೆಗೆ ದೈವದ ಬಗ್ಗೆ ಪರಿಪೂರ್ಣ ಜ್ಞಾನ ಬೋಡು ಒಂಜಿ ಪಂಜುರ್ಲಿ ದೈವಗಿರಿ ಮದಿಪೆರಂತುವರೆ ಪಂಜುರ್ಲಿ ದೈವದ ಸಂದೀಪಾರ್ಧನದ ಬಗ್ಗೆ ಜ್ಞಾನ ಬೋಡು ಐತ ಹುಟ್ಟುಕಟ್ಟದ ಬಗ್ಗೆ ಜ್ಞಾನ ಬೋಡು ಅದೇ ಐತ ಒಟ್ಟಿಗೆ ಆ ದೈವಗೂ ಕೊಡಿಯಡಿಟ್ಟು ಬಲಸು ನಡೆದು ಬತ್ತನ ನೇಮ ನಡಾವಳಿರ್ದು ಬತ್ತನ ಪಂಡ ಪೈಚುಲ್ ನೇಮಾದಿಪು ಧರ್ಮ ನೇಮಾದಿಪು ನೆತ್ತ ಬಗೆಟ್ ಪೂರ ಬಗೆಟ್ಲ ಪರಿಪೂರ್ಣ ಜ್ಞಾನ ಬೋಡು ಆತ ಮಾತ್ರ ತಂದೆ ಊರುಡಿತ್ತಿನಂಚೆತ್ತಿನ ಗುತ್ತು ಬಾರಿಕೆ ಪಂಡ ಈ ವರ್ಣಭೇದ ನೀತಿ ವರ್ಣ ವಿಭಾಗ ನೀತಿ ಭೇದ ಅಂದತ್ವ ವರ್ಣ ವಿಭಾಗ ನೀತಿದ ಬಗೆಟ್ಲ ಒಂಜಿ ಆತ ಜ್ಞಾನ ಬೋಡು ಬೊಕ್ಕಲ ಒಂಜಿ ಹೆಚ್ಚಿಗೆ ಜ್ಞಾನದ ಕೆಂಡ ಈ ರೀತಿ ಮಲ್ಪನ ವೃತ್ತಿದ ಸಾಮಾಜಿಕ ನ್ಯಾಯದ ಒಂಜಿ ಜ್ಞಾನ ಬೋಡು ಇತ್ಯದ ಸರಕಾರದ ಒಂಜಿ ಸಂವಿಧಾನದ ನ್ಯಾಯ ಬೇತೆ ದೈವದ ಕೊಡಿಯಡಿತ ನ್ಯಾಯ ಬೇತೆ ಸಂವಿಧಾನದ ನ್ಯಾಯದ ಅದಕ್ಕೆಂಡ ಒಂಜಿ ಭೂಮಿ ಹಿರಿಯಾಕ್ಲೆಡ್ ಮಲ್ತನ ಪರಂಪರೆದ ಭೂಮಿ ಒರಿ ಅವೇನು ಬೆನ್ನಿಬೇನೊಂದು ಇತ್ತೇಳ ಒರಿ ಮಲ್ಲ ಪಲ ಬೆನ್ನಿಬೇನೊಂದಿಪ್ಪಿ ಒರಿ ಅಮೆರಿಕಡುಲ್ಲೆ ಒರಿ ದುಬೈಡುಲ್ಲೆ ಒರಿ ಬಾಂಬೆಡುಲ್ಲೆ ಬ್ಯಾಂಗ್ಳೂರುಡುಲ್ಲೆ ಇಂಬಿ ಇಲ್ಲಲ್ಲಿ ಬೆನ್ನಿಬೇನೊಂದುಲ್ಲೆ ಕಟ್ಟ ಕಡೆಕ್ಕೆ ಭೂಮಿ ಪಾಲಾಪಿನಂಚೆತ್ತನ ಸಂದರ್ಭ ಸಮಪಾಲ ಬಣಪನ ನ್ಯಾಯ ದೈವದ ಕೊಡಿ ದೈವದ ಕೊಡಿ ಟೆಂಚ ಅಪಗಾಯಕ ವಂಚನೆಂದಾಪ ಆ ಇತ್ತದ ಸಂವಿಧಾನ ಆಗ ಮಾತ್ರೆಗಳ ಸಮಪಾಲಂದಾಪ ಆತನೇಟ ಬೆಂದದ ಅವಿನೇ ಪುರ್ಮಿನಾಯಕ ದಾಲಗತಿ ಅವಳು ಮಲ್ತಿನ ಒರಿನ ನೆಟ್ಟು ದೈವದ ನ್ಯಾಯದಾದ ದೈವದ ಕೊಡಿಯಡಿತ ನ್ಯಾಯದಾದ ಸಂವಿಧಾನದ ನ್ಯಾಯದಾದ ಮುಂದೇನು ಪೂರ ಈ ಜ್ಞಾನಲ ಇತ್ತಂಡ ಮಾತ್ರ ಒಂಜಿ ದೈವದ ಕೊಡಿಯಡಿಟ್ಟು ದೈವ ನ್ಯಾಯದೊಟ್ಟಿಗೆ ಸಂವಿಧಾನದ ನ್ಯಾಯಲ ತೆರಿಂಡ ಮಾತ್ರ ಅವಳು ಮದಿಪು ಮಧ್ಯಸ್ಥೆ ಮಲ್ಪರೆ ಒಂಜಿ ಅನುಕೂಲ ಸ್ಥಿತಿ ಬರುವು ಈ ಬಗೆಟಿರೆಗ್ ಬರಡು ಪಣಪನಂಚಿತ್ತನ ಜ್ಞಾನ ಬತ್ತಿತ್ತಂಡ ಅನುಭವ ಬತ್ತಿತ್ತಂಡ ಇದು ಬಾರಿ ಒಂಜಿ ಸಂತೋಷ ದಯಪಂಡ ಯಾನು ಒಂಜಿ ಹಿರಿಯರೆಡ ಬಂದಿತ್ತೆ ಇಂಚನೆ ದೈವ ಚಾಕ್ರಿಪುರ ಮಲ್ಪನಂಚಿತ್ತನ ಒಂಜಿ ಪುತ್ತೂರುಡು ಒಂಜಿ ಹಿರಿಯರಿತ್ತೇರು ನಮ್ಮ ಮೋನಪ್ಪಣ್ಣೆ ಪಂಡಿತ ಕೊಡಿಪಾಡಿದಾರ ಬಾರಿ ಹಿರಿಯರ ಒಂಜಿ ಮಡಿವಾಳ ಸಮಾಜದಾರ ಅರಡೆ ಯಾನೊಂಜಿ ವಿಷಯ ಬಂದಿತ್ತೆ ಈ ದೈವಾರಾಧನೆದ ಬಗ್ಗೆ ಎಂಕ್ ಚೂರು ಆಸಕ್ತಿ ಉಂಡು ಎಂಕ್ ನೆತ್ತ ಬಗ್ಗೆ ಚೂರು ಪಂಡಿತ ಎಂಕ್ಲ ಇಲ್ಲಾಡ್ ಆರಾಧನೆ ಮಲ್ಪನ ಎಂಕ್ಲ
4 ಕೋಟಿ ರಾಜ್ಯೋಗ ಜತ್ತು ಮಲ್ಪನೆಗಳು ಮಸ್ತ್ ವ್ಯತ್ಯಾಸ ಇಲ್ಲಂಡ ನಿಗುಲು ಕುಟುಂಬದಗಳು ಮಾತ್ರ ತತ್ತಂಡ ತಿದ್ದಂಡ ಮನದನಿ ಪಪ್ಪಗೆ ಬಿಟಿ ಪಿಂಟದ ಬಂಡ್ರೆಲ ಅತ್ತಂಡ ನಮ್ಮ ಬಂಡ್ರೆಲ ಗೆಬಲ ಅಂಚ ಬಂಡ ಇಂಚ ಬಂಡ ಬಂಡ್ರೆ ಸಾರ್ವಜನಿಕ ರಂಗೋಗು ಜಪ್ಪುನಾಗ ಪತ್ತಿತ್ತಿನಲ್ವ ಪತ್ತಿಕ್ಕು ಸರಿಯಾದ ವ್ಯತ್ಯಾಸ ಅವನಕ್ಕೆ ಪಾತ್ರ ಜವಾಬ್ದಾರಿ ಪಾತ್ರ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಏರು ಮಾತಾಡಿದ್ರು? ನಾವು ರಾಮನಗರದಿಂದ ರವಿಕುಮಾರ್ ಅಂತ. ರಾಮನಗರ ಎಲ್ಲಿ? ಬೆಂಗಳೂರಾ? ಬೆಂಗಳೂರು ರಾಮನಗರ. ಹೇಳಿ. ರವಿಕುಮಾರ್ ಅಂತ. ದಯಾನಂದ್ ಅವರಿಗೆ ನಮಸ್ಕಾರ. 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 ಮತ್ತೆ ನಮ್ಮ ತೇಜಸ್ ಅವ್ರಿಗೂ ನಮಸ್ಕಾರ. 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 ನಮ್ಮ ಜಯರಾಮ್ ಅವ್ರಿಗೂ ನಮಸ್ಕಾರ. ನಮಸ್ಕಾರ. ಹೇಳಿ. ನಾನು ಜಯರಾಮ್ ಅವರ ಒಂಥರ ಫ್ರೆಂಡ್. ಜಯರಾಮ್ ಅವರ ಮಿತ್ರರು. ಮಿತ್ರರು. ಆಮೇಲೆ ನನ್ಗೆ ಈ ದೈವಾರಾಧನೆ ಅಂದ್ರೆ ಬಾರಿ ತುಂಬಾ ಇಷ್ಟ. ಓಹೋ, ಆಗ್ಲಿ. ದೈವಾರಾಧನೆ ಅದು ಅವ್ರಿಗೂ ಗೊತ್ತಿರೋದಿದೆ, ಯಾರಿಗೆ? ಜಯರಾಮ್ ಅವರಿಗೆ. ಅದರಿಂದಾಗಿ ಈ ಪ್ರೋಗ್ರಾಮ್ ಬರ್ತಾರೆ ಅಂತ ಗೊತ್ತಿದ್ದೆ ನಾನು ಒಂದು ಕಾಲ್ ಮಾಡಿ ಮಾತಾಡ್ತಾನ ಅವರ ಯೋಗ ಎಲ್ಲಾರ್ಗು ಒಂದು ನಮಸ್ಕಾರ ಹೇಳೋಣ ಅಂತಾನೆ ಫೋನ್ ಮಾಡಿ. ರವಿಕುಮಾರ್ ಅವರೇ, ಹೇಳಿ. ನೀವೀಗ ಬೆಂಗಳೂರಿನ ರಾಮನಗರದಲ್ಲಿ ಇದ್ದೀರಿ. ಹೌದು. ತುಳುನಾಡಿನ ಬಗ್ಗೆ ತುಳುವರ ಬಗ್ಗೆ ನಿಮ್ಮ ಅಭಿಪ್ರಾಯ ಏನು? ನಾವು ಮೂಲತಃ ತುಳುನಾಡಿನವರೇನು. ಮೂಲತಃ ಎಲ್ಲಿ? ನಮ್ಮ ತಾತನ ಕಾಲದಲ್ಲಿ ಸುಳ್ಯದವರು ನಾವು. ಕೊಕ್ಕಲೆ ಅಂತ ಮನೆ ಹೆಸರು. ನಮ್ಮ ಮನೆ ಹೆಸರು ಕೊಕ್ಕಲೆ ಅಂತ. ಹಾಗಾದ್ರೆ ತುಳು ಮಾತಾಡಕ್ಕೆ ಬರುತ್ತೆ ನಿಮ್ಗೆ? ಅರ್ಥ ಆಗ್ತದೆ. ತಿರುಗಿ ಮಾತಾಡೋದು ಸ್ವಲ್ಪ ಪ್ರಾಬ್ಲಮ್ ಆಗ್ತದೆ, ಬಟ್ ಅರ್ಥ ಆಗ್ತದೆ. ಈಗ ಆಮೇಲೆ ಅಲ್ಲಿಂದ ಪ್ರಿಯಾಪಟ್ಟಣಕ್ಕೆ ನಾವು ಬಂದು, ಪ್ರಿಯಾಪಟ್ಟಣದಲ್ಲಿ ನಮ್ಮ ಮನೆ ಎಲ್ಲ ಪ್ರಿಯಾಪಟ್ಟಣದಲ್ಲೂ ಇದೆ. ಈಗ ಇಲ್ಲಿಗೆ ಶಿಫ್ಟ್ ಆಗಿದೆ. ಈಗ ನಿಮ್ಮ ಹತ್ರ ನನ್ನ ಕೇಳೋದು, ಈಗ ರಾಮನಗರದಲ್ಲಿ ನೀವು ಬೆಂಗಳೂರಲ್ಲಿ ವಾಸವಾಗಿದ್ದೀರಿ. ಹೌದು. ತುಳುನಾಡಿನ ಒಂದು ಯಕ್ಷಗಾನದಲ್ಲಿ ಬರುವಂತಹ ಶುದ್ಧ ಕನ್ನಡ, ಹೌದು. ತುಳುನಾಡಿನಲ್ಲಿ ನಡೆಯುವಂತಹ ರಂಗಕಲೆಗಳಲ್ಲಿ ಬರುವಂತಹ ಶುದ್ಧ ಕನ್ನಡ, ಹೌದು. ಈಗ ದಯಾನಂದ ಗತ್ತಲ್ ಸರ್ ಆಗಿರ್ಬೋದು, ನವೀನ್ ಶೆಟ್ಟಿ ಎನ್ಎಂಆರ್ ಆಗಿರ್ಬೋದು, ಇಲ್ಲಿನ ನಿರೂಪಕರು ಮಾಡುವಂತ ಶುದ್ಧ ಕನ್ನಡ. ಹೌದು. ನೀವು ಕನ್ನಡ ಮಾತಾಡುವಂತ ಪ್ರದೇಶದವರು ಮಾತಾಡುವ ಕನ್ನಡಕ್ಕೆ ತುಂಬಾ ವ್ಯತ್ಯಾಸ ಇಲ್ವಾ? ಇದು ಗ್ರಾಂಥಿಕ ಕನ್ನಡವಾಗಿ ಅದ್ಭುತವಾಗಿ ತುಳುನಾಡಿನವರು ಮಾತಾಡಿದ್ದಾರೆ ಅಲ್ವಾ? ಹೌದು. ಇಲ್ಲಿನ ಕಯ್ಯಾರ ಕಿಂಜಣ್ಣರಯ್ಯ ಆಗಿರ್ಬೋದು, ಮಂಜೇಶ್ವರ ಗೋವಿಂದ ಬೈಗಳಾಗಿರ್ಬೋದು, ಇಲ್ಲಿನ ಇತಿಹಾಸಕ್ಕೆ ಹೋಗೋಣ, ವೀರರಾಣಿ ಹಬ್ಬಕ್ಕ ಆಗಿರ್ಬೋದು, ದೇಶದ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ, ಪ್ರಪ್ರಥಮ ಹೋರಾಟಗಾರ್ತಿ ಅವರು ತುಳುನಾಡಿನವರು. ಹೀಗಿರುವಾಗ ಈ ತುಳುನಾಡಿಗೆ ಮೂಲತಃವಾಗಿ ದೇಶಕ್ಕೆ ಸ್ವಾತಂತ್ರ್ಯ ಸಿಗುವುದಕ್ಕಿಂತ ಮೊದಲು ಇಲ್ಲಿ ಸ್ವಾತಂತ್ರ್ಯ ಹೋರಾಟ ಆಗಿದೆ. ಅದು ಸುಳ್ಯದಿಂದ ಹೋರಾಟ ನಡೆದು ನಮ್ಮ ಕಲೆಕ್ಟರ್ಸ್ ಅಂತ, ಈಗ ಜಿಲ್ಲಾಧಿಕಾರಿ ಕಚೇರಿ ಅನ್ನೋದು, ಅಲ್ಲಿಂದ ಬ್ರಿಟಿಷ್ ಬಾವುಟವನ್ನು ಇಳಿಸಿ, ಬಾವುಟಗುಡ್ಡೆಯಲ್ಲಿರುವಂಥ ಬ್ರಿಟಿಷ್ ಬಾವುಟವನ್ನು ಇಳಿಸಿ ತುಳುವ ಬಾವುಟವನ್ನ ಆ ರೀತಿ ನಾವು ಧ್ವಜವನ್ನು ಏರಿಸಿದ್ದೇವೆ. ಆವಾಗ ಧ್ವಜದಲ್ಲಿರುವಂಥದ್ದು ಕೆಂಪು ವರ್ಣ, ಅಂದ್ರೆ ಕೆಂಪು ಅಂತ ಹೇಳಿದ್ರೆ ಕೇಪಳ ವರ್ಣ, ಕಿಷ್ಕಾರಕ ವರ್ಣದ ಸೂರ್ಯ ಚಂದ್ರ ಇರುವಂತ ಒಂದು ಧ್ವಜ ಸ್ವಾತಂತ್ರ್ಯ ಪೂರ್ವದಲ್ಲೇ ತುಳುನಾಡಿನಲ್ಲಿತ್ತು. ಅದಕ್ಕೆ ಇಲ್ಲಿ ದೈವದ ಕೊಡಿಯಡಿಯಲ್ಲಿ ಅದು ಇದೆ. ಆದ್ರೆ ಅಂತಹ ಧ್ವಜವನ್ನ ಇಡೀ ಕನ್ನಡಕ್ಕೆ ನಾವು ತುಳುವರು ಕೊಟ್ಟಂತ ಕೊಡುಗೆ ಅಗಾಧ, ಅದು ಅಳತೆಗೆ ಮೀರಿರುವಂಥದ್ದು. ತುಂಬ ಕೊಡುಗೆಯನ್ನು ಕೊಟ್ಟಿದ್ದೇವೆ. ತುಳುವಿಗೆ ತುಂಬ ಅನ್ಯಾಯ ಆದರೂ ಕೂಡ, ಇಷ್ಟು ಸಹಿಷ್ಣುಗಳಾಗಿದ್ದು ಕೂಡ, ಒಂದು ಕನ್ನಡಿಗ ಅಂತ ಹೇಳಿಕೊಳ್ಳುವಂತ ಒಬ್ಬ ವ್ಯಕ್ತಿ, ಕನ್ನಡಿಗರು ತುಂಬ ಕೊಡುಗೆಯನ್ನು ಕೊಟ್ಟಿದ್ದಾರೆ, ಕನ್ನಡಿಗರು ತುಂಬ ಒಳ್ಳೆಯವರು. ಆದ್ರೆ ಕನ್ನಡಿಗ ಅಂತ ಹೇಳಿಕೊಳ್ಳುವಂತಹ ಸೂರ್ಯ ಅನ್ನುವಂತಹ ಒಬ್ಬ ಹುಡುಗ ಒಬ್ಬ ಕೆಟ್ಟದಾಗಿ ನಮ್ಮ ಪತಾಕಿಯನ್ನ ಒಂದು ಚಪ್ಪಲಿಯಲ್ಲಿ ಬಳಕೆ ಮಾಡಿ ಇನ್ನು ಅದನ್ನು ಒಳ ಉಡುಪಿಗೆ ಬಂದೀತು ಅನ್ನುವಂತ ಮಾತಾಡ್ತಾನಲ್ಲ, ಅದನ್ನ ತುಂಬಾ ಖಂಡಿಸ್ತೀವಿ ನಾವು. ಮಾತಾಡ್ತಾರಲ್ಲ, ಆತನ ಒಂದು ಕೆಟ್ಟ ಗುಣ, ದುರ್ಗುಣವನ್ನ ನಾವು ಸಹಿಸಕ್ಕೆ ಆಗ್ತಾ ಇಲ್ಲ. ಯಾಕಂತ ಹೇಳಿದ್ರೆ ಇನ್ನೊಬ್ಬರ ತುಳುನಾಡಿನವರ ತಾಳ್ಮೆಯನ್ನ ಅವರು ದೌರ್ಬಲ್ಯ ಅಂತ ತಿಳ್ಕೊಳ್ಬಾರ್ದು. ತುಳುನಾಡಿನವರ ತಾಳ್ಮೆಯನ್ನ ಅವರು ದೌರ್ಬಲ್ಯ ಅಂತ ತಿಳ್ಕೊಳ್ಬಾರ್ದು. ಇದಕ್ಕೆ ಇಲ್ಲಿನ ತುಳುವರು ತುಂಬ ಯುವ ಸಂಘಟನೆಯವರು ಎಲ್ಲ ಒಟ್ಟಾಗಿದ್ದಾರೆ. ಅವರ ಮೇಲೆ ವಿಶೇಷವಾದಂತಹ ಕಾನೂನು ಕ್ರಮ ತೆಗೆದುಕೊಳ್ಳುವಂತಹ, ಅವರನ್ನು ಮಂಗಳೂರಿಗೆ ಎಳೆದುಕೊಂಡು ತಂದು ಅವರ ಮೇಲೆ ಸರಿಯಾದಂಥ ಕಾನೂನು ಕ್ರಮ ತೆಗೆದುಕೊಳ್ಳಬೇಕು ಅಂತೇಳಿ ನನ್ನಲ್ಲಿ ತುಂಬ ವಿನಂತಿಯನ್ನು ಕೂಡ ಮಾಡಿದ್ದಾರೆ. ನಾನು ಕೂಡ ಪರಿಪೂರ್ಣ ಸಹಕಾರವನ್ನು ಅವರಿಗೆ ಕೊಡ್ತಾ ಇದ್ದೇನೆ. ಈ ಬಗೆಗಾಗಿ ಬೆಂಗಳೂರಲ್ಲಿರುವಂಥ ನೀವುಗಳು ಕೂಡ ಇದರ ಬಗ್ಗೆ ಖಂಡಿಸಬೇಕು.
ತುಳುವಿನ ಶ್ರೇಷ್ಠತೆ ಬಗ್ಗೆ ಮಂಡಿಸಬೇಕು ಅಂತ ನಾನು ನಿಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಈ ಹೋರಾಟದಲ್ಲಿ ನಾವೇ ಮುಂದೆ ಇರ್ತೀವಿ. ಹಾ, ಖಂಡಿತ. ಇಲ್ಲಿ ಭಾಷೆಗಳ ಮಧ್ಯೆ ರಾಜ್ಯಗಳ ಮಧ್ಯೆ ಈ ಬೆಂಕಿ ಹಚ್ಚುವಂತಹ ಈ ಹುಳುಗಳಿದ್ದಾರಲ್ಲ, ಈ ಹುಳುಗಳನ್ನ ಅವರನ್ನು ಬಡಿದಟ್ಟಬೇಕು. ಆ ರೀತಿ ಇಂಥ ಕೆಟ್ಟ ಕ್ರಿಮಿಗಳಿಗೆ ತಕ್ಕ ಶಾಸ್ತಿಯನ್ನ ಮಾಡಬೇಕು. ಆವಾಗ ಮಾತ್ರ ನಮ್ಮ ಸುಭಿಕ್ಷೆ ನೆಲೆಸೋದಕ್ಕೆ ಸಾಧ್ಯ. ನಿಮ್ಮಲ್ಲಿ ಮಾತಾಡಿದ್ದಕ್ಕೆ ಸ್ವಲ್ಪ ಈ ಬಗೆಗಾಗಿ ಮಾತಾಡಿದ್ದಕ್ಕೆ ಬೇಸರ ಮಾಡಬೇಡಿ. ಇನ್ನೊಂದಿದೆ, ಹೇಳಿ. ನಾವು ಕರ್ನಾಟಕ ಅಂದ ಮೇಲೆ ನಾವು ಬೇರೆ ಬೇರೆ ಅಂತ ಇಲ್ಲ, ಎಲ್ಲ ಒಂದೇ. ಭಾಷೆಯಲ್ಲಿ ನಾವು ಚೇಂಜ್ ಆಗಿ ಮಾತಾಡ್ಬೋದು. ನಾವು ಅರೆ ಭಾಷೆ ಮಾತಾಡ್ಬೋದು, ಆಮೇಲೆ ಇದು ಕೊಂಕಣಿ ಮಾತಾಡಬಹುದು, ಕೊಡವ ಮಾತಾಡಬಹುದು, ತುಳು ಮಾತಾಡಬಹುದು, ಎಲ್ಲವೂ ಮಾತಾಡಬಹುದು. ಆದ್ರೆ ಕರ್ನಾಟಕ ಅಂದಾಗ ಒಂದೇ. ಆದ್ರೆ ಅದರಲ್ಲಿ ಒಂದುಂಟು, ಏನು ಅಂತ ಹೇಳಿದ್ರೆ ಪಂಚದ್ರಾವಿಡ ಭಾಷೆಗಳು ತಮಿಳು, ತೆಲುಗು, ಮಲಯಾಳಂ, ಕನ್ನಡ, ತುಳು ಅದು ಸಹೋದರಿ ಭಾಷೆಗಳು. ತಮಿಳಿಗಿಂತಲೂ ಪ್ರಾಚೀನತೆ ತುಳುವಿಗಿದೆ, ಸ್ವತಂತ್ರ ಲಿಪಿ ಇದೆ, ಸ್ವತಂತ್ರ ಕ್ಯಾಲೆಂಡರ್ ಇದೆ, 2500 ವರ್ಷಗಳ ಇತಿಹಾಸ ನಮ್ಮ ತುಳು ಲಿಪಿಗಿದೆ. ಅಸಂಖ್ಯ ತಾಡೆಯೋಲೆಗಳಿದ್ದಾವೆ, ಅಸಂಖ್ಯ ತಾಮ್ರ ಶಾಸನಗಳಿದ್ದಾವೆ, ಅಸಂಖ್ಯ ಕಲ್ಬರಹಗಳಿದ್ದಾವೆ. ಇಷ್ಟು ದಾಖಲೆ ಇದ್ದು ಮೃದು ಮನಸ್ಸಿನ ತುಳುವರಿಗೆ ಯಾಕೆ ಈ ರೀತಿ ಆಘಾತ ಮಾಡ್ತಾರೆ? ಇವರ ಮೌನವನ್ನೇ ಇಲ್ಲಿ ಅವರಿಗೆ ದೌರ್ಬಲ್ಯ ಅಂತ ತಿಳ್ಕೊಳ್ಳುವಂಥದ್ದು ತಪ್ಪು. ಈ ಬಗೆಗಾಗಿ ಎಲ್ಲ ತುಳುವರು ವಿರೋಧಿಸಬೇಕು ಅಂತ ಈ ಮುಖೇನ ನಾನು ವಿನಂತಿಸ್ಕೊಳ್ತಾ ಇದ್ದೇನೆ. ನಮಸ್ಕಾರ ನಿಮಗೆ. ಜಯರಾಮಣ್ಣ ಸರ್, ವಿಷಯಾಂತರ ಆಂಡಲ ಅನಿವಾರ್ಯ ದಾಯಗಂಡ ಅಲ್ತಿರ್ದ ಬತ್ತಿನಾಗ ಕೂಡ ಆಮರ್ಗಿಲ್ದನೆ ಹುಡುಗಿ ಮಲ್ತನ ವಿಚಾರ ತುಳುನಾಡುದ ಭಾರಿ ನಂಗೆ ಸಮಸ್ಯೆ ಉಂಟು. ಓಡೆ ಮುಟ್ಟಗೆಂಡ ಮುಲ್ತ ದೈವಳ್ನ ಫೋಟೋದ ಬಗ್ಗೆ ಬೊರ್ಚಾಂದಿನ ಮಲ್ಪು ನಾವು ಪಾಡ್ದು ತತ್ತು ಮಲ್ಪು ನಾವು ಐತೊಟ್ಟಿಗೆ ಮುಲ್ತ ಕೊರಗಜ್ಜನ ಬಗ್ಗೆ ಬೊರ್ಚಾಂತಿನ ಮಲ್ಪು ನಾವು ಮುಲ್ತ ದೈವಳಿನ ಬಗ್ಗೆ ಆಚರಣೆ ಆರಾಧನೆದ ಬಗ್ಗೆ ನಿಂದನೆ ಮಲ್ಪು ನಾವು ಅರ್ಥ ಆಡತ್ತೆ. ಮುಂದೆಂತೂ ನಂಗೆ ಭಾರಿ ಘಾಸಿ ಹಾಕೊಂಡು ಪ್ರಸ್ತುತ ಈ ಸ್ಥಾನೋಡಿತದ ನಮ್ಮ ಒಟ್ಟು ನಮಗೆ ಪಾತ್ರೆಲ್ಲ ಆಪುಜಿ ನಮಗೆ ಜವಾಬ್ದಾರಿತ ಸ್ಥಾನೋಡು ಇಲ್ಲ ನಮ್ಮ ಅಂಜಾನಗೆ ಒಟ್ಟು ಪಾತ್ರೆಲ್ಲ ಆಪುಜಿ ಆಂಡ ತುಳುವೇರ್ನ ಮನಸ್ಸದ ಘಾಸಿ ಅತ್ತೆ ಐತ ಬಗ್ಗೆ ನಮ್ಮ ಸರಿಯಾದ ಈರ್ನ ಭಾರಿ ಅಭಿಮಾನಿ ಈನಡು ಪಾತೆರಿಯರು ಅಭಿಮಾನಿ ಅಂದ್ ಯಾನು ಅವೇ ರಾಮನಗರ ಆರ್ನ ಇಲ್ಲಲೇ ಯಾನ ನೇಮ ಮಾಡ್ತಾನೆ ಅಂಚ ಅಣ್ಣರೆ ಇತ್ತೆ ಯಾನಿರಡ ಪಣ್ ಆರ್ನ ಇಲ್ಲಲ್ಲಿ ಕೋಲಗಳಂತಾರೆ ಓ ದೈವಗು ಪಂಜೂರಲ್ಲಿ ಕಲ್ಲೊಟ್ಟಿ ಗುಳಿಗೆ ಬೆಂಗಳೂರು ಇತ್ತೆ ರಾಮನಗರಡು ದೈವ ಆರಾಧನೆ ಉಂಟು. ಹೋ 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 ಎಂಬೇರಿತ್ತ ಪಾತೆರಿ ಇರತ್ತೆ ಸರ್. ಆರು ಬಾರಿ ನಮ್ಮನ ದೈವಲ್ನ ಬಗ್ಗೆ ಬಾರಿ ಆರು ಒಂಜಿ ಅಭಿಮಾನದಿನಾರು ಇತ್ತೆ ರಾಮನಗರಡು ಮೇರೆಗೆ ಏತ್ ಭೂಮಿ ಉಂಡವಳು ಆರೆಗಿತ್ತ ಸದ್ ಆರು ರಿಯಲ್ ಎಸ್ಟೇಟ್ ಒಂದು ಬಿಸ್ನೆಸ್ ಒಂದು ಮಾಡ್ತಾರೆ. ಆರೆಗಿತ್ತ ರಾಮನ ಒಂಜಿ ಯಾರನ್ನ ಇಲ್ಲದೆ ಇದ್ರಿಗೆ 300 ಎಕರೆ ಜಾಗ ಯಾರನ್ನ ಇಲ್ಲದೆ ಇದ್ರಿಗೆ ಅದು ಸ್ವತಂತ್ರ ನೀರುಂಡು ಮಾಂತ ವ್ಯವಸ್ಥೆ ಉಂಟು. ಯಾನು ದಾಯಿ ಬನೊಂದು ತುಳ್ಳಕ್ಕೆ ಅಂತ ದೈವಾರಾಧನೆ ತುಳುವನೆಲ್ಲ ಬಿಡುದು ಬಾಕಿ ಕಡೆ ಮಲ್ಪುನಾಗ ಬಲ್ಲಿ ಇಂತ ಬೆಳಪನಂಚಿತ್ತನ ವ್ಯಾಪ್ತಿ ಉಂಟು. ಒಂಜಿ ಮಲ್ಪುಣ ತುಳುನಾಡು ಒಂಜಿ ನುಡಿ ಕಟ್ಟುಂಡು ನೀರುಗಳ ನಿರಳುಗಳ ಇತ್ತಿನಲ್ಪ ದೈವನ್ನೇ ಕೊನೆ ಉರುವ ಇನ್ನು ದೈವಾರಾಧನೆ ಮಲ್ಪುನೆ ಕಡ್ಡಿಜ್ಜಿ ಮಲ್ತಿರ್ನಾಳ ಅವಳ ನೀರ್ಲ ಬೋಡು ನಿರೆಲ್ಲ ಬೋಡು ಇತ್ತೆ ಕೆಲವು ಕಡೆ ಕಕ್ಕುಸಗುಂಡಿದ ಮಿತ್ತು ನನಂಜೆತ್ತ ಮಿತ್ತು ಬೊಕ್ಕೊಂಜೆತ್ತ ಮಿತ್ತು ಚರಂಡಿದ ಮಿತ್ತು ಮೋರಿದ ಮಿತ್ತು ಕೋಲಾಪಿಲ ಕಾಯರೆ ಬೆಲ್ಲ ಅರ್ಥ ಅಂಡೆ ಅಂಚಂದು ಈ ಆಪು ನಡೆ ಬಗ್ಗೆ ಅಲ್ತ ಕಾನೂನು ಕಟ್ಲೆಲ್ಲ ಅನ್ವಯ ಅದು ಒಂದೇನೆ ದಿಗ್ಬಂಧನ ಮಲ್ಪುನಲ್ ಕಾಯರೆ ಬೆಲ್ಲ ಯಾಕಂಡ ತುಳುನಾಡು ದೈವಾರಾಧನೆ ಸ್ವತಂತ್ರ ಪಂಡ ಅಲ್ತ ಕಟ್ಟುಬಾಡಿಗೆ ಆತ ಮೌಲ್ಯ ಕೊರಪನ ರೀತಿಯಲ್ಲಿ ತುಳುನಾಡು ನಡಪುಂಡು ಅವಳ ಮೌಲ್ಯಯುತವಾಯನಂಚತನ ದೈವಾರಾಧನೆಗೆ ನಮ್ಮ ವ್ಯಾಪ್ತಿ ಬಿಡುದು ಪಿದೈವೋನಾಗ ಕತ್ತೇರಿ ಬುರ್ರೆವೆಲ್ಲಿ ಅವು ಎಲ್ಲೆಗೆ ನಮಕ ಆ ದೈವಗೂ ಅಪಮಾನ ಮಲ್ತಿರ ಕಾಪ ಐಕ ಬಿಡೋದು ಅವಳು ಆ ತೊಡಕಲು ಹೆಜ್ಜೆ ಅವಳು ಓ ಪಂಡ ಅಲ್ಪ ದೈವ ಮಲ್ಪನಾಗ ಎಂಕೆ ಒಂಜಿ ಆಶ್ಚರ್ಯ ಉಂಟು ಪಂಡ ಈರು ಪಂಡವೇ ಒಂಜಿ ವಿಚಾರೋಡು ಯಾನ್ಲ ಆಲೋಚನೆ ಮಲ್ತಂದಿತ್ತೆ ಇನ್ನು ಸುಳ್ಳ್ಯೋಡ್ದು ಯಾನು ರಾಮನಗರ ಅಂತ ಮಲ್ಪನ ಆ ಊರಿಗೆ ಹೋದು ನೇಮ ಮಲ್ಪೋಡೊಂದಿತ್ತು ನಾಂಡ ಮುಲ್ಪ ಎಂಚ ಈ ನೇಮನು ಮಲ್ಪುನಿ ಇಲ್ಲದಾರು ನೇಮ ಯಾನು ಕೊರ್ಪೆ ಅಂತ ಮಾಡ್ತೇರು ಇಲ್ಲದಾರಿಗೆ ನಂಬಿಕೆ ಉಂಡು ಅಂತ ಮಲ್ಪನ ಧೈರ್ಯ ಎಂಕ್ ದಯವಂಡ ಅಪ್ಪಗ ಜಾಗ ಎಂಚೈಕೆ ಈತ ವ್ಯಾಪ್ತಿ ಬೋಡಾಪನು ಒಂಜಿ ದೈವ ಮಲ್ಪನಂಡ ಇಕ್ಕ ಒಂಜಿ ಈತ ಜಾಗ ಕೊಡಿ ಅಡಿಕೆ ಐಕೆ ನೆಕ್ಕಪುರ ವ್ಯವಸ್ಥೆ ಸ್ವತಂತ್ರ ನೀರದ ವ್ಯವಸ್ಥೆ ಮಾಂತ ಅಂದ್ ಇತ್ತೆ ಕೆಲವು ಕಡೆ ತುದೆತ ಪರಿಪುದ ನೀರ್ಲಾಪನು ಉಗ್ಜಲ್ದ ನೀರ್ಲಾಪನು ಅಂಚಂದ್ ಕೆಲವೊಂಜಿ ಕಲುಷಿತ ನೀರ್ಲೇನ ಗಲಸುನಾಲ್ ಕೆಜ್ಜಿ ನಮಗೆ ಅಪ್ಪಗ ಐಕೊಂಜಿ ಪಾವಿತ್ರ್ಯತೆ ಇಂಚಿನ ಮಂತ ವ್ಯವಸ್ಥೆಗೆ ದಯವಂಡ ನಮ್ಮಂಜಿ ದೈವದ ನೆಟ್ಟು ಪಂಡ ದೈವದ ಬಗ್ಗೆ ಅನುಭವ ಇತ್ತಿನ ತೀರವಿನ ತೆರಿಯೊಂಡ ಈಗ ಅನುಕೂಲ ಸ್ಥಿತಿ ಒದಗದ ಬರ್ತಂಡೆ ಆ ಉದ್ದೇಶ ಏನ ಬಗ್ಗೆ ಮತ್ತ ತೆರಿಯೊಂದನಕ ಮಾಂತ ವ್ಯವಸ್ಥೆ ಉಂಡು ಅಂಡು ರೆಡ್ಡನಾದ ಆರೆಗ್ ದೈವದ ಭಾರಿ ನಂಬಿಕೆ ಉಂಡು ಅನ್ಪುನ ಅಪ್ಪಗ ಯಾನಕ್ಕೆ
ಈತ ಈರು ಅವಳು ನೇಮ ಮಲ್ಪುಣದಿತ್ತು ಅಂಡ ಈರು ಅಲ್ಪದಾರಣ್ಯ ಮುಲ್ಪದ ಊರಿಗೂ ಸಂಬಂಧಪಟ್ಟ ಅಪ್ಪಗ ಎಂಕಲ ಊರ್ದಕ್ಲಿ ಎಂಕಲ ಅವರು ಪೋದು ಎತ್ತೋ ವರ್ಷ ಅಂಡು ಅಂದ್ರೆ ಎಂಕಲ್ನ ಇಲ್ಲಾಲು ಎನ್ನ ಅಜ್ಜೇರ್ನ ಅಮ್ಮೇರು ಮತ್ತ ನಡಪೊಂದಿತ್ತನ ಪಂಜೂರ್ಲಿ ಕಲ್ಲುರುಟಿ ಗುಳಿಗಿ ಈತ ದೈವನು ಅಂಚೆಯಾನ ಈ ವ್ಯವಸ್ಥೆ ಪೂರ ಉಂಡು ಅನ್ಪುಣ ಅಂಚಿನ ಉದ್ದೇಶ ಉಂಟು ದಯವಂಡ ಅವು ಈರು ಪಣ್ಣ ಈರು ಪೋದು ಮಲ್ತಿನತ್ತೆ ಅಕಲ್ ದುಂಬೆ ಅವಳು ನಂಬುದೇರು ಅಂಚಾಯ ನಡೆದವರು ಈರು ಪೋದು ಮಲ್ಪುಣ ಎಂಕ ಪೋನಾಗ ಒಂಜಿ ಮನಸ್ಸಿಡ್ಲ ಒಂಜಿ ಒಂಜಿ ಚೂರು ಎಂಕ ಒಂಜಿ ಒಂಜಿ ಅಸಮಾಧಾನ ಇತ್ತುಂಡು ಇನಿ ಯಾನು ಅಕ್ಲು ಪಂಡೇರ ಅಂದ ದೈವದ ಚಾಕರಿಯಾನು ಪೋಲಿ ಅವಳು ಕೈತಲ್ಪ ಇತ್ತನ ಜನಕ್ಕುಲು ಆ ಪ್ರದೇಶದ ಬಗ್ಗೆ ಆಯ್ಕೆ ಪೂರಕ ಅದು ಉಲ್ಲೆರ ಇಜ್ಜರ ಬಗ್ಗೆ ಪಾತಿರಗ ನಮಸ್ಕಾರ ಏರು ಬಾತಿರಂದುಲ್ಲಾರೆ ಸುಮಿತ್ ಒಂದು ಸೊಲ್ಮೇಲೆ ಮಾತಾಡಿಲ್ಲ ಸೊಲ್ಮೇಲೆ ಕೋಡಂಜಿ ಪ್ರಶ್ನೆಗೆ ಎಂತ ಆಯ್ಕೊಂಜಿ ಉತ್ತರ ತಿಕ್ಕದಿದ್ದಿದೆ ನಮ್ಮನ್ನ ಓಪನ್ ಲೆಣ್ಣರೆ ಕೋಡಂಜಿ ಪ್ರಶ್ನೆಗೆ ಏನಿದೆ ಆಯ್ಕೊಂಜಿ ಉತ್ತರ ಅನ್ನ ಓ ಪ್ರಶ್ನೆ ಮಲ್ಲ ಎಂಕ ಒಂಜಿ ನೆನಪು ಅಂತೆ ನಾಗ ಒಂದು ಭಕ್ತನಾಗಲಿಗೆ ಮಾತ್ರ ನಾಗದೇವರ ಮೈಟ್ ಬರ್ತಾನ ಅಥವಾ ಬ್ಯಾತೆ ದೈವೆಲ್ಲ ಬರ್ತಾನ ತನುಮೈಪುನ ಬಟ್ರನಕ್ಕುಲೇ ತನುಮೈಪುನ ಒಂದು ತುಳುನಾಡು ಇಜ್ಜಿ ಒಂಜಿ ಮರ್ಗಿಲ್ಡ್ ನಮ್ಮ ಬೇತೆ ಸಮುದಾಯದಕ್ಕೆಲ್ಲ ತನುಮೈಪುನ ಚಿತ್ತನ ಉಂಡು ನಮಕ್ ಮೂಲು ಬಾಕುಡ ಸಮುದಾಯದಕ್ಕಲು ತನುಮೈಪುನ ಉದ್ಯಾವರ ಅರಸಮಂಜಿಸ್ಟನ್ನು ಮಾಡದಲ್ಪ ಅವು ಉಂಡು ಇಂಚಿ ಮರ್ಗಿಲ್ಗೆ ಬಂಡ ಬಾಕಿದ ಸಮುದಾಯಲ ಪೇರು ದೈವಗು ತನುಮೈಪುನ ಚಿತ್ತನ ನಾಗಗ ತನುಮೈಪುನ ಚಿತ್ತಿನ ವಿಚಾರಗಳು ಉಳ್ಳ ಅಂಚಂದು ಪ್ರಸ್ತುತ ನಮ್ಮ ಈ ಮರ್ಗಿಲ್ಡ್ ಪೂರ ಹೆಚ್ಚಾದ ಬಟ್ರನಕ್ಕುಲೆ ತನುಮೈಪೇರು ಕೆಲ ಮರ್ಗಿಲ್ಡ್ ಕೊಂಕಣಿ ಬ್ರಾಣೇರು ಪೂರ ತನುಮೈಪೇರು ಒಂಜಿ ಮರ್ಗಿಲ್ಡ್ ಆಚಾರ್ಯ ವಿಶ್ವಕರ್ಮ ಬ್ರಾಹ್ಮಣರೆಲ್ಲ ತನುಮೈಪುನ ಕೆಲ ಮರ್ಗಿಲ್ಡ್ ಉಂಡು ಅಂಚಾದ ಕೇವಲ ಬ್ರಾಣೇರು ತನುಮೈಪುಡು ಪಣಪನವು ದಾಲ ಇದ್ದಿ ಪಣಪನವು ಪ್ರಸ್ತುತ ನಂಕ್ ಕೆಲವೊಂಜಿ ತೋಜು ನಂಚಿತ್ತನ ವಾಸ್ತವ ಚಿತ್ರಣಲಿರ್ದು ಗೊತ್ತಾಪನು ದಾಖಲಿರ್ದು ಗೊತ್ತಾಪನು ಅದು ಸೊಲ್ಮೇಲೆ ಸರಿಯಾಯಿನ ಪ್ರಶ್ನೆ ಕೇಂದ್ರಿ ಐಕ್ ಸರಿಯಾಯಿನ ಉತ್ತರ ಯಾಕೆಂದ್ರೆ ಕೆಲವು ಕಡೆ ಇನಿಕ್ಕಲ ಉದ್ಯಾವರ ಮಂಜೇಶ್ವರ ಅರಸಮಂಜಿಷ್ಟ ಮಾಡದಲ್ಪ ಈ ಕೋಮರಾಯ ದೈವಸ್ಥಾನ ಅಕಲ್ನ ಆ ಬನಕು ಅಕುಲೇ ತನುಮೈಪುನ ಮೂಲರ್ದಿಂಚ ನಾಗನ ಆರಾಧನೆ ಅಕುಲೆ ತಂಬಿಲ ಕೊರಪನ ಅಕುಲೆ ತನುಮೈಪು ನಂಚಿತ್ತನ ಕ್ರಮ ಕುಳುಳ್ಳ ಅಂಚನೆ ಇಂಚಿ ಉಡುಪಿದಂಚಿ ಬೊಂಡ ನಾಗ ದರ್ಶನ ಮಲ್ಪುನ ಅಕುಲುಲ್ಲೆ ನಲಿಕೆ ಸಮುದಾಯದಕ್ಕೂ ನಾಗ ದರ್ಶನ ಮಲ್ಪುನಲ್ಲ ಉಂಡು ಯಾನ ಕೇಳುತ್ತೆ ಎಂಗಲ್ನ KSRTC ಜನರಲ್ಲೇ ನಿಕಲ್ನ ಆರ ಮರ್ಮಯೇ ಡಕ್ಕೆ ಮಲ್ಪುನಲ್ಲ ಉಂಡು ಪಣಪನ ಕೇಳ್ತೆ ಆರ್ನ ಇಂಕ್ಲೆಗ್ ಭಾವಚಿತ್ರ ಐತ ವಿಭಾಗವನ್ನು ಕಡಪುಡ್ತೇವೆ ತೂತ ಐತ ದಾಖಲೆಲ್ಲ ತೂತ ಅಂಚಂದು ಆರಾಧನೆ ಬೇತೆ ಬೇತೆ ರೀತಿಯ ವ್ಯತ್ಯಾಸ ಉಂಟು ಅಂಚಿನ ಕ್ರಮಕ್ಕುಳ್ಳ ಅಂಡ ಕುಡ್ಲದ ಮರ್ಗಿಲ್ಡ್ ಹೆಚ್ಚಾದ ನಂಗೆ ತೋಜುನು ಬ್ರಾಣಿರೆ ಬತ್ತು ತನ್ನವೈಪನ ಅಂಚಿತ್ತಿನ ಕ್ರಮಕ್ಕಳೇನು ತೂಪ ಇಂಚ ಕ್ರಮಕ್ಕುಳು ಎಂಕಲ್ಲ ಸುಳ್ಯದ ಸೀಮೆಡ್ಲ ಅಂಚನೆ ಸೇರ ನಮ್ಮತ್ತೆ ಈರು ಬಣ್ಣವೇ ಪಂಡ ಜಾಸ್ತಿ ಬುಕ್ ಹಾಕ್ಲಿ ಎಂಚಿನ ಪೇರು ಪತೊಂದು ಬೋಪುನಿ ಮಾತ್ರ ತಂದೆ ಆ ಮೈಪುನಂಚಿನ ವ್ಯವಸ್ಥೆನ ಹಾಕ್ಲಿ ಬ್ರಾಣೇರೆ ಮೈ ಸುಳ್ಯದ ಪ್ರದೇಶಡು ಅಕ್ಕುಲೆ ಮೈ ನಮ್ಮ ಪೂರ ಆರಾಧನೆ ಮಲ್ಪನ ಇತ್ತೆ ಎಂಕಲ್ನ ಕುಟುಂಬದವಲ್ಲ ನಾ ಬ್ರಾಣೇರೆ ಮೈಪುನು ನಮ್ಮ ತೇಜಸ್ ನಾಯಕರನ ಕುಟುಂಬದಲ್ಲೂ ಬ್ರಾಣೇರ ಎಂಕಲ್ನೆಲ್ಲ ಬ್ರಾಣೇರ ಅಂಚಂದು ಕೆಲವು ಕಡೆ ಅಕ್ಕುಲು ಮೈಪುನನೆ ಆರಾಧನೆದ ಉಂಡು ಅವು ಪ್ರಾದೇಶಿಕ ಭಿನ್ನತೆ ಉಂಡು ಅಂಚಂದು ತುಳುನಾಡು ನಾಗಾರಾಧನೆ ಭಾರಿ ಪ್ರಾಕದವು ಇಡೆ ಹಾಕಿದಾಗಲೂ ವಲಸೆ ಬರಡು ದುಂಬೆ ಆರಾಧನೆ ಇತ್ತಂಡು ಕಲ್ಲಡು ನಾಗನ ತೂತುನಂಚಿತ್ತಿನ ನಾಗನ ನಂಬುನಂಚಿತ್ತಿನ ಇಂಚಿತ್ತಿನ ಬರೋ ಪ್ರಕ್ರಿಯೆಲಿತ್ತಿನ ಅಂಚದ ಐತ ಬಗ್ಗೆ ಸರಿಯಾದ ಉತ್ತರ ಕೊರಿಯ ಇತ್ತೆ ಎಕಡು ಜನ ಪ್ರಶ್ನೆ ಕೇಂದ್ರಿ ಒಳ್ಳೆ ಸರ್ ರುದ್ರ ಚಾಮುಂಡಿ ಪಣಪುನಂಚಿತ್ತನ ದೈವ ನೆತ್ತ ಒಂಜಿ ಆರಾಧನದ ಕ್ರಮಕ್ಕೂ ಇಂಚನಿಕಲ ಎಂಕಲ್ನ ಸುಳ್ಯ ಸೀಮೆಡ್ ಈ ರುದ್ರ ಚಾಮುಂಡಿ ಅನ್ಪುಣಂಚಿನ ದೈವ ಉಂಡತ್ತೆ ಸರ್ ಐನ್ ರುದ್ರ ಚಾಮುಂಡಿನ ಆರಾಧನೆ ಮಾಡ್ಪುಣ ಜಾಸ್ತಿ ಅದು ಈ ಗೌಡ ಸಮುದಾಯದ ಅಕ್ಲಿಗೆ ದಾಯ್ ಮಂಡ ಎಂಕಲಿಗೆ ಧರ್ಮದೈವವು ಓವು ಒಂದು ಕೇಂದ್ರ ಎಂಕಲಿಗೆ ರುದ್ರ ಚಾಮುಂಡಿ ಓ ಸುಳ್ಯ ಸೀಮೆಡು ಓ ಭಾಗದಾಕ್ಲು ಪೋದು ನಮ್ಮ ಕೇಂದ್ರನಾಗ್ಲು ಅಕ್ಲು ಪನ್ಪುಣ ಎಂಕಲಿಗೆ ಧರ್ಮದೈವ ಓವು ಧರ್ಮದೈವ ಎಕಡೆ ಪ್ರಶ್ನೆಗೆ ಏನಾರ್ಕ್ಲಿ ಸರಿಯಾದ ಪಂಡೆ ಎಂಕ್ಲಿಗೆ ಗೌಡ ಸಮುದಾಯದಕ್ಲೆ ಸದಾನಂದ ಗೌಡನ ವಂಶಸ್ಥರು ಆಗ್ಲಿ ಬಂದ್ರೆ ಎಂಕ್ಲಿಗೆ ರುದ್ರ ಚಾಮುಂಡಿ ಎಂಗ್ಲಿಗೆ ಧರ್ಮದೈವ ಧರ್ಮದೈವ ಐತ ಕ್ರಮಕ್ಕುಲೆಂಚ ಅವು ಕಟ್ಟು ನಿಕುಲೆತೆ ಅವು ಪರವ ಸಮುದಾಯಗಳು ಈಜಿ ಆ ಬಗಿಟ್ಟು ಯಾನು ರಡ್ಡ ದಿನೊಟ್ಟು ಅಕ್ಲೇನ ಕನತು ಕುಲ್ಲ ಇರುಲ್ಲ ಎಡೆಗೆ ಲೆಪುಡ ಒಂದಿಲ್ಲ
ಐತ ಬಗೆಟ್ ಕೋಮರಾಯ ನಾನು ಅಲ್ತ ಕೋಮರಾಯ ರುದ್ರಚಾಮುಂಡಿ ಕುಡೊಂಜಿ ರಡುಮೂಜಿ ದೈವಳುಲ್ಲ ಅಕುಲ್ ಕಟ್ಟುನ ಐತ ಬಗೆಟ್ ಯಾನು ಕುಲ್ಲದ ಐತ ಬಗೆಟೇ ಒಂಜಿ ವಿಸ್ತೃತವಾಯಿನ ವಿಶ್ಲೇಷಣೆ ಬೊಕ್ಕ ನಮ್ಮ ಮೇರೆನೆ ಭರತ್ ಭಂಡಾರಿಯಲ್ಲ ಲೆಪ್ಪೆರುಂಡ ಆ ಬಗೆಟ್ ಈ ಬಗ್ಗೆಟ್ ರುದ್ರಚಾಮುಂಡಿನ ಬಗ್ಗೆಟ್ ಐನ ಮಾಹಿತಿ ಎಂಕಲೈತೆ ಆ ದೈವನು ಕಟ್ಟುಜ ಎಂಕಲ ಆ ದೈವನು ಕಟ್ಟಾಂತ ನೇರ್ದಾದ ಐನ ಬಗ್ಗೆ ಎಂಕಲ ಮಾಹಿತಿನ ಕುರುಪು ನೇರ್ದು ಆ ದೈವದ ಚಾಕರಿನ ಮಲ್ಪನಕುಲೆ ಮಲ್ತ ಬಾರಿ ಅಡ್ಡೆ ಅಕುಲು ಬರ್ಪೇರೆ ಖಂಡಿತ ವೀಕ್ಷಕರಿಗೆ ತೆರಿಪಾಗ ಎಲ್ಲ ಈ ವಾರಡೆ ಬರ್ಪೇರೆ ಆಗಲೇ ನಿಘಂಟ ಆತನ ಬತ್ತಾಯ್ತ ಬಗ್ಗೆ ಪಾತ್ರೆಕತೆ ಮಲ್ಪುಗ ನಮಸ್ಕಾರ ಸರ್ ನಮಸ್ತೆ ನಮಸ್ಕಾರ ನಾನು ವಿಶಾಲ್ ಬಂದು ಜಿಲ್ಲೆಯಲ್ಲಿ ಬರ್ತಾನೆ ಕಿಶೋರ್ ಪಲ್ಲೆ ವಿಶಾಲ್ ವಿಶಾಲ್ ರೇ ಪಲ್ಲೆ ಅದೇ ವೇದಿಕೆ ಮಾತಾಡಿಲ್ಲ ಸ್ವಂತ ಸಂಬಂಧ ಅನ್ನ ಈರ್ನ ಊರು ಸುಳ್ಯ ಪಲ್ಲೆ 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 ಅದೇ ಪಂಡ ಊರದ ಕಟ್ಟಡ ಬಗ್ಗೆ ಮಾಹಿತಿ ಕೊಡಂಗಿಲ್ಲ ಅಂಚ ಈರೆಗು ತೆರಿನ ಈರ್ನ ಊರ್ದ ಕಟ್ಟು ಕಟ್ಲದ ವಿಶೇಷತೆ ದಾದ ಬಲ್ಲೆ ವಿಶೇಷತೆ ಬಂದಿತ್ತೆ ಅಜೆಲ್ಲ ಕರ್ಕೊಂಡು ನೆಟ್ಟಿದ್ದೇವೆ ನಲಿಕೆ ಕರ್ಕೊಂಡು ಬಂದ ಇದು ಈ ಕಲ್ಲುಟ್ಟಿ ನೇಮದ ಕಟ್ಟ ಬರುತ್ತೆ ಅವು ಊರ್ದಾಕಲ್ಲ ಕಟ್ಟನೆ ಬಂದ ಸಿರಿ ಕಟ್ಟದೆ ಕಟ್ಟಿದ್ದೇವೆ ಇತ್ತ ಕೆಲವು ಇಲ್ಲಲ್ಲ ಹಾಕೊಂಡ ಬಂದ ಸೀರೆ ಸುಚ್ಚಲು ಮತ್ತೆ ಕಟ್ಟೊಂದು ಅಂಚ ಅವು ಇತ್ತ ಊರ್ದ ಕಟ್ಟ ಬುರ್ದು ಬೇತೆ ಕಟ್ಟ ನಾವು ಸರಿ ಎಡ್ಡೆ ಎಡ್ಡೆ ಪ್ರಶ್ನೆ ಕೇಂಡರು ಯಾನು ಜಯರಾಮ ಅಜಿಲೇರ್ನ ಒಂಜಿ ಕೋಲ ಮುರನೆ ತುಯ್ಯ ನೇಮ ತುಯ್ಯ ಎಂಗ್ಲ ಅಣ್ಣೇರ್ ತೊಚ್ಪಾಯರು ಸತ್ಯವನ್ಪೇನು ಭಾರಿ ಪೊರ್ಲು ಆತಂಡು ಯಾನು ಭಾರಿ ಪೊರ್ಲುದ ಕೋಲ ದಾಯಂದು ಕೇಂಡ ಅತ್ತು ಬಾಕಿದಗ್ಲ ಹಾಳು ಮಾತಿರಲ್ಲ ಎಡ್ಡೆನೆ ಅನ್ ಪನ್ನೆ ಅಲ್ತ ಆ ಕೋಲ ಭಾರಿ ಪೊರ್ಲು ಆತಂಡು ಕಪ್ಪುದ ಮೋನೆ ಐಕೆ ಸುಣ್ಣದ ಬೊಟ್ಟ ಅಂಚನೆ ಕಪ್ಪುದ ರವಕೆ ಆ ಅಂಗಿ ಕಪ್ಪುದ ಇಜರ್ ಆಯ್ತ ತಿರಿ ಸುತ್ತುದು ತೂಟೆಡ ಆಪುನಂಚಿತ್ತು ನಂಜಿ ಕೋಲ ಯಾನು ತುಯ್ಯೆ ಭಾರಿ ಖುಷಿಯ ನಾನು ಸರಿ ತುಯ್ಯ ನಾನು ತೂದು ದಾದಾಲ ಎಂಕ್ಲು ತೂಪಿನಿದಲ್ಲ ವ್ಯತ್ಯಾಸ ಉಂಡ ಕೇಂದ್ರೆ ದೇವಂಡ ಎಂಕಲ್ನ ಕ್ರಮಂಚ ಸರಿವೋ ಉಂಡು ತಪ್ಪು ಉಂಡು ಒಂದು ತೂಪಿನಂತೂ ಯಾರು ಪಂಡೇರಿ ಎಡ್ಡೆ ಪ್ರಶ್ನೆ ಕೇಂದ್ರಿ ಜಯರಾಮಣ್ಣ ಪಲ್ಲೆ ಸರ್ ಇತ್ತೆ ದೇಶಗೊಂಜಿ ಭಾಷೆ ಊರುಗೊಂಜಿ ಕಟ್ಟು ರಡ್ಡು ಜನಕ್ಲ ಬತ್ತಣೊಂದು ಮಧ್ಯಸ್ಥನಕ್ಕೆ ದೇಶಗೊಂಜಿ ಭಾಷೆ ಊರುಗೊಂಜಿ ಕಟ್ಟು ನಿಕ್ಕಲ್ನ ಮರ್ಗಿಲ್ಡು ಅಜಿಲೇರು ಎಂದು ನಿಕ್ಲೆ ಪುದಾರು ಅಜಲೇರು ಎಂದು ಲೆಪ್ಪೇರು ಎನ್ನ ಲೆಕ್ಕಾಚಾರಡು ಈ ಊರುಡು ಕೋಲ ನಿಕ್ಕುಲೇ ಕಟ್ಟೋಡು ಅವನ ಅಜಲೊಂದುಂಡು ಈ ಸೀಮೆಡು ಅರಸು ಪಟ್ಟಿ ಆಯಿನಕುಲು ಅತೆ ಇಂಚಿಂಚಿನ ದೈವಗ ಇಂಚಿಂಚಿನಕುಲೆ ಕಟ್ಟೋಡು ಪರವ ಸಮುದಾಯದಕ್ಕೂ ಇಂಚಿನ ದೈವ ಕಟ್ಟೋಡು ನಲಿಕೆ ಸಮುದಾಯದಕ್ಕೂ ಇಂಚಿನ ದೈವ ಕಟ್ಟೋಡು ಪಂಬದ ಸಮುದಾಯದಕ್ಕೂ ಅಂಚಿನ ಮರಗಳು ಇಜ್ಜೇರು ಬಿಡಿ ಇಜ್ಜೇರು ಇಂಚೆನೆ ಕಟ್ಟೋಡು ಅಪ್ಪಗ ಈ ಕಟ್ಟುಡ ಆಯಿನಂಚಿತ್ತಿನ ಅಜಲ್ ಪದ್ಧತಿದ ವ್ಯವಸ್ಥೆ ದಾಯಂದಿಕೆಂಡ ಆ ಊರದ ಕಟ್ಟು ಕ್ರಮಗಳು ನಿಕ್ಲೆ ಗೊತ್ತುಂಡು ಆರ್ನೊಂಜಿ ಪ್ರಶ್ನೆ ಬಾರಿ ಸೂಕ್ಷ್ಮ ಕಟ್ಲೆ ಅಪ್ಪಗ ಕೆಲವು ಜನ ಇಂಚಿದ ಮರ್ಗಿಲಿಡ್ದು ಲೆತೊಂಬೋದು ಕೋಲ ಅನಗ ಸಿರಿ ಕಟ್ಟದು ಆಪುನಂಚಿತ್ತಿನ ಕೋಲ ಸೀರೆ ತುತುದು ಕೋಲ ಆಪುಂಡು ಒಂದು ಸರಿಯಾ ಅಂತ ಕೇನೊಂದುಳ್ಳೆ ಸರ್ ಇತ್ತೆ ನಿಜವಾದ ಆರು ಕೇನಂಚಿನ ಪ್ರಶ್ನೆ ಅವು ತಪ್ಪುಂದತ್ತು ಅವು ಸರಿಯಿಂದಲೇ ಪಣೋಳಿ ಅಂಡ ಆ ದೈವ ಕೊರನಂಚಿನ ವ್ಯಕ್ತಿನ ಮಿತ್ತವು ಪುನಃ ಕೋಲ ಕೊರನಂಚಿತ್ತನ ವ್ಯಕ್ತಿನ ಮಿತ್ತ ಮತ್ತೆ ಕೋಲ ಏರು ಕೊರಿಯರು ಆ ವ್ಯಕ್ತಿನ ಮಿತ್ತವು ಪುನಃ ದಾಯಿನ ಒಂಡ ಸುಳ್ಯ ಸೀಮೇಡು ಈ ಊರು ಹಿಡ್ದು ಆ ಊರಿಗೂ ಬತ್ತದ ನೆಲೆ ಊರ್ನಕ್ಲ ಒಳ್ಳೆಯರು ಕುಡ್ಲಾರ್ದು ಬತ್ತ ಅವಳು ಭೂಮಿ ತೆತ್ತದು ಆ ಊರ್ಡ್ಬೋದು ನೆಲೆ ಊರ್ದು ಒಳ್ಳೆಯರು ಅಂಡ ಅಕ್ಲ ಅವಳು ದಾದ ಮಲ್ಪಿರೋದು ಅಂಡ ಎಂಕಲೆಗೆ ಇಂಚಿನ ಒಂಜಿ ದೈವನ ಎಂಕಲ ನಂಬೊಂದುಲ್ಲ ಅಂಡ ಎಂಕಲ ಅಂಡ ಅಕ್ಲ ಕುಟುಂಬದ ದೈವ ಅಂತ ಪಂಡ ಅಕ್ಲ ಓಳು ಊರುಡಿತೇರೆ ಅವೇ ಊರುಡುಪುಂಡು ಅಂಡ ಎಂಕಲೆಗೆ ಒಂಜಿ ಕಲ್ಲುಟಿ ನೇಮನು ಎಂಕಲೆ ಕೊರಡು ಅಂದ ಮನ್ಪುಂಡು ಒಂಜಿ ಭಕ್ತಿ ಪರಕ್ಕೆ ಉದಾಹರಣೆ ಎಂಚ ಮಂಡ ಸೇರ್ ಯಾನು ಸುಳ್ಳ್ಯೋಡು ಹೋದ ಎಂಕೊಂಜಿ ಸುಳ್ಳ್ಯೋಡು ಜಾಗೆ ತಗೊಂದುಲ್ಲೆ ಜಾಗೆ ಎಂಕೊಂಜಿ ತಿಕ್ಕಂಡೆ ಏನು ಮಾಂತ ದೈವಲೆಗತ್ತು ಕಲ್ಲುಟಿ ಅಪ್ಪೇನೊಂಜಿ ಆ ಜಾಗೆಡೆ ಏನು ಬೊಲ್ಪುಡು ವಾಡುವೆ ಅಂಚ ಕ್ರಮ ಉಂಡು ನಂಬಂದೆಲ್ಲ ಬುಲ್ಪುಡು ವಾಡಿನ ಕ್ರಮಗಳು ಉಂಡ ನಿಖಲ್ ಆ ಕ್ರಮ ಉಂಡು ಪರಕ್ಕೆ ಮಂಡದು ದೈವಗೂ ಮನೆ ಮಂಚ ಉದಿದು ನಂಬಂದೆ ಒಂಜಿ ಕಲ್ಲುಟ್ಟಿ ಅಪ್ಪೆಗೆ ಎನ್ನ ಒಂಜಿ ಜಾಗ ಇಂಚ ಆನಂದಂಡ ಆ ಜಾಗೆಡಿ ಎಂಕುಲು ಸಂಸಾರ ಒಂಜಿ ಕೊಂಡ ಪೇರು ಬರಿಯಂದಂಡ ಕೊಂಡ ಪೇರು ಬೆಚ್ಚ ಮಲ್ತಂಡ ಕಲ್ಲುಟ್ಟಿ ಅಪ್ಪೆಗೆ ಒಂಜಿ ಕೋಲ ಕೊರ್ಪೆ ಈ ಕ್ರಮ ಉಂಡು ಯಾನೊಂದು ಪ್ರಥಮಕ್ಕೆ ಅಂದ ಅಪ್ಪಗ ಅಂಚಾದನಗ ದಾದ ಮಲ್ಪಿರುವಂಡ ಪರಕ್ಕೆ ಮಲ್ಪಿರಕ್ಲು ಪರಕ್ಕೆ ಮಲ್ತದಾಯಿನ ಹಿಡ್ದು ಬುಕ್ಕ
ಅಕ್ಲ ಕಾರ್ಯವಂತ ಆಯ್ನ ಹಿಡಿದು ಬಕ್ಕದಾನ ಮಲ್ಪಿರುವಂಡ ದೈವ ನೇಮ ಅವಡು ಐಕ್ ಒಂಜ ವೇಳೆ ಅವು ಬಾಕಿ ಆದಿತ್ತನಂಡ ಇತ್ತದ ಐಕ್ ಮಂತ ಒಂಜ ಕ್ರಮಕ್ಲ ಏರ್ನ ವ್ಯಕ್ತಿಗಳ ಅವು ಮರತ್ತು ಹೋಪುಣ ಅನ್ಪುಣ ಅಂಚ ನಾವು ಒಂಜಿ ವ್ಯಕ್ತಿ ಸಹಜ ಸಹಜ ಪನೆರಂಜಿ ಕಾಲ ಬೂಟೇರಿ ಎಲ್ಪೆ ಕಾಲ ಅಂಚ ಐಕ್ ಆಕ್ಲೆಗ ಎಂಕಲ್ ಒಂಜಿ ಅಕ್ಲಕ್ಲೆ ಒಂಜಿ ನೆಮ್ಮದಿ ಇಂಚಿನ ಪಾತ್ರದ ನಮ್ಮ ಒಂಜಿ ಪರಕ್ಕೆ ಬಾಕಿ ಉಂಡು ಅಂಚ ದೈವ ಕೊರಡುವುದು ಅನ್ಪುಣ ಅಂಚಿನ ಉದ್ದೇಶಗೋಣ ಕುಡ್ಲಾಡ್ದು ಬತ್ತದಿತ್ತ ಈ ಸೀಮೆ ಹಿಡ್ದು ಬತ್ತದು ಸುಳ್ಯ ಸೀಮೆಡ್ ಆಯ್ ಅದು ಆರು ಕುಳ್ಳುದಿತ್ತೇರಂಡ ಆರ್ದಾದ ಮಲ್ಪೇರು ನಮ್ಮ ನೇಮ ಕೊರ್ಪುನ ಸರಿ ಆಂಡ ನಮಕ್ ನೇವಗ ಮಾತ್ರ ನಮ್ಮನ ಊರುಡು ಏರು ನೇಮ ಕಟ್ವಿ ಆಯ್ನೇ ಲೆತ್ತೊಂದು ಅವಳು ಅದು ಸಂಗತಿ ಇಪ್ಪುಂಡು ಹೆಚ್ಚು ಗೊತ್ತುಂಡೆ ಇದು ಕುಡ್ಲಾಡ ಎಂಕುಲು ಇಪ್ಪುವ ಎಂಗ್ಲಿಗೆ ತೆಂಕು ತಿಟ್ಟದ ಆಟ ತೂತ ಎಂಗ್ಲು ಅದು ಬಡಕ ಇಡ್ಬೋದು ಇಲ್ಲಿ ಗಟ್ಟಿಯಡ ಎಂಗ್ಲು ಆಟ ಮಲ್ಪೊಡು ಆಪುಂಡು ಎಂಗ್ಲಿಗೆ ಬಡಗು ತಿಟ್ಟದ ಎಂಗ್ಲಿಗೆ ಪಂಡ ಪೊರ್ಲುಪ್ಪುಂಡು ಅಂಚಂದ ಪತ್ತುನೊಂದುಂಡು ಅವಂಚಿದ ತಿಟ್ಟದ ಪತ್ತು ಜಿಂಜ ಅಂಚ ಅಂಚಮಿನಿ ಆಕ್ರಮ ಇಪ್ಪು ಆ ರೀತಿ ದಯಬಂಡ ಅಕ್ಲ ಒಂಜಿ ಪಂಡ ಅವು ತಪ್ಪುಂದು ಏನು ಪಂಡ ಸರ್ ದಯಬಂಡ ಆ ಸುಳ್ಯ ಸೀಮೆಡ್ ಬತ್ತದ ಇತ್ತ ಏರು ಜಾಗದ ಎತ್ತದ ಕುಳ್ಳಿಯರು ಆರೆಗ್ ಅಭಿಮಾನ ಇಪ್ಪನ ಹೊಂಡ ಈ ವ್ಯಕ್ತಿ ಮೂಲು ಕೋಲ ಕಟ್ನಾರ ಅಭಿಮಾನ ಉಂಡು ಆ ಅಭಿಮಾನ ಅಕ್ಲು ಲೆಪ್ಪನ ಅವು ಲೆಪ್ಪುಡದು ಕಟ್ಟುಂಡ ಅಪರಾಧ ಅತ್ತು ಒಂಜಿ ವಿಚಾರ ಉಂಟು ಆಂಡ ಐನ ಒಟ್ಟಿಗೆ ದಾದ ಮಲ್ಪಿರುವಂಡ ಅವಳು ನೇಮ ಕೊರದಾನಾಗ ತೆರಿನಾಕ್ಲು ದಾದ ಮಲ್ಪಿರು ನೇಮ ಕಟ್ಟುನಾಕ್ಲು ಎಂಕಲ ಬರಿಯರ ಬರುವ ಬರ್ಪ ಆಂಡ ನಿಕ್ಲ ಆ ಈ ರೀತಿ ಓ ಗ್ರಾಮಡುಳ್ಳರು ಆ ಗ್ರಾಮಕ್ಕೂ ಸಂಬಂಧಪಟ್ಟ ನೇಮ ಕಟ್ಟನೆ ಏರೆಂದು ದುಂಬು ನಿಕ್ಲು ತೆರಿಯೋನ್ಲಿ ಅವು ಆಯನ ವಿಶಾಲ ಮನಸ್ಸು ನಿಜವಾದ ದೈವದ ಕಲಾವಿದಾಗ ಬೋಡಾಯಿನಿ ಅವು ಅಂದು ಯಾನೊಂಜಿ ಬೊಕ್ಕರನ ಅಜಲ್ಡ್ಬೋದು ನೇಮ ಕಟ್ಟುನ ಪ್ರಶ್ನೆತ್ತು ಆ ದುಂಬು ಅವಳು ಏರು ನೇಮ ಕಟ್ಟುಂತೆ ಆಯಗ ಪರಂಪರೆನಾ ಅತ್ತಂಡ ಅವಳು ಪರಂಪರೆದ ಕುಲು ಇಜ್ಜಿರ ಒಂದಿನ ತೆರಿದು ಬೋಪು ನಾವು ಆಯನ ವಿಶಾಲ ದಾಯಿನ ಮಂಡ ಆ ಏರು ಆ ವ್ಯಕ್ತಿ ಆ ಗ್ರಾಮಡು ಬತ್ತದ ನೆಲೆ ಒಂಜಿ ಜಾಗ ಮಲ್ತದ ಕುಳ್ಳುದಿತ್ತಾರ ಆ ಗ್ರಾಮಡುವೆ ಗ್ರಾಮ ದೈವ ಅಂದ ಇಪ್ಪುಂಡು ಆ ಗ್ರಾಮ ದೈವ ಎಲ್ಲ ಕಟ್ಟುನಾಯ ದಿಪ್ಪಿ ದಿಪ್ಪೆ ಅಥವಾ ಒಂಜಿ ರಾಜ್ಯಂದೇನು ಕಟ್ಟುನಾಯ ದಿಪ್ಪೆ ಆ ಒಂಜಿ ಇಂದು ಒಂಜಿ ಅಲ್ಪ ಒಂಜಿ ಕ್ರಮ ಉಂಡು ಐನ ಅಕ್ಲ ಪೊಸತ್ತಾದ ಬತ್ತನ ಅಕ್ಲು ಬತ್ತದ ಇತ್ತೆ ಯಾನ್ ಆದಿತ್ತಂಡ ಎರಡು ಬತ್ತಿಗೆ ಜಯರಮ್ಮಣ್ಣ ಈ ರೀತಿದ ಒಂಜಿ ವಿಷಯ ಉಂಡು ನೆಕ್ಕಿರು ದಾದ ಮಲ್ಪರ ಯಾನ ದಾದ ಮಲ್ಪೆ ಎನ್ನ ಲೆಕ್ಕನೆ ಮಾಂತೆರ್ಲು ಉಪ್ಪೇರಿಂದ ಯಾನ ನಿಗಾಂಡು ಮಲ್ಪುಜಿ ಎಂಕೊಂಜಿ ಅಭಿಮಾನಿ ಇಪ್ಪುಂಡು ಯಾನ ಒಂಜಿ ದೈವದ ಕಾರ್ಯ ಮಲ್ಪುಣಿ ಒಂಜಿ ಸೇವೆ ಚಾಕರಿ ಮಲ್ಪುಣಿ ಈರೆಗ್ ಸಂತೋಷ ಆ ವ್ಯಕ್ತಿ ನಿಮಿತ್ತ ಉಂಡುಂದಿತ್ತನಂಡ ಆ ವ್ಯಕ್ತಿ ನೀರು ಲೆಪ್ಪದ ದೈವದ ಸೇವೆ ಚಾಕರಿ ಮಲ್ಪಾಲಿ ಅಂಡ ಎನ್ನ ಊರ್ದೊಂಜಿ ಪದ್ಧತಿ ಉಂಡು ಎಂಕ್ ದಾಳಿ ರೈಟ್ ಆ ದೈವದ ಚಾಕರಿ ಮಲ್ತನಡಿ ಎಂಕ್ ಈರ್ನ ಆ ಊರ್ದ ನೇಮಗಟ್ನಾಕ್ಲೆಗ್ ಈತ ಸಂಬಳ ಕೊಡ್ತಾರೆ ಐನ ಅರ್ಧ ಸಂಬಳ ಎಂಕ್ ಕೊರ್ಲೆಂದು ಯಾನಕ್ಕೆ ಉಂಚಿ ಎಂಕ್ ಬೋಡ ಐನ ಐನು ಬಚ್ಚಿರೆ ಒಂಜಿ ಬಜ್ಜೆ ಐನೊಂಜಿ ಎನ್ನ ಬಾಕ್ಲಿ ಬತ್ತ ಎಂಕ್ ಕೊರ್ಲೆ ಐನು ಎನ್ನ ದೈವಲ್ನ ಮನೆ ಮಂಚ ಮಡಿ ಅಣ್ಣ ದೀದು ಬಿಡ್ಪೆ ಈರ್ನ ಪಟ್ಟಿಡು ಆರು ನೇಮ ಕಟ್ಟೋಡು ಸರಿ ಈರ್ನ ಪರವಾದ ಆರು ನೇಮ ಕಟ್ಟೋಡು ಬೊಕ್ಕೊರಿ ಬತ್ತ ಕಟ್ಟು ನೆಕ್ಕಿರೆ ಗಡ್ಡಿ ಎಡ್ಡೆ ಒಂದು ಸೂತ್ರದ ಆಯ್ಕೆಂಡ ಒಂದೇನು ನನ್ನ ಬಾಕಿ ಕಲಾವಿದಿರ್ಲ ಒಂಜಿ ವೇಳೆ ಇತ್ತೆ ಪನ್ಪುಂಡ ಈ ರೀತಿ ಮಲ್ತಂಡ ಅವಳು ಬೊಕ್ಕೊರಿ ಬತ್ತಿನಾಗ ಶಾಪ ಅಂದಿಜ್ಜಿ ಬೇಜಾರಂದಿಜ್ಜಿ ಇತ್ತೆ ಇರಿಗಿಂಜಿ ಬೇಜಾರು ಕುಲ್ಲುಂಡು ಎನ್ನ ಪಟ್ಟಿಡು ಎನ್ನ ಪಟ್ಟಿ ಆಯ್ನ ಜಾಗೆಡ್ ಆಯ ಕಟ್ಟುವೆ ಪನ್ಪುನಜ್ಜಿ ಅಪ್ಪಾಗ ಇರಿಗೆ ಮನಸ್ಸು ಒಪ್ಪಿಸಾದ ಅಕಲೆಗೂ ಖುಷಿ ಆಪಲಕ ಕಟ್ಟಂದಂಡ ಅಪ್ಪಾಗ ಇರೆಗ್ಲ ಖುಷಿ ಆಯಗ್ಲ ಖುಷಿ ದೈವದ ಕೆಲಸ ದೈವಗಳು ಈರವುಲು ಪಣವು ಬದ್ದೆ ಬೈಕು ಜರಿ ಮರ್ಯಾದಿಗೆ ಬೈಕ್ವಾರ್ ಎನ್ನ ಹಿರಿಯ ಗೌರವ ಹಿರಿಯಾಕ್ಲ ಪರಂಪರೆದ ಗೌರವ ಅತೆ ಅಂಚಂದು ಅಕುಲು ಈ ಘಟನೆ ಒಂಜಿ ಎಂಕೊಂಜಿ ನಡತಂಡು ಯಾನಂದ್ರೆ ನೆಕ್ ಪೂರಕಾದ ಬಣ್ಣ ವಾ ಜಾಗೆ ಅಂದ ಬಣ್ಣಪೋಚ ಬೆದರಾಗ ಓಪನಂಚೆತ್ತನ ಸಾದಿಡು ಪೋತಿನಂಚೆತ್ತನ ಸಾದಿಡು ಅವಳು ಪರವೇರು ನೇಮ ಕಟ್ಟುನ್ ನೇಮ ಕಟ್ಟನಂಚೆತ್ತನ ಸಂದರ್ಭಡು ನಿಖಿಲ ಮರ್ಗಿಲ್ದೊಂಜಿ ಬಾರಿ ಪುದರಬೈನ ಪರವೇರು ನೇಮಗಟ್ಟಿರು ಧರ್ಮನೇಮ ಆಂಡು ಧರ್ಮನೇಮ ಆಯ್ಪೆಟ್ಟಿಗೆ ಅವಳು ಆ ಒಂದು ಇತ್ತಿಲಕನೊಂಜಿ ಮರಣ ಆಂಡು ಕಟ್ಟಗಡೆಗೆ ಪಂಜುರು ನೇಮ ಓರಿಂಡು ಆ ಕಾರಣದಾದಂದು ದೈವಡನೆಗೆ ಏನಡು ಪಂಜುರು ನೇಮಗು ಕಟ್ಟು ನಂಚಿತ್ತನ ಭಾಗ್ಯ ಎಂಕ ತಿಕ್ಕಂಡು ಪೋನಗೆ ಅನಕ್ಕೆ ಅನ್ನ ಗುಂದೇನೆಕೆ ಅಲ್ತ ಪರಂಪರೆದ ಕ್ಲಿಯರ್ ಎಂಕ ಬಂಡ ಅಂಚಿದ ಪದ್ಮಪ್ರಸಾದ ಜಿಲ್ಲೆನ ಪಟ್ಟಿ ಆತನ ಪಟ್ಟಿ ಆಯ್ನೆಟ್ಟು ಹತ್ರ ಪೋಪನೆ ಕಟ್ಟಿಚ್ಚು ಏರು ಕೇಳಿದ ನನಗೆ ಇಂಚಂಚ ಆರು ಒಪ್ಪಿಯರು ನನ್ನ ಮಾತ್ರ ಬರ್ಪೇನೆ ಆರು ಒಪ್ಪಿಯರು ಏನದಾದ ಮಲ್ತೆಗೆಂಡ ಯಾನು ನೇಮ ಕಟ್ಟದು ಎನ್ನ ಸಂಬಳ ತಂದೆ ಪ್ರತಿ ಒಂಜಿ ಸೊತ್ತುಲ್ನ ಅಜಲ್ದರೆಗೂ ಕೊಡ್ದು ಇದೆ ಆ ರೀತಿ ಆರೈ ನನೊಂಜಿ ಬಕ್ಕೊಂಜಿ ಎಂಚಿನುಂಡು ಪ್ರತಿ ಒಂಜೆಲ್ಲ ಅಜಲ್ದರೆಗೂ ಕೊಡ್ದು ಹೊಸ ಗುಂಟುಡ್ದು ಸಮೇತ ಏನು ಪೂರ ಅರೆಗೂ ಕೊಡ್ದು ಆರು ಬೈದು ಈ ರೀತಿ ಬತ್ತನ ಒಂದು ಮಲ್ತಂಡ ಆ ಕಟ್ಟುನ ಆ ಕ್ಷೇತ್ರದಾಗ್ಲಿಗೆ ಬೇಜಾರಾಗ ಜಡ್ಡೆ ಪ್ರಶ್ನೆ ಮಾಡ ಅಪ್ಪಾಗ ಕಟ್ಟುನಾಗ
ಈ ಕಟ್ಟು ವ್ಯತ್ಯಾಸ ಆಪುಂಡತ್ತೆ ಮುಂದೆ ನೀರು ಪೊಸತ್ತು ಬತ್ ಕಟ್ಟು ನಕ್ಲೆ ಪಣ್ಪರ ನೆತ್ತ ಬಗೆಟ್ ಕೇನಗ ನಮಸ್ಕಾರ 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 ನಮಸ್ತೆ ನಮಸ್ತೆ ಪಲ್ಲೆ സാർ ഇന്ന് ചന്ദ്രശേഖർ സെറ്റി വേണ്ടത് വിട്ലർത് ചന്ദ്രശേഖർ സെറ്റി പല്ലെ ചന്ദ്രശേഖരണ്ണ ಚಂದ್ರಶೇಖರ್ ಶೆಟ್ಟಿ ವಿಟ್ಲರ್ದು ಪಲ್ಲೆ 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 ಚಂದ್ರಶೇಖರ್ ಶೆಟ್ರೆ ಪಲ್ಲೆ ಪಾತಿರ್ಲೆ ದಾಳಜಿ ನಮ್ಮ ಈ ಪ್ರೋಗ್ರಾಮ್ ನಿಕ್ಲೆ ಏಪಲ ತೋಂದುಲ್ಲ ಸಂತೋಷು ಅಂಚ ನಿಕ್ಲೆ 3 ಜನ ಗಣ್ಯ ವ್ಯಕ್ತಿಗಳು ಕುಳ್ಳೊಂದಾರು ಅದೇ ಬುಕ್ಕ ನಂಕ್ ದೈವ ಒಂಜಿ ಎನ್ನ ಒಂಜಿ ಕ್ರಮ ಉಂಟು ದೈವಡ ದೇವಡ ಬ್ರಾಹ್ಮಣ ಉಳ್ಳಕ್ಲಂಚಿ ಹಿರಿಯಾಕ್ಲ ಭಾರಿ ಗೌರವ ಅದೇ ಆಗ ಇತ್ತೆ ಏನು ಪ್ರತಿಯೊಂದು ನಿಯಮಗಳು ಪೋಂದಿತ್ತು ಇತ್ತಂತ ಕಡಮೆ ಆಗ ನಂಗೆ ಇತ್ತೆ ಬೇಜಾರಂಚ ಸರ್ ಕಲ್ಲುಟ್ಟಿಗೆ ಅಟ್ಟು ಬೇರೆ ಅದೇ ಅವು ಇತ್ತಂದ ನಮ್ಮ ಯಕ್ಷಗಾನೋಡು ಏಸವಣ್ಣ ಅಂತ ಹಾಕೊಂಡು ಅದೇ ಅಂಚ ಬೇತೆ ಬೇತೆ ಇತ್ತ ಈ ಕಟ್ಟುನ ಅಂದೆಟ್ಟು ತೂನಾಗ ನಂಗೆ ಇನ್ನು ನಮ್ಮೊಂದಿತ್ತು ನಂಗೆ ಬೇಜಾರವನ್ನುಂಟು ಇನ್ನು ಸರಿಯಾ ಅಂತ ನಂಗೆ ಅಭಿಪ್ರಾಯ ಇತ್ತೆದ ಕೋಲೋಲು ಪೂರ ಯಕ್ಷಗಾನದ ಲೆಕ್ಕ ಹಾಪುಂಡು ಒಂದು ಸರಿಯಾ ಬೇತದಲ್ಲ ಪ್ರಶ್ನೆ ಉಂಟು ಚಂದ್ರಶೇಖರ್ ಶೆಟ್ರೆ ಅತ್ತತ್ತು ಬೇತದ ನಿಕ್ಲೆ ಹಿರಿಯಾಕಡೆ ಮತ್ತೆ ಎಂಕ್ಲೆ ಪಂಡ್ಪುಣಾತು ಈರ್ನ ಪಾತೆರಗೆನ್ನಗನೆ ಈರ್ ಮಸ್ತ್ ಹಿರಿಯಾರಂದು ಗೊತ್ತುಂಡು ಜಿಂಜಿನ ಕಡ್ಡಿ ಏಪಲ ಅಲಂಕುಜ ಏಪಲ ಗೊತ್ತು ಜಿಂದೆ ಬಣ್ಪನೆ ಸರಿ ಖಂಡಿತ ಈ ಪ್ರಶ್ನೆಗೆ ನಮ್ಮ ಮೇರಡ ಕೇನಗ ನಮ್ಮ ಜಯರಾಮನ್ನಡ ಕೇನಗ ಒಂದು ಸರಿಯಾ ಅಂತ ಬೇತದಾಲ ಪಂಡ್ರೆ ಅಣ್ಣರೆ ಬೇತದಾಲ ಪಂಡ್ರೆ ಪಣೋಡಲ್ಲ ಏತೋಂಡು ನಮ್ಮ ತೆನ್ನಾಲ್ಕನೆ ಏತೋ ಜನ ಕೋಲ ಉಂಟು ಹೋಗ್ತಾರೆ ಆಟ ಐತೆ ಇದೇತೆ ಏನೋ ನಿಕ್ಲೆ ಒಂಜಿ ಕೋಲ್ ಮುರಾಟ ಉಂಟು ಆಟ ಇನ್ನೇ ಒಂದು ಚಿಕ್ಕದು ಅವು ದೈವದೇವರ ಅನುಗ್ರಹ ನಿಕ್ಲೆನ ಒಂಜಿ ಪ್ರೀತಿ ಅನ್ಪಣಕ್ಕೆ ಕೊಂಚ ಬಾರಿ ಖುಷಿ ಅಂದ್ರೆ ನಂಗೆ ಬೇತದಾಲಡ್ಡಿ ಈ ಕಲ್ಲುಟ್ಟಿಗ ಕಲ್ಕುಡ ನಿಗ ಮಾತ ಕಟ್ಟಿನಾಗ ಈ ಏಸದಾಲ್ಕ ಅನ್ಪುನ ಅತ್ತ ಪೊಕ್ಕಾಡೆಲ್ಲ ಆಯ್ಪುನ ಇನ್ನು ಸರಿಯಾ ಅಂದ್ರೆ ಎನ್ನ ಒಂಜ ಉದಾಹರಣೆ ಆತಿ ಸರಿ ಸರಿ ಮೇರಡ ಪಾತೆರಗ ಸ್ವಲ್ಪ ಅಣ್ಣೆರೆ ಜಯರಾಮಣ್ಣ ಸರ್ ಮಲ್ಲೆ ಇತ್ತೆ ಎಕಡೆ ನಮ್ಮ ಒಂಜಿ ಕಡೆ ಉಂತಾಯಿರು ಅಲ್ತ್ರದೆ ಒಂಜಿ ದುಂಬು ಕಣಕ ಸರಿ ಆಪುಂಡು ಪನ್ಲೆ ಪನ್ಲೆ ಇತ್ತೆ ಅಜಲದ ಆನಗ ಆ ಊರದ ಕಟ್ಟು ಕ್ರಮ ಮೂಲು ಕಲ್ಲುರುಟಿಗೆ ಇಂಚ ಕಟ್ಟೋಡು ಕಲ್ಕುಡಗೆ ಇಂಚ ಕಟ್ಟೋಡು ಕೆಲವೊಂಜಿ ಕಡೆ ಉಂಡು ಇತ್ತೆ ಎಂಕಲ್ನ ಊರುಡು ಪನ್ಪನೆ ಒಂಜಿ ಏತೇ ಮಲ್ಲ ದೈವಳು ಬತ್ತಂಡ್ಲ ಊರ್ದ ದೈವಳ್ನ ಕೆಲವು ದೈವಳ್ನ ಪುದರ್ ಬಂಡ್ಪೆನ ಕ್ರಮ ಆಂಡ ಎಂಕಲ್ನ ಊರುಡು ದೈವಳ್ನ ಪುದರ್ ಬಂಡ್ರೆ ಬೆರ್ಮೇರು ಕಾವಂದಿರಂದು ಬನೋಡು ಬೆಮ್ಮೆರು ಉಳ್ಳಾಕುಲೊಂದು ಬಂಡ್ರೆಲ್ಲ ಹೆಚ್ಚು ಕಾವಂದಿರಂದು ಅವು ಹೊರತದ ಇದು ಪುದರ್ ಬಂಡ್ರೆ ಪಂಡಿ ಬೆಟ್ಟಿಗೆ ತಪ್ಪುಂದ ಊರ್ದಾಕಲ್ನ ಪಂಡವು ಮಾನಸಿಕ ಬಾಯಿನ ಸ್ಥಿತಿ ಅಲ್ತ ಕಟ್ಟು ಅತೆ ಮೀರ್ರೆ ಅಂಚಿನ ಕ್ರಮಗಳು ಅಪ್ಪಗ ಊರ್ದ ಅಜಲ್ದಾಯ ಬನ್ಪೆ ಸುರುಕೆ ಮಧ್ಯಸ್ಥಿತ್ತು ಆರು ಬನ್ಪೇರು ತುಲ ಮೂಲ ಇಂಚ ಮಾರೆ ಮುಲ್ತ ಗ್ರಾಮದ ಊರ್ದ ಸತ್ಯಳ್ನ ಪುದರ್ ಬಂಡ್ರಜ್ಜಿ ವಾದೈವಲ ಕಾವಂದೇರಿಂದ ಬನೋಡು ಕಾವಂದೇರ್ನ ಬಂಗಾರದ ಕಿರುವಲ್ದ ಅಪ್ಪನೇ ಅದು ಪಣಪನಂಚಿ ನುಡಿ ಕಟ್ಟಂದು ಬಣ್ಪೇರು ಅಂಚ ಊರ್ದ ಕಟ್ಟು ಕ್ರಮಗಳು ಒಕ್ಕ ಗುತ್ತುದ ಪುದರ್ಲೆಪ್ಪು ನಾವು ಎಂಚಿನಿತ್ತಲ್ಲ ಈ ಗುತ್ತುನು ಸುರುಳೆಪ್ಪೋಡು ಐದೊಕ್ಕದ ಗುತ್ತು ಇಂಚ ಕ್ರಮಗಳೊಂದುಂಡು ಈ ಕ್ರಮಗಳೇನ ಪಂಡು ಕೊರೋಡ್ಚ ಆ ಕ್ರಮಗಳಿಗೆ ಆ ಕ್ರಮನು ಪಂಡದು ಕೊರೋಡು ಅನ್ಪುಣಂಚ ನಾವು ಒಂಜಿ ಲೆಕ್ಕೋಡು ಎಂಕಲ ಪಂಡದು ಕೊರೋಡಿ ಕೇಂಡೆರಡ ಅಂಡ ಎಂಕಲಾದೈನ ಒಂಜಿ ನೇಮ ಕೊರ್ಪುನಂಚಿನ ವ್ಯಕ್ತಿನ ಎಂಕಲ ಪಂಡದನಕ ಎಂಕಲ ಪಣಪ ದಾಯ ಐನ ಪಣಪು ಜಾನು ಅಂಡ ಆ ವ್ಯಕ್ತಿ ಒಂಜಿ ಊರುಗು ಬತ್ತದಾದನಗ ಈ ಊರ್ದ ಒಂಜಿ ಗುತ್ತುದಕ್ಲಿ ಏರು ಒಂಜಿ ಊರು ಗೌಡ್ರು ಒಂದು ಅನ್ಪೇರು ಆರ್ಯರು ಮಾಗಣದಕ್ಲು ಗುತ್ತುದಕ್ಲು ಸೀಮೆದಕ್ಲು ಇಂಚ ಮಾಂತ ಒಂಜಿ ಕ್ರಮಕ್ಕಲು ಉಂಡು ಎಂಕಲ್ನ ಸುಳ್ಯ ಸೀಮೆಡು ಅವು ಇಂಚಿನಕ್ಲಂದು ಆರ್ಯ ಗೊತ್ತಾಪುಂಡು ಅಂಚನೆ ಒಂಜಿ ನೇಮ ಘಟನೆ ಏರು ಅನ್ಪುಣ ಗೊತ್ತಾಪುಜ ನೇಮ ಘಟನೆ ಏರು ಅನ್ಪುಣ ಗೊತ್ತಾಗಿರೋದಕ್ಕೆ ಆಯ್ನ ನೇಮ ಎಂಚಾಂದು ಅನ್ಪುಣ ಇಲ್ಲ ಇನ್ನು ತೂದಿಪ್ಪಿ ಅಂಡ ಆ ಓ ರೀತಿದ ನೇಮ ಮಲ್ತಂದಲ್ಲ ಈ ಊರುಡ್ದು ಆ ಊರಿಗೂ ಬತ್ತನಂಚಿನ ವ್ಯಕ್ತಿಗೆ ಮುಲ್ಪದ ನೇಮ ಘಟನೆವೇ ಕಣ್ಣಿಗೆ ತೋಜಿನತ್ತ ಅಂದೆ ಅಲ್ಪದ ನೇಮದವು ಆ ಕ್ರಮಕ್ಕಳು ಇಂಚ ಉಳ್ಳ ಈ ರೀತಿಯ ಪದ್ಧತಿಲು ಉಂಡು ಅನ್ಪುಣಂಚಿನ ವಿಚಾರ ದಾಲಾಕ್ಲು ಒಂದು ಮಲ್ಪೇರು ಪೋಪುಜೀರ ಎಂಕಲ ಒಂಜಿ ಬೇಲೆ ಆ ವಿಚಾರ ಪಂಡ ಇಜ್ಜಿ ಎಂಕಲ ಅಲ್ಪದ ಊರುದಾರಣೆ ದಯವುಂಡ ಅಲ್ಪದ ಊರುದ ಲೆಕ್ಕನೆ ಎಂಕಲ್ನ ಇಜ್ಜಂಡ ಎಂಕಲ ಕುಟುಂಬದ ಇಲ್ಲಲು ಅವೇ ಆರೇ ನೇಮ ಘಟನೋ ಆರೇನು ಗೊಂತದ್ದು ಅವೇ ರೀತಿಯ ಕ್ರಮ ಎಂಕಲ್ನ ಇಲ್ಲಲ್ಲ ಆ ಓಡು ಒಂದು ಪಂಡದನಗೆ ಎಂಕಲ್ನ ಊರದ ಕ್ರಮ ಇಂಚ ಉಂಡು ಈ ರೀತಿಯ ಕ್ರಮಟ್ಟು ನೇಮ ಆ ಓಡುವುದು ಅನ್ಪ ಐನು ಒವ್ವೇ ಕಾರಣಗಳಾಕ್ಲು ಪಂಡದನಗ ಒರಿಯರಿಯದಾದ ಮಲ್ಪಿರುವಂಡ ಸರಿ ನಮ್ಮ ಇನ್ನು ಆ ಊರು ಇತ್ತನಲ್ಲ ಈ ಊರು ಬತ್ತಂದ್ರೆ ಈ ಊರದ ಕ್ರಮದ ಲೆಕ್ಕ ನಮ್ಮ ನೇಮ ಮಲ್ಪುಗ ಅನ್ಪುಣಂಚಿನ ಉದ್ದೇಶಡು ನೇಮನ ಅಂಚ ಮಲ್ಪುಣಕ್ಲು ಒಪ್ಪಿರು
ಇಜ್ಜಿನಂಡ ಓ ಉರುಡು ತುಳು ಎಪ್ಪುಡಾಯರು ಅಕ್ಲು ಎಂಚಿನ ಮಲ್ತಾರೆ ದಯವಂಡ ಇಲ್ಲಿ ನೇಮ ಕೊರ್ಪುನಾರೆಗೆ ಅವು ಮುಲ್ಪದ ನೇಮ ಸರಿ ಆಪುಜಿ ಅನ್ಪುಣಂಚಿನ ಕೊರ್ಪುನಗ್ಲಿಗೆ ಕುಡ್ಲದ ಮರ್ಗಿಲ್ದ ನೇಮನೆ ಸರಿ ಎಂದು ತೋಚುಂಡ ಆಕ್ರಮಟೆ ಮಲ್ಪೊಡೊಂದು ಮಂಡ ಆಕ್ರಮಟೆ ಮಲ್ಪ ಆಕ್ರಮಣ ಆ ಮಲ್ತಂಡ ನಿಖಿಲಿಗೆ ಆ ಊರ್ದ ಕಟ್ಟುಪಾಡಗದಲ್ಲ ವ್ಯತ್ಯಾಸ ಕಟ್ಟುಪಾಡುಗು ದಾದಾಪುನು ಒಂದ ಬುಕ್ಕೊಂಜಿ ನೇಮ ತಲ್ಪ ನೇಮ ಮಲ್ಪುನಕ ಎಂಕಲ ದಾದ ಮಲ್ಪೊಂಡ ಆ ಊಳು ಎಂಕಲ ಇನ್ನು ಲೆಕ್ಕಾಚಾರ ಮಾಡುದು ಇನ್ನಿ ಮುಲ್ಪಾರ್ದು ಅಥವಾ ಒಲ್ಪಾರ್ದು ಒಂಜಿ ಈ ಸೀಮೆಗಿಂಚಿಗೆ ಬತ್ತನ ಎಂಕಲೇನು ಮೂಡಾಯಿ ಸಾಲಂದು ಅಲ್ಪಾರ್ದು ಎಂಚಿ ಸಾಧಾರಣ ಪುತ್ತೂರ್ದ ಮೂಡಾಯಿ ಸಾಲ ಎಂಕಲೆಲ್ಲ ಅವನ ಪೇರು ಎಂಕಲ ನೇಮ ಮಲ್ಪನ ಎಂಕಲ ದುಂಬುದಾರಿ ಅಜ್ಜಿ ಓ ಪ್ರಕಾರ ಬತ್ತುಂಡು ಕಟ್ಟುಗಟ್ಟಲೆ ಅವೇ ರೀತಿ ಎಂಕಲ ಮಲ್ತಂದು ನಿಖಿಲ್ ಮಲ್ತೊಂಪ ಅಂಚಂದವ ಮಲ್ಲ ನಿಖುಲ ಅಪರಾಧ ತಪ್ಪು ಪತ್ತುನ್ಲಜ್ಜಿ ನಿಖಿಲ್ ಒಂಜಿ ಪ್ರಾಮಾಣಿಕ ಬತ್ತದ ಕೇಂಡೇರಂದಂಡ ಇಂಚೊಂಜಿ ಪಟ್ಟಿ ಕೊರ್ಪನ ಅಲ್ಲ ಕ್ರಮ ಮಲ್ಪುಲೆ ಎಂಕಲ ಮನೆ ಮಂಚ ಅವು ಎಂಕಲೇ ಗೌರವತ್ತು ಅಂದ್ ಈ ಬಗೆಟ್ ಈ ಕ್ರಮ ಆರು ಬಂಡ ನಾವು ಬೊಕ್ಕೊಂಜಿ ಕಡೆಡ್ದು ಬರ್ತದೆ ನಿಖಿಲ್ನ ಊರುಡು ಈ ರೀತಿ ಒಂಜಿ ನಾಯಕೇರು ಬಂಡ ಒಂಜಿ ಪರಿವಾರ ಬಂಟೇರು ಅಪ್ಪಣ ನಿಖಿಲಿಗೆ ಒಂಜಿ ಯಜಮಾನಿಕೆ ಎಪ್ಪುಂಡು ನಿಖಿಲ್ನ ಊರುಡು ಕುಡೊಂಜಿ ಕಡೆಡ್ದು ಕನತದ ಕಟ್ಟನಾಗ ಊರ್ದ ಕಟ್ಟುನು ತದತ್ತು ಕೆಲಸ ಮಲ್ಪ ನಾವು ಸರಿಯೋ ಪಣಪನ ಪ್ರಶ್ನೆಗೆ ಉತ್ತರ ಕೊಡೋಣ ಕೇನಿಗ ನಮಸ್ಕಾರ ಹಲೋ ನಮಸ್ತೆ ದಯಾನಂದ ಕತ್ತಲ್ ಸರ್ ನಮಸ್ತೆ ಸೊಲ್ಮೇಲು ಅಂಚನೆ ಇಂಕ್ಲ ಊರ್ದ ಜಯಮಣ್ಣಿ ಆರೇಗ್ಲ ನಮಸ್ತೆ ಪಲ್ಲೆ ಪುದರೆ ಪುದರ್ ನಿಶಾಂತ್ ಅಂತ ಅಕ್ಲ ಜಟ್ಟಿ ಬಲ್ಲಾರ್ದು ಬರ್ತೇನೆ ಪಲ್ಲೆ ಪಲ್ಲೆ ಸುರುಕಾತ ಈ ಕಾರ್ಯಕ್ರಮ ಎಡ್ಡೆ ರೀತಿ ಬರೊಂದುಂಡು ಕೆಲವು ಪ್ರಶ್ನೆలు ಇತ್ತುಂಡು ಪಲ್ಲೆ ಜಯರಾಮನ ಬಗ್ಗೆ ಮಾತಾಡ ಆರು ಒಂಜಿ ಸಂಸ್ಕೃತಿ ಚಾರಿಟೇಬಲ್ ಟ್ರಸ್ಟ್ ಮಾಡ್ತಿದ್ದಾರೆ ಬಾರಿ ಮಸ್ತ್ ಉಪಕಾರ ಉಂಟುಂಡು ಮಾಂತೆರೆಗ್ಲ ಐತ ಮುಖ್ಯ ಸಂಸ್ಕೃತಿ ಗ್ರೂಪ್ ಸಂಸ್ಕೃತಿ ಚಾರಿಟೇಬಲ್ ಟ್ರಸ್ಟ್ ಮಾಡ್ತಾರಾ ಅವೆರ್ದು ಬಾರಿ ಉಪಕಾರ ಉಂಟುಂಡು ಮಸ್ತ್ ಜನಕ್ಕೆ ಅಂತಾನೆ ಅಕ್ಲು ಕಟ್ನಂಚಿನ ದೈವ ಅವಡು ಬಾರಿ ಪೊಂಗ್ಲೂಟ್ ಹಾಕೊಂಡು ಅಂತಾನೆ ಈ ನಮ್ಮ ತುಳುನಾಡು ನಮ್ಮ ಜಟ್ಟಿಬಳ್ಳ ಕಾಯತೋಡಿಟ್ಟು ಒಂಜಿ ನೇಮ್ ಹಾಕೊಂಡು ಜಂಗವಡೆ ಬುಕ್ಕ ಮಳೆ ದೈವ ಅಂತ ನೇಮಗಳು ಹಾಕೊಂಡು ಅಂಚಿಂಚಿನ ನೇಮ ಬೇತೆ ಓ ಕಡೆ ಲಾಪುಜಿ 5-6 ಜನ ಮನೆ ಕಟ್ಟುವೆರು ಅವೊಂಜಿ ನೇಮ ಬಾರಿ ಪೊರ್ಲು ಹಾಕೊಂಡು ಓ ದೈವ ಜಂಗವಾಡೆ ಜಂಗಬಂಟ ಜಂಗಬಂಟ ಹಲೋ ಜಂಗಬಂಟ ಬೊಕ್ಕ ಓ ದೈವ ಮಳೆ ದೈವಗಳು ಹಾಕೊಂಡು ಪಲ್ಲೆ ಪಲ್ಲೆ ಬಾರಿ ಪೊರ್ಲು ಹಾಕೊಂಡು ಬುಕ್ಕ ಎಂಕ ಈರ್ನ ಬಗ್ಗೆ ಒಂಜಿ ಪ್ರಶ್ನೆಗೆ ಏನ್ರಿ ಕತ್ತಲ್ ಸರ್ ಎನ್ನ ಬಗೆಟ ಪಲ್ಲೆ ಈ ಮರೊಂಜಿ ಸ್ಟೇಟ್ಮೆಂಟ್ ಕೊರ್ದಿತ್ತಾರೆ ಕೊರದ ಜನ ಕಲ್ಲು ಪಾರ್ತ್ ನಂಬುನಂಚಿನ ಕ್ರಮ ಇಜ್ಜಿಂದು ಅವಾಗ ಇತ್ತೆ ಬಾಕಿ ಕಡೆ ಇಟ್ಟು ಮಾಂತೆಲ್ಲ ಕೊರದ ಜನ ಕಲ್ಲು ಪಾರ್ತ್ ನಂಬಿರು ಅವಾಗ ಇತ್ತ ಬಗ್ಗೆ ತೀರ್ದಾಯ್ತು ಅಂತಾರೆ ಎಡ್ಡೆ ಪ್ರಶ್ನೆ ಈ ರಿಂಚೆನೆಪ್ಪಲೆ ದಾದಕೆಂಡ ನಂಬುನಂಚಿತ್ತಿನ ಕ್ರಮ ಮೂಲ ಪಾರ್ಧನ ಸಂದಿಡಿಜ್ಜಿ ಗುಡ್ಡೆಡು ಕಲ್ಲು ಜಾಲುಡಾಗಿಲ್ಲ ಎಂದು ಕುತ್ತಾರ ಬದವಡು 7 ಕಡೆ ಕಲ್ಲು ಬಾಕಿ ಕಡೆ ಎಂಚೆಗೆಂಡ ಕೊರಗತನಿಯನ್ನು ಉಡಲುಡ ಆರಾಧನೆ ಇತ್ತ ಎನ್ನ ಇಲ್ಲಲ್ಲ ಎನ್ನೊಂಜಿ ಕೊರಗತನಿಗಾನು ತಡಪೆದಾಗೆಲ್ಲ ಕೊರಪೆ ಅಂದಿತ್ತಂಡ ಎಂಕಲ ಹಿರಿಯ ಹಾಕಲು ಮಲ್ತ ಮತ್ತಿನ ಕ್ರಮ ಜಾಲದ ಕೋಡಿಡು ಅಂಬಿ ನೀರು ತಲ್ತದ ಶುದ್ಧ ಮಲ್ತದು ತಡಪೆಡು ಕುಡುಬಸಲದ ಕಜಿಪು ನಾನೊಂಜಿ ಒಕ್ಕೊಂಜಿ ಎಂಚಿನ ದೀಪನವನ್ನು ದೀದು ದುಮ್ಮ ಅಮೂರ್ತ ಮುಹೂರ್ತ ಕಾಲುಡು ಮೂರ್ತದಾರಿವರಿ ಮೂರಿನಂಚಿತ್ತನ ನೀರ ಉರ್ಕರುಣಂಚಿತ್ತನ ಅವು ಪುಳಿಚಟ್ಟಾಯಿನ ಒತ್ತು ಎತ್ತ ಎನ್ನ ಕ್ರಮ ಅಂಚಿತ್ತನ ಬಾಕಿದಗಳು ದೀಪನಕ್ಕೆನ್ನ ಅಡ್ಡಿಜ್ಜಿ ಅವೇನು ದೀದು ಆಯಗ ಕೈ ಮುಗಿನು ಕೊರಗತನಿಯ ಅಜ್ಜಗ ಕೈ ಮುಗಿದು ಸಂದಾಯಿತ ಮಲ್ತಲ್ಲ ತಿರ್ಗದುಂತಾಯಿ ಒಕ್ಕ ಕೂಡ ತಲಿಬುದಲ್ತ ನಾವು ದೆತ್ತ ನಡೆಗೆ ಮುಗಿಂಡು ಅಜ್ಜಗ ಸಂದಾಯಿತ ಅಂಡು ಸ್ವಾಮಿ ಅಜ್ಜ ಅಂದು ಕೈ ಮುಗಿ ನಡೆ ಆಯನ ಅನುಗ್ರಹ ಇತ್ತಂಡು ಇತ್ತದಾದಂಡು ಮಾತ ಕಡೆ ಕಲ್ಲುಬಾರ್ದು ನಂಬುಬೇರು ಆಂಡ ಮೂಲ ಸಂದಿಡು ಎಂಚಕೆಂಡ ಕೊರಗತನಿಯ ದೈವದ ಮೂಲ ಸಂದಿನ ತೆರೆದು ಬಂಡಿನೆಟ್ಟ ಹತ್ರ ಐಟ್ ನಿಘಂಟುಡುಂಡು ಗುಡ್ಡೆಡು ಕಲ್ಲು ಜಾಲಡಾಗಿಲ್ಲ ಕುತ್ತಾರ ಬದಡು ಪಂಜಂದಾಯನ ಒಜೆ ಅನುಮತಿ ಇರ್ದ ಹತ್ರ ತಿಕ್ಕಿನಂಚಿತ್ತನ ವ್ಯವಸ್ಥೆ ಬಾಕಿ ಕಡೆ ಈ ರೀತಿಯ ಆರಾಧನೆ ಇತ್ತಂಡು ಇತ್ತ ಕಡೆ ಬಾಕಿ ಕಡೆ ನಂಬಿನವ್ಲು ಇಜ್ಜಾಗೆಂಡ ಇಜ್ಜಿಂದ ಮಂಡ್ರ ದೈವನು ತುತ್ತಿನ ಯಾನ್ಲತ್ತು ಐಕ ಅಳತೆ ಮಲ್ಪನ ಇಲ್ಲ ಯಾನತ್ತು ಅಂಚ ಅದು ಈ ಕ್ರಮ ಸಂಧಿ ಬಾರ್ದಂದ ಕಟ್ಟುಬಾರ್ದು ಇಂಚೆತ್ತಂಡು ಅವೇನೇ ಅನುಬಣಪುನಿ ಹೊರತಾದ ಬೇತೆದಾಲ ಈ ಕ್ರಮ ಮೂಲದ ಸರ್ ಬುಕ್ ಒಂಜಿ ಪ್ರಶ್ನೆ ಇತ್ತಂಡು ಪಲ್ಲೆ ಚಾವಡಿತ ಕೊಡಿಯಡಿಟ್ಟು ದೈವದ ಚಾಕ್ರಿ ಮಾಲ್ಪುಣಸ್ಲು ಕೊಡಿಯಡಿ ಮುಟ್ಟೋಡಂತೆ ಮಧ್ಯಸ್ಥಿರ್ ಮುಟ್ಟಿನಂಚಿನ ಕ್ರಮ ಉಂಡಾ ಒಂದೊಂಜಿ ಬಾರಿ ಸೂಕ್ಷ್ಮ ವಿಚಾರ ದೈವದ ಕೊಡಿಯಡಿಟ್ಟು ಚಾಕಿರಿ ಮಲ್ಪುನಕುಲು
ಅಕುಲು ಮಾತ್ರ ಮುಟ್ಟುನ ಮಧ್ಯಸ್ಥೆರೆ ಮುಟ್ಟುನ ಅಂತ ಕೆಲವೊಂಜಿ ಕ್ರಮಕುಲಡಿ ಎಂಚಕೆಂಡ ಆ ಮಧ್ಯಸ್ಥೆರಾಪನಗಳು ಇದು ರಾಜಂದೈವದ ಕಲ ಇತ್ತು ಎಂಕಲ್ಲ ಮರ್ಗಿಲ್ದ ಬಣ್ಣ ಬಕ ನಿಕಲ ಮರ್ಗಿಲ್ದಾರಿಗೆ ಉತ್ತರ ಕೊರಡು ಎಂಕಲ್ಲ ಮರ್ಗಿಲ್ದ ಎಂಕಲ ರಾಜಂದೈವದ ಕಲ ಅರಸು ಬೆಟ್ಟದ ಕಲಟ್ಟು ಅವು ಗಡಿಪತಿನಕಲು ಮಾತ್ರ ಮುಟ್ಟರೆ ಬೊಕ್ಕ ದೈವದ ಕೊಡಿ ಅಡ್ತ ಚಾಕಿರದಕಲು ಮಾತ್ರ ಎಂಕಲ್ನ ಕಲಟ್ಟು ಮಧ್ಯಸ್ಥೆರೆರಿಗೆಂಡ ಇಂಚ ತಿಕಿನ ಜೋಕುಲು ಮಲ್ಲಕುಲು ಅಂಚ ಮಧ್ಯಸ್ಥೆರಾಪಿನ ಕ್ರಮ ಮೂಲಡಿಜ್ಜಾನ್ ಎಂಕಲ್ನ ಒರಿ ಪೆರ್ಗಡೆ ಒರಿ ಮಧ್ಯಸ್ಥೆ ಒಂಜನೆ ಗುತ್ತುದಾರ ಬೆರಗಡೆ ಅಂದಂಡ ರಡ್ಡನೆ ಗುತ್ತುದಾರ ಮಧ್ಯಸ್ಥೆ ಅರೆ ಗಡಿ ಬತ್ತೊಡೆ ಗಡಿ ಬತ್ತಿನಾರೆ ಮಧ್ಯಸ್ಥಿಗೆ ಮಲ್ಪೋಡು ದೈವಡ ಬೊಕ್ಕೊರಿ ಬಾತೆರ್ ರಿಚ್ ಎಗಳ ಆ ಕ್ರಮ ಅರೆಗೆ ಮುಟ್ಟು ನಂಚಿತ್ತನ ಹಾಕ್ಕೊಂಡು ಗಡಿಬತ್ತಿನಾಗಲಿ ಮುಟ್ಟು ನಂಚಿತ್ತನ ಹಾಕ್ಕೊಂಡು ಬೊಕ್ಕ ಆ ಚಾಕಿರಿದ ಮಡಿವಾಳರಿಗಾದಿಪು ಮೈಲ್ಲೆಗಾದಿಪು ಮೂಲಿಯರಿಗಾದಿಪು ಮೊಕಲೆಗೆ ಮುಟ್ಟು ನಂಚಿತ್ತನ ಅವಕಾಶ ಉಂಡು ದೈವದ ಪಾತ್ರಿನಕ್ಲೆಗೆ ಮುಟ್ಟು ನಂಚಿತ್ತನ ಅವಕಾಶ ಹೊರತದ ಬೊಕ್ಕೊರೆಗೆ ಮುಟ್ಟು ನಂಚಿತ್ತನ ಅವಕಾಶ ಹೆಜ್ಜೆ ದಾಯಿಜ್ಜಿಗೆಂಡ ಮಧ್ಯಸ್ಥರು ಆರೆಗೆ ಎಣ್ಣೆ ಆತಂಡ ಇಜ್ಜ ಇಂಚ ನಮ್ಮ ಕಲ್ತದ ಬತ್ತದ ಮಧ್ಯಸ್ಥಿಕೆ ಮಲ್ಪುನ ಕುಲು ಮುಟ್ಟು ನೆಕ್ಕಲ ಇಜ್ಜಿ ಅಂಚಂದು ಇಲ್ಲೆಚ್ಚಿದ ದೈವದ ಕೊಡಿಯರಿಟ್ಟು ಅಕಲ್ನ ಇಲ್ಲಲಗಳು ಚಾಕಿರಿ ಮಲ್ಪನೆಟ್ಟ ಹತ್ರ ಮಧ್ಯಸ್ಥರಗಳು ಮುಟ್ಟು ನಂಚಿತ್ತನ ಕ್ರಮಕುಲು ಎಂಕಲ್ ನಂಚಿಲ ಉಂಡು ಇತ ಈಗ ಉತ್ತರ ಅಂಚ ಎಂಚಗೆಂಡ ಮಧ್ಯಸ್ಥರಂಗ ಮುಟ್ಟೋಲಿಯ ಮುಟ್ಟು ನಂಚಿತ್ತನ ಅರ್ಹತೆ ಅಕಲೆಗೆ ಉಂಡ ಮುಟ್ಟು ನಂಚಿತ್ತನ ಅರ್ಹತೆ ಬಂಡ ಅಕಲೆಗೆ ದೈವದ ಎಣ್ಣೆನ ಅಕಲಿನಲ್ಲ ದೈವದ ಚಾಕಿರಿ ಮಲ್ಪೆರ ಅತ್ತಂಡ ಆ ಪ್ರದೇಶಡು ಮುಟ್ಟೋಲಿ ಬಣಬನ ಕಟ್ಟಿತ್ತಂಡ ಮುಟ್ಟೋಲಿ ಮುಟ್ಟರೆ ಬಲ್ಲಿ ಬಣಬನ ಕಟ್ಟಿತ್ತಂಡ ಎಂಕಲ್ ಅಲ್ಪ ಮುಟ್ಟರೆ ಸರಿಯತೆ ಒಂದು ನಿಖಿಲ್ ಅಂಚೆನ ಅಂಚೆನೆ ಅವೇ ರೀತಿದ ಕ್ರಮ ಇಪ್ಪುಂಡು ಅಂಡ ಆಯಾಯ ಊರಿಗೆ ಆಯಾಯ ಕ್ರಮ ಅಂದ್ ಇಪ್ಪುಂಡು ಕೆಲವೊಂಜಿ ಕೊಟ್ಟಿಟ್ಟಿತ್ತೆ ನಮ್ಮ ಸ್ಥಾನಮಾನಡು ಉಂತಿಪ್ಪುಣ ಅಂಡ ಎಂಕಲ್ ಒಂಜಿ ಕ್ರಮ ಉಂಡು ಕೊಡಿಯೇಟಿದ ಅನ್ನಲ್ಲ ಮಧ್ಯಸ್ಥೆ ಅನ್ನಲ್ಲ ಅಂಗಿಬಾರ್ದು ಮುಟ್ಟು ನಂಚಿತ್ತನ ಕ್ರಮ ಇಚ್ಚಿ ಅಂಗಿಬಾರ್ದು ಸೀದವದ ಅಂಗಿಬಾರ್ದು ರಪಕ್ಕಬಹುದು ಎತ್ಯ ಅನ್ಕೊರ್ಪೆ ರಪಕ್ಕಬಹುದು ಕಣಪೆ ಈ ಕ್ರಮಗಳು ಎಂಕಲ ಮರ್ಗಿಲ್ಡ್ ಮಲ್ಪೆರೆ ಬಲ್ಲಿ ಇಂದೊಂಜಿ ಅಲಿಖಿತವಾಯಿ ನಂಚಿತ್ತನ ಒಪ್ಪಂದ ಲಿಖಿತವಾಯಿನ ದಾಖಲಜ್ಜಿ ಅಲಿಖಿತವಾಯಿ ನಂಚಿತ್ತನ ಒಪ್ಪಂದ ಇಂಚ ಉಂಟು ಅವು ನಿಜವಾದಗ್ಲ ಅಂಗಿಪಾರ್ದು ನಮ್ಮ ಇತ್ತ ಅಂಚಿತ ಮರ್ಗಿಲಿಟ್ಲ ಅಂಗಿಪಾರ್ದು ಆ ಕೊಡ್ಡಿ ಅಡಿದ ಉಳಾಯಿ ಪೋಪಣೆ ವಾಡು ಅಂಚ ಮುಟ್ಟನಪುರ ಕ್ರಮ ಇಜ್ಜಿ ಬೊಕ ಆಯಾಯ ಊರಿಗೂ ಸಂಬಂಧ ಪಟ್ಟಿಲ್ಲಕನೆ ಇರು ಪಂಡಿಲ್ಲಕನೆ ಇಲ್ಲೆಚ್ಚಿಲ್ತೆ ಎಕಡೊಂಜಿ ಆರೆಂಡ ಪ್ರಶ್ನೆ ಕೆಂಡೆ ಯಾಂಬಂಡೆ ಕೊರಗ ತನಿಯ ದೈವದ ಕಲ್ಲು ಬಣ್ಣ ನಮ್ಮನೆತ್ತ ಬಗಟಿ ದಾದ ಬಂಡ ಕೊರಗಜ್ಜಾಗ ಇತ್ತೆ ಕಲ್ಲು ಪಾಡ್ನಂಚಿನ ವಿಚಾರಡು ದುಂಬಾದಿತ್ತೆ ಐಕ್ಕು ದುಂಬು ಈ ಕಲ್ಲು ಪಾಡ್ನ ವಿಚಾರಡ್ಲ ದುಂಬು ಯಾನು ಪಣಪುನ ದಾದ ವಿಚಾರ ಅಂದ ಕಲ್ಲು ಪಾಡ್ನ ಬುಕ್ಕ ಬೊಕ್ಕ ದುಂಬು ನಮ್ಮ ಆರಾಧನೆ ಮತ ಮಲ್ತದು ನಮ್ಮ ನಂಬು ನೆಡ್ದುಕ್ಕ ಅಂದು ಪಣಪುನಂಚಿನ ವಿಚಾರ ಆಯ್ನ ಹಿಡ್ದು ಬುಕ್ಕ ಐನ ಕಲ್ಲು ಪಾಡ್ನ ಇನಿ ಕೊರ್ಗಜ್ಜ ದೈವದ ಒಂಜಿ ವಿಚಾರಡು ಪಣಿಯರ್ ಬಂಡ ಅವು ಅಜ್ಜನ ಮಾತೆಲ್ಲ ಪಣಪುನಜ್ಜ ಕೊರಗಜ್ಜೆನು ಪಣಪುಜೇರು ಎಂಕಲ್ನ ಅಜ್ಜಿ ಎಂಕಲ ಆಂದು ಪಣಪುನಂಚಿನ ಆಡೆ ಮುಟ್ಟಲ್ಲ ಅಜ್ಜನ ಒಂಜಿ ಶಕ್ತಿಯೋ ಅಥವಾ ಇಂಚಿನ ಆರ್ನ ಒಂಜಿ ಕಾರ್ಣಿಕ ಇಡೀ ನಮ್ಮ ಹಿಂದೆಟ್ಟು ನಡೆದು ಪಂಡ ಓಡೆ ಮುಟ್ಟ ಈ ಅಜ್ಜನ ಒಂಜಿ ಕಾರ್ಣಿಕ ಅಥವಾ ಒಂಜಿ ಒಂದು ನಡತೊಂದು ಪಂಡ ಕಲ್ತೆಗಾರಿಕೆ ಮಲ್ತನ ಬಯ್ಯಗ ಹಾಕೊಂಡು ದೈವನು ಇತ್ತೆ ಓ ಒಂಜಿ ಹಿಂದೆ ತಕ್ಲಿಕ್ಕೆ ಇತ್ತೆ ಒಂಜಿ ನಮ್ಗೆ ಪುಣತ್ತ ಸರ್ ಎಂಚಂದ ಪಂಡ ಅಂಚಾದ ಪಂಡ ಈರ್ ತಪ್ಪನೇ ಅಂತ ಈರ್ನೆಲ್ಲ ಪಂಡ ಈರ್ನವೇ ಹಿರಿಯಾಕಲ್ ನಂಬುದು ಬತ್ತನಂಚಿನ ದೈವ ಒಂದು ಇಜ್ಜ ಉಂಡು ಆ ದೈವ ಬುಡ್ದು ಆಟಕ್ಕೆ ಬೇತೆ ಇರು ದೈವಲೇನು ಸೇರ್ಪಡೆ ಮಲ್ಪೆರ ಉಂಡು ಮಲ್ಪೆರೆ ಬಲ್ಲಿ ಎಂಕಲ ಕಟ್ಟಡ ಮಲ್ಪೆರೆ ಬಲ್ಲಿ ಬಲ್ಲಿ ಅಂಚನೆ ಎಂಕಲ್ನ ಇಂಟ್ಲ ಆ ಪದ್ಧತಿ ಉಂಡು ಎಂಕಲ್ನ ಹಿರಿಯಾಕಲ್ನ ಕಾಲೋಡು ದಿಂಚಿ ನಡಪೊಂದು ಬತ್ತನಂಚಿನ ದೈವ ಈತ ದೈವಲು ಈತ ಎನ್ನ ಇಲ್ಲಲು ಉಂಡು ಗುರುಳ್ಳಾಲ್ತಿ ಅನ್ನಪ್ಪ ಮಂಜೂರ್ಲಿ ಕಲ್ಲುರುಟಿ ಮಂತ್ರವಾದಿಗಳಿಗೆ ಮಯ್ಯೋಂತಿ ಮಯ್ಯೋಲ್ತಿ ಮಯ್ಯೋಂತಿ ಮಯ್ಯೋಂತಿ ಬೋಡು ಉತ್ತರ ಈ ಈತ ಐನಿ ದೈವಲು ಗುರುವುಳ್ಳಾಲ್ತಿ ಎಂಕಲಿಗೆ ಪ್ರಧಾನ ಕುಲತಪ್ಪೆ ಆರೇನು ದುಂಬುದಿವ ಅಂದ್ರೆ ಓಕೆ ಐನೂರದಕ್ಕೆ ಎಂಕಲಿಗೆ ಮುಡಿಪ್ಪು ಮಂಜುನಾಥ ದೇವರಿಗೆ ಮಂಜುನಾಥ್ ಧರ್ಮಸ್ಥಳ ನಿಖಿಲ ಮುಡಿಪು ಧರ್ಮಸ್ಥಳಕ್ಕೂ ತಿಮ್ಮಪ್ಪ ದೇವರಿಗೆ ಅತ್ತು ನಿಖಿಲ ಊರುಡು ಅಂಚ ಓಹೋ ಒಂದೊಂಜಿ ಗಟ್ಟೆ ಅಟ್ಟೆ ಎಂಕಲೆಗೆ ಮುಡಿಪು ಕಟ್ಟುನ ಧರ್ಮಸ್ಥಳಕ್ಕೂ ಮಂಜುನಾಥ ದೇವರಿಗೆ ಮುಡಿಪು ತಿಮ್ಮಪ್ಪ ದೇವರಿಗೆ ನಿಖಿಲ ಮುಡಿಪು ಇಜ್ಜಿ ಎಂಕಲ ಧರ್ಮಸ್ಥಳ ಬುಕ್ಕ ಎಂಕಲೆಗೆ ಧರ್ಮದೈವ ಎಂಕಲೆಗೆ ಅನ್ನಪ್ಪ ಪಂಜೂರ್ಲ ಎಂಕಲ ಕುಟುಂಬದ ದೈವ ಅಂದು ಅನ್ಪ ಕುಟುಂಬದ ದೈವ ಕುಟುಂಬ ಧರ್ಮದೈವ ಅಂದು ಅಂದು ಅನ್ನಪ್ಪ ಪಂಜೂರ್ಲ ಎಂಕಲೆಗೆ ಇಲ್ಲದ ಅಪ್ಪೆ ಕಲ್ಲುಟಿ ಈತೇನ ಮುಡ್ದು ಬೇತೆ ಒವೆಲ್ಲ ನಿಖಿಲೆಟ್ಟು ನಂಬೆರೆ ಇಜ್ಜಿ ನಂಬೆರೆ ಇಜ್ಜ ಇಲ್ಲಾಲು ಮನೆ ಮಂಚ ಮುಡು ಅಕ್ಲೇನು ಕುಲ್ಲಾದು ನಂಬುನ ಆತ್ಮಡು ನಂಬಲಿ ಇರು ಎಡ್ಡೆ ಉತ್ತರ ಬಂಡರು ಒಂದಿನ ಬಾತೆರ ಉಂಡತ್ತೆ ಸರಿ ಸೂಕ್ಷ್ಮನ ವಿಚಾರ ನಂಬೆರೆಜ್ಜಿ ಬಂಡ ನಮ್ಮ ಉಲ್ಲಾಲ್ದಿ ನಮ್ಮ ಜಗತ್ತದ ಮಾತಶಕ್ತಿ ಭೂಮಿಡು ದೈವಲೇನು ದೈವಲ್ನ ದೇವರೆಲ್ಲ ನಂಬೆರೆ ಈ ನಂಬೆರ ಬಲ್ಲಿಂದ ಏರ್ಲ ಅಂತ ಮಾತೆಲ್ಲ ನಂಬೋಲಿ
ಆಂಡ ಮನೆ ಮಂಚ ಇದು ಕಲ್ಲಬಾರ್ದು ನಂಬುನಂಚಿತ್ತನ ಕ್ರಮಜ್ಜಿ ಉಡಲರ್ಮೆ ಭಕ್ತಿಡು ವಾದ ಇವಳ ನಂಬಲಿ ಎಡ್ಡೆ ಉತ್ತರ ಒಂದು ಜನಕ್ಲೆಗೆ ಒಟ್ಟಿಗೆ ಸರಿಯಾದ ದೆತ್ತೊಂಡ ಐನ ಒಟ್ಟಿಗೆ ಒಂಜಿ ವೇಳೆ ಒಂಜಿ ಕಲ್ಲು ಪಾಡ್ತಿದ್ದ ಅಜ್ಜನ ಕಲ್ಲು ಪಾಡ್ದು ನಂಬೋಳಿ ಮನ್ಪುನಂಚನ ಅಜ್ಜಗ ಕಲ್ಲೆ ಅಜ್ಜಗ ಮನೆ ಮಂಚಮ ಮಲ್ಪುನಂಚನ ವಿಚಾರ ಅಜ್ಜಗ ಕಲ್ಲು ಪಾಡ್ದು ಅಜ್ಜಗ ಕಾಟು ಕಲ್ಲು ಪಾಡ್ದು ನಂಬುಣ ಅಂತ ಇಂಚಿನ ಪದ್ಧತಿಲ್ಲ ಮಲ್ಪನಕ್ಲು ದಯವಂಡ ಎನ್ನಂಕಲ ಸುಳ್ಳೆ ಸೀಮಡು ಉಳ್ಳೇರು ಮಾಂತೇರ್ನೆಲ್ಲ ಅಜ್ಜಗ ಕಲ್ಲು ಪಾಡ್ದು ಒಂಜಿ ಕುಟುಂಬಡು 4 ಜನಲ ಕಲ್ಲು ಪಾಡ್ದು ನಂಬುನಂಚಿನ ಇಲ್ಲೆಲ್ಲ ಉಂಟು ಒಂಜೇ ಇಲ್ಲದಕ್ಲು ಇಲ್ಲು ಬೇತೆ ಬೇತೆ ಅತ್ತೆ ಅಂಚಾಂದ ಬಂದದ್ದು ಯಾನು ಜನಕ್ಕುಲೆಗ್ ತಪ್ಪುಂದ ಯಾನು ಬಣ್ಣತ್ತು ಅಥ ಒಂಜಿ ಇಂದೆ ತಕ್ಲೇನು ತಪ್ಪುಂದತ್ತು ಬಣ್ಣೇನು ಒಂಜಿತೆ ಅಪ್ಪ ಒರಿಯೆ ಈರು ತಪ್ಪುಂದು ಬಣ್ ಪೂಜಾರು ಸರಿ ಹತ್ತಂದು ಬಣ್ಪಾರ್ ಅತ್ ಎನ್ನಲ್ಲ ಕ್ರಮ ನಂಚೆ ತಪ್ಪುಂದು ನಮ್ಮ ಬಂಡ್ರೆಜೆ ತಪ್ಪುಂದು ಬಂಡ್ರೆ ನಮ್ಮ ಏರು ಅಕಲ್ನ ಖುಷಿ ಅಕಲ್ನ ಇಷ್ಟ ಸರಿ ಹತ್ತು ಒಂಜಿ ಇಲ್ಲು ಅಪ್ಪೆಮ್ಮೆ ಒರಿ ಇಪ್ಪುನಾಗ 10 ಜೋಕುಲು ಇಪ್ಪುನಾಗ ಅವೇನು 4 ತುಂಡು ಮಲ್ತದು ನಮ್ಮನೆ ಇರ್ತಲ್ಲ ಒಂಜೇ ಕಡೆ ನಮ್ಮುಂಡ ಎಡ್ಡೆತ್ತ ಶ್ರದ್ಧೆ ಒಂಜೇ ಕಡೆ ಇತ್ತಂಡು ಎಡ್ಡೆತ್ತ ಪಣಪುನನ್ ಚಿತ್ತನ ವಿಚಾರ ಸರಿಯಾಯಿನ ಪಾತ್ರದ ಯಾಕೆಂಡ ನಮ್ಮ ಈ ಹೊಂದಾಣಿಕೆರ್ದಾವರನೇ ತುಳುನಾಡದ ಆರಾಧನೆಲು ಪುರ ಅಜತತ್ತು ಬೋಪನೆ ಅಂಚಾದಿತ್ತೆ ಕೆಲವು ಗಜ ಪನೇರೆ ಗೊತ್ತುಚ್ಚಿ ಪಂಡುಂಡ ಐಕ್ ಅಮ್ಮೆ ನಾಯ್ದ ಮಾಸ ತಿನ್ಪೆ ಪಂಡಿಜಿಂಡ ಅಮ್ಮೆ ನಾಯ್ದ ಮಾಸ ತಿನ್ಪೆ ಪಂಡುಂಡ ಅಪ್ಪೆ ನಟ್ಟಿಲು ವಿದಾಯ ಬರುಂಡು ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರದು ಗಂಗಾಧರ ಪೂಜಾರಿ ಅಮ್ಮಂಜೇರಿ ಬನ್ಲೆ ಗಂಗಾಧರಣ್ಣ ಒಂಜಿ 3 ಜನಕ್ಲ ಸೊಲ್ಮೇಲು ಅಂಚೆನೆ ಇದ್ದ ಒಂಜಿ ಮಾಹಿತಿಗೆ 10ನೇ ದಿನ ಪಲ್ಲೆಣ್ಣರೆ ಕೇರಡು ಬಂದು 10ನೇ ದಿನ ಓ ಕೇಳಲೆ ಅಣ್ಣರೆ ಕೇಳಲೆ ಎಂಕಲ್ ಒಂಜಿ ಕುಟುಂಬದ ದೈವ ಕೈತಾಲ್ದ ಐನ ಒಂಜಿ ಯಜಮಾನ್ರು ಜಾಗ ಕೊಡ್ತೇರು ಕೈತಾಲ್ದ ಅರ್ಣ ಭೂಮಿದು ಕೊಡ್ತೇರು ಅರ್ಣ ಭೂಮಿದು ಕೊಡ್ತೇನೆ ಆ ದೈವ ಬೋನಾಗ ಆಯ್ತು ಮಾನೆಚ್ಚಿಂದ ಪೂಜಾರಿ ದರ್ಶನ ಪೋಡ ಹತ್ತು ಭಟ್ರು ಕೊಂಡೊಂಡ ಆಪುಂಡ ಒಂಜಿನ ನಮ್ಮಿನ ವರ್ಷ ಕೋಲ ಕೊರಡ ದರ್ಶನನೇ ಆವುಂಡ ಉಡಂಜು ಪಾಯಿಂಟ್ ಒಂಜಿ ಮೂಜಿ ಸೆನ್ಸದ ಜಾಗ ಇತ್ತ ರಾವುಗಳಿಗನ ಕಲ್ಲ ಆಕಾರ ಉಂಡು ನನ್ನ ಜೋಕ್ಲೆ ಪಾಲನಗ ಮೆಸ್ಟಿಗೆ ಆಪುಂಡ ಮೂಜಿ ಸೆನ್ಸದ ಉಲಾಯ್ ಬರೋಳೆ ಮಲಿಮೆದ ಆಪುಜಿ ಬಂತೇರು ವಾಸುದ ಆಪುಣು ಬಂತೇರು ಇರ್ನ ಅಭಿಪ್ರಾಯ ಗಂಗಾಧರ ಪೂಜಾರ್ಲೆ ಎನ್ನ ಅಭಿಪ್ರಾಯನ ಬರೋಡ ಮೇರಡಕ್ಕೆ ನೋಡ ಇನ್ನ ಒಂಜಿ ಇಲ್ಲ ಸರಿ ಎನ್ನ ಅಭಿಪ್ರಾಯ ಯಾನಿರೇ ಪಣಪುನಂದಂಡ ದೈವಳು ಒಂಜಿ ಕುಟುಂಬದ ದೈವಳು ಸ್ಥಿರ ದೈವ ಅಂದಿಜ್ಜಿ ಪಾನಿಪೀಠ ಬಾರ್ದು ಅಷ್ಟ ಬಂದಬಾರ್ದು ನಂಬುನ ಒಂತತ್ತು ಅವು ಚರ ಒಂಜಿ ಕಡೆ ಹಿಡಿದು ಒಂಜಿ ಕಡೆ ಚಲನಾಶೀಲ ಕುಟುಂಬದ ದೈವಳು ಆಕುಲು ಆ ರೀತಿ ಇತ್ತಿನೆಡ್ದ ಅವರ ಕುಟುಂಬದ ಅಕ್ಲೆಗಿಂದೇ ಒಂಜಿ ಸ್ವತಂತ್ರ ಜಾಗೆ ಮಲ್ತದಾನಗ ಕುಟುಂಬಗುಂದೆ ಸ್ವತಂತ್ರ ಜಾಗೆ ಮಲ್ತದಾನಗ ಆ ಜಾಗೆಡು ಕೊನೋದು ನಂಬು ನೆಟ್ಟು ಒಂಜಿ ಕಡೆ ಇತ್ತಿನಂಚಿತ್ತಿನ ದೈವನು ಕುಡೊಂಜಿ ಕಡೆಡು ಕೊನಪುನಂಚಿತ್ತಿನ ವಿಧಿ ಉಂಡು ಆ ವಿಧಿವತ್ತಾದ ಮಲ್ಪುನಗ ವಿಧಿ ತಪ್ಪೆರಬಲ್ಲಿ ಅವು ಇರೆಗು ಆಯ್ಕೆ ಇರೆಗು ಬಿಡ್ತುನ ಮೂಲತವಾದಿ ಎಂಚಕೆಂಡ ಇರೆಗು ಇರ್ನ ಅವಳು ದರ್ಶನ ಪಾತ್ರಿನಕಲು ಮಲ್ತದ ಕೊನೊಂಡ ಪರಿಪೂರ್ಣ ಆಪುಂಡು ಐತ ಮೂಲ ಚಾಕಿರ್ದಕುಲು ಮೂಲ ಕಟ್ಟುನಿಟ್ಟಿದಕುಲು ಮಲ್ತಂಡ ಆಪುಂಡು ಐಟ ದಾಲ ದೋಷ ಅಕುಲ್ಲ ವಿಧಿವತ್ತಾದ ಮಲ್ಪೊಡು ಒಂಜಿ ಕಡೆ ಹಿಡಿದು ಕೊನೊನಗ ಅವೇನು ಅಕುಲು ತಾರೈದ ಮುಖೇನ ಸಂಕಲ್ಪ ಮಲ್ತದು ಐದೊಕ್ಕ ಅವೇನು ದೆತ್ತದು ಉಂದೇನು ವಿಸರ್ಜನೆ ಮಲ್ತದು ಕುಡೊಂಜಿ ಕಡೆ ಅವೇನು ಕುಲ್ಲಾದು ಕುಡ ಮೊಕುಲು ಕಲ್ಲು ಬಾರ್ದು ಅವೇ ತಾರಾಯ್ದ ಮುಖೇನ ಮೊಕ್ಕುಲೆಗೆ ಕಟ್ಟದು ಶುದ್ಧ ಕಲಶ ಕಟ್ಟದ ಮಲ್ಪುನಂಚಿತ್ತನ ಅವಕಾಶಗಳು ಈ ತುಳುನಾಡದ ದೈವ ಕಟ್ಟದ ಕ್ರಮಕಲೆಡುಂಡು ಅವು ನಿಕ್ಲೆಗ್ ಇಷ್ಟ ಅಂಡ ಅತ್ತು ಎಂಕ್ಲೆಡ್ದು ಬೆರಣೆರ್ನ ಮುಖೇನೆ ಮಲ್ಪೊಡು ಬಣಬನಂಚಿತ್ತನ ಸಂಕಲ್ಪ ಎತ್ತಂಡ ಅವಲ ಅಪರಾಧತ್ ಐಟ್ಲ ಅವಿ ಬಂಡದ ಆಯ್ಕೆಂಡ ಮನಸ್ಸಿಡಿಪ್ಪುನು ಅದೇ ಮನಸ್ಸಿಡಿಪ್ಪುನು ಅಪ್ಪಗ ನಿಖಲ್ನ ಭಾವನೆ ಇಜ್ಜಿ ನಿಖಲಿಗೆ ಆತ್ಮದ ಬೆರಣೆರ್ನ ಮುಖನ ಅವಲ ಮಲ್ತಂಡ ಆಪುಂಡು ಮುಲ್ತುರ್ದು ಕೊನೋದು ನಿಖುಲ ಮೂಜಿ ಸೆನ್ಸ್ ಜಾಗೆಡೆ ಉದೇನು ಕೊನೋದು ನಂಬೋಲಿ ಆಂಡ ಈ ಗುಳಿಗನ ನಂಬುನ ಜಾಗೆಲೆಡು ಐಕೊಂಜಿ ವೃಕ್ಷದ ಆಧಾರ ಇಪ್ಪುಣು ಗುಳಿಗನ ಹೆಚ್ಚಾದ ಕಾಡು ನಂಬುನ ಒಂಜ ಪೇರು ಬರ್ಪುನಂಚಿತ್ತನ ಮರಣ ಕಾಯರ್ದ ಮರಣ ಉನೇನು ಪೂರ ನಡಿಯರ್ನಂಡ ಬಾರಿ ಎಡ್ಡೆ ಎನ್ನ ಒಂಜಿ ಸಲಹೆ ಬಾರಿ ಎಡ್ಡೆ ಅಂಚಂದು ದೈವ ಬರ್ಪುಜಿ ಪೋಪುಜಿ ಪಣಪನವು ಅವು ಸರಿಯತ್ತು ಬರ್ಪುಂಡು ಬೊಕ್ಕ ಈರು ಕುಡಂಜಿ ಪ್ರಶ್ನೆ ಕೇಂದ್ರದ ಅದಕ್ಕೆಂಡ ಸಾನ ಆಯಿ ಬೊಕ್ಕ ಪೂಜಾರಿ ದರ್ಶನಡೆ ಮಲ್ತಂಡ ಬ್ರಹ್ಮಕಲಶ ಮಲ್ತಂಡನೆ ಯಾರುಂಡ ನೇಮ ಕೊರಡ ಯಾನು ಪಣಪನೆ ಮುರಣಿರ ಒಂದು ಉತ್ತರ ಕೊಡ್ತಾಂಡ ಕುಡ ಬನ್ಪೆ ಒಂಜಿ ಸಾನ್ನಿಧ್ಯ ಪುನರ್ ನಿರ್ಮಾಣ ಪಣಪನವು ಅಮ್ಮೆರ್ನ ಬಲತದೊಡತೆ ನೆತ್ತೆರ್ದ ಬಿಂದು ಅಪ್ಪೆ ಗರ್ಭಗು ಸೇರ್ದು
ವರ್ಮ ತಿಂಗಳು ವರ್ಮ ದಿನ ವರ್ಮಗಳಿಗೆ ಬ್ರಹ್ಮಾಂಡ ಸೃಷ್ಟಿಯಾಯಿಲ ಅಪ್ಪೆ ಗರ್ಭೋಡು ಪಿಂಡಾಂಡ ಸೃಷ್ಟಿಯಾದ ಅಪ್ಪೆ ಅಸಹನೀಯವಾನಿಂಚುತ್ತನ ಬೇನೆ ಪಡೆದ ಆ ಬಾಲೆಗೆ ಲೋಕದ ಬುಳುಪುನು ಕೊರ್ದಾಯಿ ಬೊಕ್ಕ ಆ ಬಾಲೆಗೆ ಅಪ್ಪೆ ಸುರುತ್ತ ಮಿರೆಪೇರ್ದ ಪೆರ್ಪು ಕೊರ್ನ ಬಡೆಬಿಟ್ಟ ಒಂಜಿ ಆವರ್ತ ಅಂಚಾದು ನಿಕುಲು ಸಾನ ಜರ್ತದು ಸಾನ ಕಟ್ಟದು ದೈವೊಳಗೆ ಒಂಜಿಕೊಂಡೆ ಪೇರು ಕೊರ್ನಡೆ ಮಾತ್ರ ಪೂರ್ಣ ಹೊರತಾದು ಇಜಿಂಡ ಪೂರ್ಣ ಅಂದಾಪುಜಿ ಅಂಚಾದು ನಿಕಲ್ನ ಶಕ್ತಿಯಾನುಸಾರ ಕಿಂಚಿತ್ತಾಣ್ಲ ನೇಮ ಕೊರ್ದೆ ಅವೇನು ಪೂರ್ಣ ಮಲ್ತಂಡ ಎಡ್ಡೆ ಎಂದು ಪಣಪನೆ ಒಂಜಿ ವೇಳೆ ನಿಕಲಿಗೆ ಅನುಕೂಲ ಇಜ್ಜಿ ಸಾಧ್ಯನೆಜ್ಜಿ ಪಣಪುನಂಚುತ್ತನ ಸಂದರ್ಭಡು ಪಿರಪಾಡ್ಲೆತ್ತಿ ಸಾಧ್ಯ ಆಪುನವರೆ ಮುಟ್ಟ ಪಿರಪಾಡ್ದು ಇಂಚಿತ್ತು ನಾನು ಜಯರಾಮ ಅಜಿಲೇರ್ನಂಚಿತ್ತನಗಳ ವಿನಂತಿ ಮಲ್ಪನು ಸಂಕಷ್ಟದಕ್ಕಲಿಗೆ ಅನುಕೂಲ ರೀತಿಯಲ್ಲಿ ನಮ್ಮ ಸೇವೆ ಮಲ್ಪೋಡು ಅಗಲ ಕಾಸಿಗೆ ನಮ್ಮ ಬಯಕೆರೆ ಬಲ್ಕಿರ ಈ ಸಂದರ್ಭಗಳು ನಿಕುಲ್ ಅಂಚೆನೆ ಕಾಸಿಗೆ ಬೋಡಾದ ಸೇವೆತ್ತು ನಮಕ್ ಶ್ರದ್ಧೆಗೆ ಬೋಡಾದ ಸೇವೆ ಅಂಚಂದು ಇತ್ತಿನಕುಲು ಕೊರಂದೆ ಗುಲ್ಲೆರೆಬಲ್ಲಿ ಇತ್ತಿನಕುಲು ಕೊರಂದೆ ಗುಲ್ಲೆರೆಬಲ್ಲಿ ದಾಂತಿನಕಲ್ಡ ನಮ್ಮ ಕಾಸಿಗೆ ಬೋಡಾದ ಬಯಕೆರೆ ಬರಲಿ ಆ ರೀತಿ ಪೂರ್ಣ ಮಲ್ತಂಡ ಮಾತ್ರ ಪೂರ್ಣತ್ವ ಹೊರತಾದ ಇಜ್ಜಿಂಡ ಅರ್ಧ ಕೊದ್ದೇಲು ದೆಕ್ಕದು ಬುಣ್ಯೋಡು ಬಾಡ್ಲೆಕ್ಕ ಅವು ದಾಯಂದು ಕೇಂಡ ದೈವ ಆದನೇಟದ ವ್ಯತ್ಯಾಸಗಳಿತ್ತಂಡ ದಾದಾನ್ಲ ಸಮಾಧಾನೋಡು ಪಂಡ್ಪುಂಡು ಪಂಡುದು ಸರಿಮಲ್ತನ್ಲೆ ಪಂಡ್ಪುಂಡು ಪೇರು ಬರ್ದು ಸಂತೋಷಾಂಡು ಅಂದ ಪಂಡಿನಡೆ ಕುಟುಂಬದಕ್ಲೆ ತೃಪ್ತಿ ಒಂದು ಯಾನು ನಂಬಿನಂಚಿತ್ತನ ಎನ್ನ ಅಮ್ಮೆರು ಅಜ್ಜೆರು ಪಿಜ್ಜೆರು ಕೊಡ್ತಾನಂಚಿತ್ತನ ಕಟ್ಟು ಕ್ರಮತ ಯಾನು ಊರು ತಿರುಗದು ಕೇರನಂಚಿತ್ತನ ಕ್ರಮತ ವ್ಯವಸ್ಥೆ ಈ ಕ್ರಮಟು ಒಂದೆರಡದಲ್ಲ ವ್ಯತ್ಯಾಸ ಅಂದ ಅನ್ಪುಣಂಚಿನಗೆ ಸೇರ ಈರು ಪನ್ನ ವಿಚಾರ ಸರಿಯವು ಅಂಡ ಬಜ್ಜಿ ನಮ್ಮೊಂಜಿ ಬ್ರಹ್ಮ ಕಳಸ ಇಂಚಿನ ಇತ್ತೆ ಮಲ್ಪಾದು ಇತ್ತೆ ನೇಮ ನಮಕ್ ಕೊರ್ಜಿನಡ ಸರಿ ಆವಂದು ಅನ್ಪುಣಂಚಿನ ವಿಚಾರ ಆಗುಲ್ಲ ಈರು ಒಂಜಿ ಬಂಡರು ಜಯರಾಮಣ್ಣ ಅಂಚಿನಕ್ಲು ಒಂಜಿ ಆ ನೇಮನು ಒಂದು ಮಲ್ಪುನಗ ಬಡವೇರೇನು ಅಥವಾ ಶ್ರೀಮಂತನೇ ನಮ್ಮ ತೂದು ಮಲ್ಪುಡ ಆಪುನು ಅಂತ ಆ ತೂದು ಒಂದು ಮಲ್ಪುಣ ಇತ್ತಲ್ಲ ದೈವ ಅಲ್ಪದಾದ ಮಲ್ಪುಣ ದೈವಗವು ಮನಸ್ಸಿಗೆ ಅಂದು ಬಡವೆ ಅಥವಾ ಒಂಜಿ ಮಲ್ಲಾಯೇ ಅಂದ ಮಲ್ಪುಣ ವಿಚಾರಗೂ ವ್ಯಕ್ತಿನ ಒಂಜಿ ಪಾತ್ರದ ಮಿತಿ ಪುನಾತಿ ಎಂಚ ಅಂದ್ಮಂಡ ಈ ವರ್ಷ ಬ್ರಹ್ಮ ಕಲಸ ಮಲ್ತುಂಡು ಇತ್ತೆ ಮಲ್ತದು ನೇಮ ಕೊರಡಾಂಡು ದಾದ ಮಲ್ಪುಣ ನೇಮ ಮಲ್ಪೇರ ಆತು ಕಷ್ಟ ಒಂದುಂಡು ಐಕ್ ನೇಮ ಕಟ್ಟಣ ಪಣ್ಪೇರು ಈ ವರ್ಷ ನೇಮ ಮಲ್ಪಲೆಕ್ಕ ಹೆಜ್ಜಿ ಅಪ್ಪಗ ಒರಿಯರಿ అయిన ನೆಂಕಲ್ ನಂಚಿನಕಲ್ ದಾದ ಮಲ್ಪೇರ ನಂದು ಅರೆ ಕಷ್ಟ ನೆಟ್ಟು ಈತ್ ಅರೆ ಸಮಸ್ಯೆ ಅಂದತ್ತು ಅರೆಗೆ ಈತ್ ಬಂಗಾದುಪ್ಪು ಐಕ್ ಬಾಡದಲ್ಲ ಅರೆ ಈ ವರ್ಷ ನೇಮ ಮಲ್ಪುಜಿ ಇತ್ತಂಡ ದೈವಗೂ ಯಾನು ಬರ್ಪುನೋರ್ಸ ಎಂಕ ಆಡೆ ಮುಟ್ಟ ದಾಲ ತೊಂದರೆ ಮಲ್ಪೇರ ಬಲ್ಲಿ ಈನೆ ಬ್ರಹ್ಮ ಕಲಸ ಮಲ್ತ ನೇಮ ಕೊರ್ತುಜಿ ನಮ್ಮ ದೈವದಲ್ಲ ಮನಸ್ಸು ಸಂಕತ ಒಂಜಿ ತೊಂದರೆ ಎಂಕ್ಲೆ ಕೊರಿಯರ ಬಲ್ಲಿ ಯಾನು ಇಂಚಿನ ಸಮಯಡು ಈ ಬ್ರಹ್ಮ ಕಲಸ ಆಯ್ನ ಒಂಜಿ ವರ್ಷದೊಳೈಡು ಒಂಜಿ ನೇಮ ಕೊರ್ಪೆ ಅಂದ ಮನಪುನೆಗ್ ಆ ದೈವಲ್ನ ಪುದಾರ ಪಂಡದು ಒಂಜಿ ಕಾಣಿಕೆ ದೆತ್ತದು ಇಪ್ಪುನಂಚಿನ ಕ್ರಮ ನಿಕಲ್ನ ಮರ್ಗಿಲ್ಟು ಆ ಕ್ರಮಟ್ಟು ಮಲ್ತದು ಒಂತೆ ಅವಧಿ ದೆತ್ತೋ ಅವಧಿ ದೆತ್ತೆ ಪ್ರತಿಷ್ಠೆ ಮಲ್ಪರೆ ನಂಬೆರೆ ಒಂಜಿ ಬಾಲಾಲ ಹಿಡದೀಪನಂಚಿತ್ತಿನ ಕ್ರಮಕ್ಕುಲೆ ದೇವೇರ್ನ ಮಲ್ತಂಡು ಇತ ಪ್ರತಿಷ್ಠೆ ಮಲ್ಪರೆ ಅವಧಿ ದೈವಲ್ ಲಂಚನೆ ಸಂಕೋಚ ಮಲ್ತ ನಮ್ಮು ನಂಚಿತ್ತನ ಅವಧಿ ದೀಲಕ ನೆಕ್ಕಲೊಂಜಿ ಅವಧಿ ದೀಪನಂಚಿತ್ತನ ಈಡುಗಟ್ಟದಿಲ್ಲ ಸಮಯ ಉಂಡು ಆ ಮಲ್ತದ ರೀತಿ ಮಲ್ತದು ದುಂಬು ಕೊನೆಯರೆ ಅವಕಾಶ ಉಂಡು ಅಂತು ಕೊರ್ಪಿನ ಕೊರೊಡೆ ಅಂಡ ಆ ಕಾಣಿಕೆ ದೆತ್ತು ದೀದು ಆ ಕಾಣಿಕೆದ ಸಮಯ ಕರೆಂಟ ಬುಕ್ಕಲ ಐಕೊಂಜಿ ವಾಯ್ದಂದು ಇಪ್ಪುಂಡು ಕೂಡ ಕಷ್ಟ ಅವೇನು ಕೂಡ ದುಂಬುನು ಕೆರೆ ಐನು ಬುಕ್ಕಲ ಐಕಲೊಂಜಿ ಟೈಮ್ ಇಪ್ಪುಂಡು ಬುಕ್ಕ ಬಾಂಡ ಬುಕ್ಕ ಈಡು ನೇರಡ್ಲ ಗಿಚ್ಚಾರ ಈ ಕ್ರಮಕ್ಕೂ ಅಕಲಿಗೆ ಅನುಕೂಲ ಸ್ಥಿತಿನ ದೈವ ಒದಗಿಸದ ಅಕಲ ಮಲ್ಪ ಅತೆ ಎಡ್ಡೆ ಕ್ರಮ ನಮಸ್ಕಾರ ನಮಸ್ತೆ ಪನ್ಲೆ ಕಮಲಾಕ್ಷ ಗಂಧಗಾಲ ಕಮಲಾಕ್ಷರೇ ಪನ್ಲೆ ಪನ್ಲೆ ಮೂವೇರೆಗಳ ಸೊಲ್ಮೇಲು ಸೊಲ್ಮೇಲೆ ತೇಜಸ್ವಿರ್ನೆಲ್ಲ ವೀಟು ಕೊಟ್ಟು ಮತ್ತೆ ಮಧುತ್ವ ವಿಚಾರ ಕೇಳಿದೆ ನಮ್ಮ ಏನಂತ ಕೇಳಲ್ಲ ಮತ್ತೆ ಸಂತೋಷ ಒಂದು ವಿಷಯದಕ್ಕೆ ನನಗೆ ಅಜಿಲೇರ್ನ ಪರಿಷ್ಠ ಸಮಾಜದಾಗ ಇಟ್ಟು ಬರ್ಪುನ ಜಾತಿ ವರ್ಗ ಅಥವಾ ಪರಿಷ್ಠ ಪಂಗಡದ ಅಡಿ ಬರ್ಪುನ ಶೆಡ್ಯೂಲ್ಡ್ ಕಾಸ್ಟ್ ಅವೇ ಶೆಡ್ಯೂಲ್ಡ್ ಕಾಸ್ಟ್ ನನೊಂದು ವಿಚಾರಕ್ಕೆ ಅನ್ನಗ ಇತ್ತೆ ನಮಕ್ ಅಜಿಲ ಸೀಮೆದ ಒಂಜಿ ಕಟ್ಟು ಅಜಿಲ ಸೀಮೆದ ಒಂಜಿ ಕಟ್ಟು ಬೊಕ್ಕ ನಂಗೆ ಇಮೇಟ್ ಮತ್ತೆ ರೀತಿಯ ಒಂಜಿ ರೀತಿಯ ಕಟ್ಟುಂಡು ಮೆರ್ನ ವ್ಯಾಪ್ತಿಡು ಆ ಸೀಮೆಗೆ ಬರ್ಪನಂಚಿನ ಕಟ್ಟುಪಾಡು ನಡತೊಂದು ಈರ್ನ ಇತ್ತೆ ಸುಳ್ಯ ಪುತ್ತೂರದ ಮರ್ಗಿಲ್ ನಿಕಲ ವಾ ಸೀಮೆಗೆ ಬರ್ಪುಂಡು ಎಂಕಲ್ನ ಸುಳ್ಯ ಸೀಮೆ ಇದಕ್ಕೆ ಐಕ ಸುಳ್ಯ ಸೀಮೆ ಆಗ್ಲ ಅರಸು ಬಟ್ಟ ಉಂಡ ನಿಕ್ಲೆಗೆ ಆ ಮೊಕಲ ಮರ್ಗಿಲ್ ಅರಸು ಬಟ್ಟೆ ಇಜ್ಜಿಗೆ ಕಮಲಾಕ್ಷರೆ ಸರಿ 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 ಇತ್ತೆ ಅರಸು ಈ ಮರ್ಗಿಲ್ಡ್ ಅರಸು ಬಟ್ಟಿದ ಕ್ರಮಕ್ಕಲು ಇಪ್ಪುಂಡು ಅಜಿಲ ಸೀಮೆ ಅಂಚಪುರ ಇಪ್ಪುಂಡು ಅರಸು ಬಟ್ಟಿಂದು
ನಿಖಲ ಮರ್ಗಿಲ್ದ ಅರಸು ಬಟ್ಟಿ ಬಣ್ಪುನ ಚಿತ್ತನ ಕ್ರಮ ಇಜ್ಜಿ ಪೂರ್ವಡಿತ್ತಂಡದಾದನ ಐಕ್ಯ ಪಡೋದು ಸರ್ ಯಾನು ಈ ಅಜ್ಜಿಲಾಂದ ಮನ್ಪುನ ವಿಚಾರಕ್ಕೆ ಪಡೋದು ಯಾನ ಇನ್ನ ಬಗ್ಗೆ ಜಾಸ್ತಿ ದಾಯಿ ಬಂಡ ಈ ಅಜ್ಜಿಲಾಂದ ಮನ್ಪುನ ಎಂಕಲ ಸರ್ಟಿಫಿಕೇಟ್ ಪುದರ್ ಅಜ್ಜಲಾಂದ ಇತ್ತು ನಾವು ಅಜ್ಜಿಲಾಂದ ಪಂಡದು ಮಾತ್ರ ಎಂಕಲ ಇನ್ನ ಬಗ್ಗೆ ಎಂಕಲ ಹಿರಿಯ ಇತ್ತು ಎನ್ನಾಡ್ದು ದುಂಬುದಾಕ್ಲಿ ಎಂಕ ಪಂಡದು ಗೊತ್ತಿದ್ದಾರೆ ಅಂಚಾದಿ ಪುನಗೆ ಈ ಅಜ್ಜಿಲಾಂದ ಮನ್ಪುನದ ಬಗ್ಗೆ ಯಾನು ಜಾಸ್ತಿ ದಾಯಿ ಬಂಡ ಅಜ್ಜಿಲಾಂದ ಮನ್ಪುನ ಈಗ ಅರಸು ಬಟ್ಟ ಇಕ್ಕಂದು ಮನ್ಪುನ ಅಂಚಿನ ಒಂಜಿ ಅಜಿಲೇರ್ ನಕಲು ಉಳ್ಳೇರು ಅವು ಇನ್ನು ಯಾನು ಮುಲ್ಪ ಇನ್ನ ಬಗ್ಗೆ ದಾಯಿ ಬಂಡ ಇನ್ನ ಬಗ್ಗೆ ಯಾನು ದಲ ಮಲ್ಲ ತೆರಿಯೋನೇರಿ ಯಾನು ಅವು ಅವಶ್ಯಕತೆ ಇಜ್ಜಿ ನಂಗೆ ಕೆಲವೊಂಜಿ ಬಂದು ಒಂಜಿ ಶಬ್ದಕ್ಕೂ ನೂದು ಅರ್ಥೋಲಿ ಐತ ಬಗ್ಗೆ ವ್ಯಾಖ್ಯಾನ ಮಲ್ತೊಂಬೋದು ಓಲ ಎಲ್ಲಿ ಮಲ್ಲ ಅರೆಜಿ ಮಲ್ಲ ಎಲ್ಲಿ ಅವು ಐತ ಐತ ಸ್ಥಿತಿಟ್ಟೆ ಸಾಲಿಗ್ರಾಮ ಎಲ್ಲಿ ಅಂದಾಣ್ಲ ಐಕ್ ಲಿಂಗ ಮಲ್ಲ ಸಾಲಿಗ್ರಾಮ ಎಲ್ಲಿ ಬಣ್ಪುನ ವಿಚಾರತ್ ಐತ ಐತ ಮೌಲ್ಯ ಐಕ್ಯ ಐಕ್ಯ ಅರ್ಥ ಅಂಡೆ ಅಂಚಾದ ಕೆಲವು ಕಡೆ ಬಡವೆ ಕಟ್ಟಿನಂಚಿತ್ತನ ಇಲ್ಲೇ ಗುಂಡಂದಾಣ್ಲ ಮಲ್ಲಾಯಿ ಕಟ್ಟಿನಂಚಿತ್ತನ ಮಲ್ಲ ದೇವಸ್ಥಾನ ಅಂದಣ್ಲ ದೇವರವಳ ರಡ್ಲ ಒಂಜಿ ಅಂದಂಡ ಆಯನ ಐಟ್ ಶಕ್ತಿ ಒಂಜೇ ಲೆಕ್ಕ ಐಟದಲ್ಲ ದೈವ ಆತೆ ಅಂಜನದ ಐತ ಬಗ್ಗೆ ನಮ್ಮ ವಿಮರ್ಶೆ ಮಲ್ಪನವಲ್ಲ ಸರಿ ಅಂತ ನಮಸ್ಕಾರ ಏರು ಬಾತಿರಂದೆಲ್ಲ ರೋಲ್ತರು ಹಲೋ ದೀಪಕ್ ಕುಲಾಲ್ ನಮಸ್ಕಾರ ನಮಸ್ಕಾರ ದೀಪಕ್ ಕುಲಾಲ್ ಬರ್ತೀರ್ನೋ ಪನ್ಲೆ ಅಣ್ಣರೇ ಪನ್ಲೆ ಮೂರ್ ಜನಕ್ಲ ನಮಸ್ಕಾರ ನೀವೆಲ್ಲ ಸೊಲ್ಮೇಲು ಒಂದು ಒಂಜಿ 25 ದಿನ ಬೇಕಾಗಿ ನಂಬರ್ ತಾಕಣಿ 25 ದಿನದಿಂದ ಪುನೆ ಒಂದಿಲ್ಲ ಅಣ್ಣರೇ ಮಾಪಿಪ್ಪಡ ಆತ್ ಕರೆ ಉಂಡು ನಮಕ್ ಪನ್ಲೆ ಪನ್ಲೆ ಅಣ್ಣರೇ ಪನ್ಲೆ ಬೊಕ್ಕ ವಿಶೇಷ ಬಂಡ ಇತ್ತ ಮಾತಾಡ್ಲೇನಾದ್ರು ಮತ್ತಾರೆ ಇದು ಮತ್ತ ವಿಷಯ ಬಂಡ ಹಲೋ ಪನ್ಲೆ ಪನ್ಲೆ ಎಂಕಲ ಕುಲಾಲ ನಾಲಜ್ಜ ವಾಕೋಲದ ಕುಲಾಲ ಇದು ಹೊರ ಕುಲ್ಲದಿತ್ತ ಎಂಕುಲು ರಡ್ಡಿ ಜನನು ನಮ್ಮ ನಾಗೇಶ್ ಕುಲಾಲ್ರಿ ಬೊಕ್ಕ ಮೇರು ಕುಳ್ದಿತ್ತೇರು ನಮ್ಮ ಬೊಂಬೈದಾರು ಇತ್ತೆ ಕುಡೋರ ನಿಘಂಟು ಮಲ್ತೊಂದುಲ್ಲ ಈ ವಾರ ರಡ್ಡು ಮೂಜಿ ದಿನ ಬಿಡ್ತು ಕುಲಾಲ ಸಮುದಾಯದಕ್ಕಲು ಬರ್ಪೇರು ಅಂದೆ ಒಂಜಿ ವಾಂತಿಜಾಲ ಗೋಪಾಲಣ್ಣೆಂದುಳ್ಳೇರು ಬೊಕ್ಕೊಂಜಿ ಪನೋಲಿ ಬಯಲ್ದಾರಿನ ಪಾತಿರೊಂದುಂಡು ಕುಡೊಂಜಿ ನಮ್ಮ ಅನಿಲ್ ಕೆಂಬಾರ್ ಒಂಜಿ ಬಾರಿ ಮಲ್ಲ ದೈವದ ಚಾಕಿರ್ದಾರಿನ ಪಾತಿರ್ದಿರ ಐತ ಬಗ್ಗೆ ಲೆಪ್ಪು ಎಂಕುಲು ದಾಲ 12 ನೆರಬೇತೆ ದಾಲ ಪಲ್ಲೆ ನಮಸ್ಕಾರ ಪಲ್ಲೆ ಏರ್ ಬಾತಿರ್ನು ಪಲ್ಲೆ ಸರ್ ನಮಸ್ತೆ ನಮಸ್ಕಾರ ನಾನು ಕೊಡಗು ಜಿಲ್ಲೆಯಿಂದ ಮಾತಾಡ್ತಿದ್ದೇನೆ ಎಂತಮ್ಮ ಹೆಸರು ನನ್ನ ಹೆಸರು ಸಹನಾ ಅಂತ ಸಮನ ಎಲ್ಲಿಂದ ನೀವು ಮಾತಾಡೋದು ನಂದು ಕೊಡಗು ಜಿಲ್ಲೆ ಸರ್ ಕೊಡಗಿನಿಂದ ಹೇಳಿ ಅಮ್ಮ ಸರ್ ಎಲ್ಲರಿಗೂ ನಮಸ್ತೆ ನಮಸ್ಕಾರ ನಾನು ಒಂದು ಆಸ್ಪತ್ರೆಯಲ್ಲಿ ಕೆಲಸ ಮಾಡ್ತಾ ಇದ್ದೀನಿ ಯಾವ್ದ್ರಲ್ಲಿ ಆಸ್ಪತ್ರೆಯಲ್ಲಿ ಕೆಲಸ ಮಾಡ್ತಾ ಆಸ್ಪತ್ರೆಯಲ್ಲಿ ಹೌದು ನಾನು ನನ್ನ ಫ್ರೆಂಡ್ ನನ್ಗೆ ಸ್ವಲ್ಪ ಕನ್ಫ್ಯೂಷನ್ ಇದೆ ಅದನ್ನ ನಾನು ಕ್ಲಾರಿಫೈ ಮಾಡ್ಕೊಳ್ಬೇಕು ಅಂತ ಕಾಲ್ ಮಾಡಿದ್ದು ಖಂಡಿತ ಹೇಳಿ ಇವಾಗ ದೈವ ಅದು ನಾನು ನಮಗೆ ಅಷ್ಟು ಗೊತ್ತಿಲ್ಲ ಆದ್ರೆ ನಾವು ನಮ್ಮ ಫ್ರೆಂಡ್ಸ್ ಮನೆಗೆ ಒಂದ್ಸಲ ಪುತ್ತೂರಿಗೆ ಹೋಗಿದ್ದಾಗ ನಾವು ಅಲ್ಲಿ ನೋಡಿದ್ದೇವೆ ಸೊ ಅಲ್ಲಿ ಏನಾಗಿದೆ ಅಂದ್ರೆ ನಾನು ಅಲ್ಲಿ ನೋಡಿದ ಪ್ರಕಾರ ದೈವ ಅದು ನರ್ತನದ ಸಮಯದಲ್ಲಿ ಅವರು ಏನು ಅಕ್ಕಿ ಎಲ್ಲ ಬಿಸಾಯಿಸ್ತಾರಲ್ವಾ ಅಲ್ಲಿ ನಾವು ನೋಡಿದ ಪ್ರಕಾರ ಅವರು ಕೆಲವು ಈ ಹಿಂಗಾರ ಮತ್ತೆ ಹೂವಿನ ಹೆಸರನ್ನು ಬಳಸಿ ಅದನ್ನು ತುಂಬಾ ಉಪಯೋಗ ಮಾಡಿದ್ದನ್ನು ನಾನು ನೋಡಿದ್ದೇನೆ ಅಲ್ಲಿ ಅದೇ ನಾನು ನಮ್ಮ ಇಲ್ಲಿ ಕೊಡಗು ಜಿಲ್ಲೆಯಲ್ಲಿ ಅವರು ಬಂದಾಗ ತುಂಬಾ ಅತಿಯಾದ ಅಕ್ಕಿಯನ್ನು ಬಳಸ್ತಾರೆ ಸರ್ ತುಂಬಾ ವೇಸ್ಟ್ ಮಾಡ್ತಾರೆ ಅದು ಏನಾಗುತ್ತೆ ಅಂದ್ರೆ ಆ ಗಳಿಗೆಯಲ್ಲಿ ಅದು ನಮಗೆ ಅನಿಸುದಿಲ್ಲ ಮಾರನೇ ದಿವಸ ನಾವು ಅದನ್ನು ನೋಡುವಾಗ ಎಲ್ಲರೂ ಜನರು ಅದನ್ನು ಅದು ತುಳಿದು ಹೋಗಿರುತ್ತೆ ಹೆಂಗಿರುತ್ತೆ ಅಂದ್ರೆ ಕ್ಲೀನ್ ಮಾಡಿ ತೆಗಿಲಿಕ್ಕೂ ಆಗಲ್ಲ ನೀವು ಇವಾಗ ರೀಯೂಸ್ ಮಾಡಕ್ಕೂ ಆಗಲ್ಲ ಆ ಕಡೆ ಬಿಸಾಡಕ್ಕೂ ಮನ್ಸಾಗಲ್ಲ ಅಷ್ಟು ಒಂದು ನೋವಾಗುತ್ತೆ ಅದನ್ನ ನೋಡುವಾಗ ಅದು ದೈವದ ಕಾರ್ಯ ಆಗಿರ್ಬೋದು ಬಟ್ ನಾನು ಹೇಳುದೇನಂದ್ರೆ ಅಷ್ಟು ಅಕ್ಕಿ ಅಂದ್ರೆ ಒಂದೊಂದು ಕಾಳನ್ನು ಒಬ್ಬೊಬ್ಬರ ಹೆಸರು ಬರ್ದಿರ್ತಾರೆ ಅಂತ ಹೇಳ್ತಾರಲ್ವಾ ಅಷ್ಟು ಅಕ್ಕಿಯನ್ನು ಅಷ್ಟು ಅನಗತ್ಯವಾಗಿ ವ್ಯಯಿಸುವಂತ ಎಂತ ಅಷ್ಟು ಅವಶ್ಯಕತೆ ಇದೆಯಾ ಅದರ ಬದಲು ನಿಮ್ಗೆ ಕಡಿಮೆ ಖರ್ಚಿನಲ್ಲಿ ಹೂವು ಆಗಿರ್ಬೋದು ಹಿಂಗಾರ ಆಗಿರ್ಬೋದು ಅದನ್ನ ಖರೀದಿ ಮಾಡಿ ಅದನ್ನು ಬಳಸಬಹುದಲ್ಲ ಅಂತ ನನ್ನ ಒಂದು ಯಾರಿಗೂ ನೋವು ಮಾಡ್ಬೇಕು ಅಂತ ಈ ತರ ಒಳ್ಳೆ ಪ್ರಶ್ನೆ ತಮ್ಮ ಅಭಿಪ್ರಾಯವನ್ನ ಮಂಡಿಸುವುದಕ್ಕೆ ತಮಗೆ ಅವಕಾಶ ಇದೆ ಸುಮನ ಅವರೇ ಸಹನ ಅವರೇ
ಈಗ ನಿಮ್ಮಲ್ಲಿ ಮನೆಯಲ್ಲಿ ಆರಾಧಿಸುವಂತಹ ಶಕ್ತಿಗಳಿದ್ದಾವ? ಅಲ್ಲ, ನನ್ನ ಫ್ರೆಂಡ್ ಮನೆಯಲ್ಲಿ ನಾನು ನೋಡಿ, ಅದು ಫ್ರೆಂಡ್ ಇದ್ದು ಸರಿ ಅಲ್ಲ, ನೀವು ನಿಮ್ಮ ಕುಲದೇವತೆ ಅದು ಯಾವ್ದಾದ್ರೂ ಇದ್ದಾರಾ? ನಮ್ಮಲ್ಲಿ ಆತರ ದೈವನರ್ತನ ಅಂತ ದೈವ ಅಲ್ಲ, ದೇವರ ಆರಾಧನೆ ಇದೆ ಅಲ್ವಾ? ಹೌದು. ಏನು ದೇವರನ್ನ ಆರಾಧಿಸ್ತಿದ್ರಿ? ನಾವು ಚಾಮುಂಡೇಶ್ವರಿ. ತಾವು ಚಾಮುಂಡೇಶ್ವರಿನ ಆರಾಧಿಸ್ತೀರಿ. ಈಗ ತಮ್ಮಲ್ಲಿ ವಿವಾಹ ಪದ್ಧತಿಯಲ್ಲಿ ಸಪ್ತಪದಿ ಅಂತ ಇದೆಯಾ? ಇದೆ ಸರ್. ಈ ಸಪ್ತಪದಿಯನ್ನ ತುಳಿಯುವಾಗ ಅಕ್ಕಿ ಮತ್ತು ಹಣದ ಮೇಲೆ ನಡೆಸುವಂತದ್ದು ಇದೆ ಅಲ್ವಾ? ಹೌದು ಸರ್. ಹೌದು, ಅದು ಕಾಲಡಿಗೆ ಬೀಳ್ತದಲ್ವಾ? ಹೌದು, ಆದ್ರೆ ಅಲ್ಲಿ ಏನಾಗ್ತದೆ ಅಂತ ಹೇಳಿದ್ರೆ ನಾವು ತುಂಬಾ ಹೌದೌದು, ನಷ್ಟ ಆಗೋದಿಲ್ಲ. ಇನ್ನೊಂದು ತಲೆಗೆ ಅಕ್ಷತೆ ಹಾಕುವಂತ ಕ್ರಮ ಇದೆಯಲ್ವಾ ನಮ್ಮಲ್ಲಿ? ಹೌದು, ಉಂಟಲ್ವಾ? ಆವಾಗ ಏನಾಗ್ತದೆ, ಅಕ್ಷತೆ ತುಂಬಾ ಅಲ್ಲಿ ಅಕ್ಷತೆ ವಿನಿಯೋಗ ಆಗ್ತದೆ. ನಿಮ್ಮ ಒಂದು ಕಾಳಜಿ ಬಹಳ ಒಳ್ಳೇದು. ವ್ಯತ್ಯಾಸ ಕೆಲವು ಕಡೆ ವ್ಯತ್ಯಾಸ ಇದೆ. ಹಾಕುವಾಗ ಮದ್ವೆ ಹೆಣ್ಣು ಮತ್ತು ಗಂಡ ಒಂದು ನಿರ್ದಿಷ್ಟ ಸ್ಥಳದಲ್ಲಿ ಕೂರ್ಸಿರ್ತಾರೆ. ನಾವೇನ್ ಅಕ್ಷತೆ ಹಾಕ್ತಿವಿ ಅದು ಅಲ್ಲಿ ಅಷ್ಟೇ ನಿಂತಿರ್ತದೆ. ಅದನ್ನ ನಾವು ಹೆರ್ಕಿಬೇಕು. ನಾವು ಅದನ್ನು ಏನಾದ್ರು ಮೀನುಗಳಿಗೆ ಅಥವಾ ಏನಾದ್ರು ಹೀಗೆ ಉಪಯೋಗಿಸಬಹುದು. ಇದು ಏನಾಗುತ್ತೆ ಅಂದ್ರೆ ಅವರು ಇಡೀ ಅಷ್ಟಗಲದಲ್ಲಿ ಖಂಡಿತ ನಿಮ್ಮ ಕಾಳಜಿ ಬಹಳ ಒಳ್ಳೇದು. ಒಂದು ಅಕ್ಕಿಯ ಅಗುಳಿನ ಮೇಲೆ ಒಂದಷ್ಟು ಮಂದಿ ಹೆಸರು ಬರೆದಿರ್ತದೆ. ಹಸಿದ ಹೊಟ್ಟೆಗಳು ಕಾಯ್ತಿರ್ತವೆ. ಒಳ್ಳೆ ನಿಮ್ಮ ಸಲಹೆ ಅದಂತಲ್ಲ, ನಾನು ಅದನ್ನು ವಿತಂಡವಾದಂತ ಹೇಳಿದಲ್ಲ, ಆರೋಗ್ಯಕರವಾಗಿ ಹೇಳಿದ್ದು. ಈಗ ನಾನು ಕೇಳುವಂಥದ್ದು ನಿಮ್ಗೆ ಒಂದು ನಿಮ್ಮ ಮಾತಿಗೆ ಒಂದು ಉತ್ತರ ಹೇಳುವಂಥದ್ದು ಏನು ಅಂತ ಹೇಳಿದ್ರೆ, ಈಗ ನಿಮ್ಮ ಆಚರಣೆಯಲ್ಲೂ ಆ ಅಕ್ಕಿಯನ್ನ ವಿನಿಯೋಗಿಸುವಂತ ಪದ್ಧತಿ ಇದೆ, ಅದನ್ನು ಪ್ರೋಕ್ಷಣೆ ಮಾಡುವಂತ ಪದ್ಧತಿ ಇದೆ. ಅದು ಅತಿ ಹೆಚ್ಚು ಕೆಲವು ಕಡೆ ವಿನಿಯೋಗ ಆಗ್ತಾ ಇದೆ ಅಂತ ನೀವು ಹೇಳ್ತಾ ಇದ್ದೀರಲ್ವಾ? ಅದನ್ನು ಕಡಿಮೆ ಮಾಡಿದ್ರೆ ಒಳ್ಳೇದು ಅಂತ ನಿಮ್ಮ ಅಭಿಪ್ರಾಯ. ಅದರ ಬದಲು ನೀವು ಅದು ಉಪಯೋಗಿಸಬೇಕು ಪರ್ಯಾಯವಾಗಿ. ಈಗ ನಾನು ಹೇಳುದು, ಕೆಲವರು ನಾನು ಈಗ ಇಲ್ಲಿ ಪುತ್ತೂರಿನ ಸೈಡ್ ಎಲ್ಲ ನೋಡುವಾಗ ತುಂಬಾ ಕಡಿಮೆ ಬೆಲೆಗೆ ಅವರು ಏನೋ ಅದನ್ನು ಒಪ್ಪಂದ ಮಾಡಿಕೊಂಡು ಬಂದಿರ್ತಾರೆ, ಮಾಡ್ಕೊಂಡಿರ್ತಾರೆ. ಅದೇ ನಮ್ಮ ಈ ಕೊಡಗು ಜಿಲ್ಲೆಗೆ ಅಂತ ಸೀಮಿತವಾದಾಗ ಅವರು ಒಂದೊಂದಕ್ಕೆ 10,000 ರಿಂದ 15,000 ರೂಪಾಯಿ ಪ್ರತಿ ಒಂದು ದೈವದ ನರ್ತನಕ್ಕೆ ಬೆಲೆ ಕಟ್ತಾರೆ. ಅಲ್ಲಿ ಏನಾಗುತ್ತೆ ಅಂದ್ರೆ ಒಂದು ಮನೆಯಲ್ಲಿ 5 ದೈವದ ನರ್ತನ ಇದೆ ಅಂದ್ರೆ ನೀವು 15,000 ಹಿಡಿದ್ರು ಅಲ್ಲಿ 75,000 ರೂಪಾಯಿ ಅವರಿಗೆ ಬರೀ ದೈವದ ನರ್ತನಕ್ಕೆ ಆಗ್ತದೆ. ಅದರ ಜೊತೆಗೆ ಅವರಿಗೆ ಅಲ್ಲಿ ಬಂದವರಿಗೆ ಸಭೆಗೆ ಊಟ, 3 ಹೊತ್ತಿನ ಊಟ, ಅದಕ್ಕೆ ಅವರಿಗೆ ಉಪಚಾರ, ಅದಕ್ಕೆ ಬೇಕಾದ ಎಲ್ಲ ಅಗತ್ಯ ವಸ್ತುಗಳೆಲ್ಲ ಖರೀದಿ ಮಾಡುವಾಗ ಒಬ್ಬ ಸಾಮಾನ್ಯ ವ್ಯಕ್ತಿ ಇದನ್ನೆಲ್ಲ ಭರಿಸ್ಲಿಕ್ಕೆ ಸಾಧ್ಯನಾ ಅಂತ. ಇವಾಗ ನಾನು ಅವರಿಗೆ ಬೇಜಾರಾಗ್ಬೇಕು ಅಂತ ಅವರಿಗೆ ಸಹ ಕಷ್ಟ. ಇಲ್ಲ ಸಹನಾ ಅವರೇ ನೀವು ಒಳ್ಳೆ ಪ್ರಶ್ನೆ. ಯಾವುದೇ ದೈವ ನಮ್ಗೆ ಕೋಲಬೇಕು ಅಂತ ಕೇಳೋದಿಲ್ಲ. ಆದ್ರೆ ಒಂದು ವಿಷಯ ಸರಿಯಾಗಿ ಕೇಳಿ ಅಮ್ಮ ಸಹನಾ ಅವರೇ, ನಮ್ಮಲ್ಲಿ ಶಕ್ತಿ ಇದ್ರೆ ಮಾತ್ರ ದೈವಗಳಿಗೆ ಸೇವೆ ಕೊಡುವಂಥದ್ದು. ಶಕ್ತಿ ಇದ್ರೆ ಮಾತ್ರ ದೈವಗಳೇ. ಆದ್ರೆ ಒಂದು ಕ್ರಮ ಇದೆ. ಒಂದು ದೈವ ನಂಬಿದಾಗ ದೈವ ಆರಂಭದಲ್ಲಿ ನಂಬುವಾಗ ಒಂದು ನೇಮ, ಮತ್ತೆ 12 ವರ್ಷಕ್ಕೊಂದು ಕೊಟ್ರೆ ಸಾಕು. ಪ್ರತಿ ವರ್ಷ ಕೊಡ್ಬೇಕು ಅಂತ ನಿಬಂಧನೆ ಇಲ್ಲ. ಅದು ನಮ್ಗೆ ಮಾಹಿತಿ, ಅದನ್ನು ಇಲ್ಲದಕ್ಕೆ ನಾನು ಕೊಡ್ತಾ ಇರೋದು. ಪ್ರತಿ ವರ್ಷ ಕೋಲ ಕೊಡ್ಬೇಕಂತಿಲ್ಲ. 12 ವರ್ಷಗಳಲ್ಲಿ ತಮ್ಮ ದೈವಗಳಿಗೆ ಸೇವೆ ಒಮ್ಮೆ ಕೊಟ್ರೆ ಸಾಕಾದೀತು. ವರ್ಷ ಕೊಡ್ಬೇಕಂತಿಲ್ಲ. ವರ್ಷ ಕೊಡುವಂತ ತಂಬಿಲ, ನೀವು ಕೊಡುವಂತ ತಂಬಿಲ ಕೊಡ್ಲಿಕ್ಕೆ ಕಷ್ಟ ಆದ್ರೆ ನೀವು ದೈವಕ್ಕೆ ಒಂದು ಕೂಚಿ ನೀರು ಅಂದ್ರೆ ಹೂಜಿ ನೀರು, ಒಂದು ಕೇಪಳ ಹೂ ಸಾಕಾಗ್ತದೆ. ಒಂದು ಕೇಪಳ ಹೂ ಸಾಕಾಗ್ತದೆ. ಆಯ್ತಾ? ಇಷ್ಟು ಪ್ರಾರ್ಥನೆ. ಆದ್ರೆ ಅಕ್ಕಿಯ ವಿನಿಯೋಗದಲ್ಲಿ ಏನಾಗ್ತದೆ ಅಂತ ಹೇಳಿದ್ರೆ, ಈ ಜಗತ್ತಿನ ಸಕಲ ಜೀವರಾಶಿಗಳಲ್ಲಿ ಸಕಲ ಜಂತುಗಳಿದ್ದಾವೆ. ಅನು ರೇಣು ತೃಣ ಕಾಷ್ಟ ಸ್ಥಾವರ ಜಂಗಮಗಳಲ್ಲಿ ಭಗವಂತನಿದ್ದಾನೆ. ಈಗ ನಾವು ಹಾಕುವಂತ ಅಕ್ಕಿಯನ್ನ ಕೇವಲ ಮನುಷ್ಯರೇ ತಿನ್ಬೇಕಂತಿಲ್ಲ. ಅಲ್ಲಿರುವಂತ ಹುಳುಗಳಿದ್ದಾವೆ, ಕ್ರಿಮಿಗಳಿದ್ದಾವೆ, ಕೀಟಗಳಿದ್ದಾವೆ. ಭೂಮಿಯಲ್ಲಿ ಬಿದ್ದಂತ ಅಕ್ಕಿ ಕಾಳುಗಳನ್ನ ಅದು ಇನ್ನೊಂದಷ್ಟು ಬೇರೆ ಜಂತುಗಳು ಕೂಡ ತಿನ್ನುವುದಕ್ಕೆ ಅವಕಾಶ ಇದೆ, ಇಲ್ಲ ಅಂತಿಲ್ಲ. ಇನ್ನೊಂದು ಉಚ್ಚಿಷ್ಟ ಅಂತ ನಾವು ಇಟ್ಟಂತ ಉಚ್ಚಿಷ್ಟವನ್ನ ಬೇರೆ ಪ್ರಾಣಿ ಪಕ್ಷಿಗಳು ತಿಂತಾವೆ. ಹೊರಗೆ ಚೆಲ್ಲಿರುವಂತ ಅಕ್ಕಿಯನ್ನ ಕೇವಲ ನಾವು ತೆಗೆದು ನಾವು ಎತ್ತಿ ಕೋಳಿಗೆ ಮೀನಿಗೆ ಹಾಕಬೇಕಂತಿಲ್ಲ. ಹಾರಿ ಬರುವಂತ ಹಕ್ಕಿ ಹೆಕ್ತದೆ, ಕಾಗೆ ಹೆಕ್ತದೆ. ಆದ್ರಿಂದ ದೈವಾರ ಬಯಲು ಪ್ರದೇಶದಿಂದ ತಿನ್ನುವಂತ ಅವಕಾಶಗಳಿದ್ದಾವೆ. ಆದ್ರೆ ನಿಮ್ಮ ಸಲಹೆ ಬಹಳ ಒಳ್ಳೆಯದು. ಕೆಲವೊಂದು ಅದರ ಬದಲಾವಣೆ ಮಾಡಲಿಕ್ಕೆ ಆಗ್ತದೆ. ಸ್ವಲ್ಪ ವಿನಿಯೋಗ ಮಾಡುವಾಗ ಎಷ್ಟು ಬೇಕೋ ಅಷ್ಟು ವಿನಿಯೋಗವನ್ನು ಮಾಡಬೇಕು. ಕೆಲವು ಕಡೆ ಇಂಚಕೆಂಡ ಪಿಂಗಾರದ ಅರಿ
ಅವೇನು ಬಳಕೆ ಮಲ್ಪೆರ್ಲ ಸಾಧ್ಯತೆ ಉಂಡು ಆರ್ನ ಕಾಳಜಿ ಎಡ್ಡೆ ಆರ್ನ ಕಾಳಜಿ ಸಹನನ ಕಾಳಜಿ ಹಾಳಂದು ಬಣಪಿನತ್ತು ಅಂಚಂದು ನಮಕ್ ಕೆಲವು ಕಡೆ ಅನಿವಾರ್ಯ ಅರಿಪಾಡ್ನಂಚಿತ್ತನ ಕ್ರಮ ಅನಿವಾರ್ಯ ನಮ್ಮ ಇಟ್ಟ ಪದ್ಧತಿ ಉಂಡು ಅವೇನು ದುಂಬದಗಳು ಮಲ್ತೊಂಬತ್ತಿನ ಮೀರಿಯರ ನಂಕ್ ಪೂಜಿ ಅಂಚಿತ್ತಿನಡೆ ಪೂತಡೆ ಪೂತ ಎಸಳು ಉಂಡು ಕ್ರಮ ಪೂತಡೆ ಪೂತ ಎಸಳು ಅವೇನು ಮಲ್ಪನಂಚಿತ್ತನ ಕ್ರಮಕ್ಕುಲು ಉಂಡು ನೆಟ್ಟು ರಡುಮೂಜಿ ಉತ್ತರಣ ಮರೆ ಕೊರಿಯೋ ಒಂಜಿನೆ ನೇಮ ಮಲ್ಪನಂಚಿತ್ತನ ಕಷ್ಟ ಅಂದ ಬಂಡೇರು ಒಂಜಿ ವೇಳೆ ನೇಮ ಮಲ್ಪವಿರಂದಂಡ ಒಂಜಿ ನೇಮಗು ಒಂಜಿ ಕಟ್ಟುನರೆಗೆ 6 ನೈರ್ಮಲ್ಯೋಡು ಪೊರ್ಲುಡು ಶಿಸ್ತುಡು ಕಟ್ಟಿಯರಡ 10,000 5,000 15,000 ಕೊರ್ಪನ ವಿಶೇಷತ್ ಆಯೆ ಕಟ್ಟದು ಬೋದು ಕೊಡೊಂಜಿ 50,000 1 ಲಕ್ಷ ಗಂಟು ದಿಯರೆ ಬಲ್ಲಿ ಅಪಗ ಮಾತ್ರ ಉಂಟದ ಇವು ಯಾಂ ಬನ್ನ ಅರ್ಥ ಅನ್ನತ್ತೆ ಯಾಂ ಬನ್ನ ಅರ್ಥ ಆಯೆ ಶಿಸ್ತುಡು ನೇಮ ಕಟ್ಟದು ಅವೇನು ಮಲ್ತದು ಪೋದು ಕ್ರಮಕ ಆ ಕುಟುಂಬಗೂ 4 ಕಂಬದ ನಡುಟು ಸೌಖ್ಯಾಪಿಲಕ ಕೊರಿಯಂದಂಡ ಆ ಮೌಲ್ಯ ಬೊಡ್ಡ 10,000 ಹೆಚ್ಚನೆ ಕೇನಾಡು ಇತ್ತು ಎಂಕಲ್ ಅವಳು ಕೆಲಸ ಅನ್ನಾಗ ಅಣ್ಣೇರ ಐಕೊಂಜಿ 2-3 ಸಾವಿರ ಹೆಚ್ಚನೆ ಗಾಡಿ ದಿನಕ್ಲು ಕೊರ್ಪನೆ ಅಂಚಂದು ಅವಳು ಬತ್ತದು ಕುಡೊಂಜಿ ಮಾಟ ಮಲ್ದೇರು ಕುಡೊಂಜಿ ಬೈದುಂಡು ಬೊಕ್ಕೊಂಜಿ ಬೈದುಂಡು ನಂಬಿಜಿಂಡು ಅವು ಪೋಪುಂಡು ಒಂದು ಪೋಪುಂಡು ಜೀವ ಪೋಪುಂಡು ಅನ್ಪನ ಭಯೋತ್ಪಾದನೆ ಮಲ್ತದೆ ಅವಳು ಮಲ್ಪಂದೆ ಶಿಸ್ತುಡು ಕಟ್ಟಂದಂಡ ಅರೆಗೂ ಕೊರ್ನಿಟ್ಟು ದಾಲ ಬೇದಜ್ಜಿ ಬೊಕ್ಕ ದೈವ ಅಣ್ಣರೆ ಯಾನ್ಪನ್ನ ತಪ್ಪಿತ್ತಂಡ ಪನೋಡು ವರ್ಷ ವರ್ಷ ನೇಮ ದೈವಗೂ ಕೊರಡು ತಿಚ್ಚಿ ಶಕ್ತಿ ಇತ್ತಂಡ ಮಾತ್ರ ಶಕ್ತಿ ಇತ್ತಂಡ ಮಾತ್ರ ಶಕ್ತಿ ಇಜ್ಜುಂಡ 16 ವರ್ಷಗೊರ ಕುಟುಂಬ ಇಜಿಂಡ ಆಯ್ತಾ ಶಕ್ತಿ ಕ್ಷೀಣ ಆಪುನೊಂದು ಲೆಕ್ಕ ನಮ್ಮ ಪರಂಪರೆ ಅಪ್ಪ 16 ವರ್ಷಗೊಂಜಿನ ನೇಮ ಕೊರಂಡ ಯಾರುಂಡು ಅಂಚಂದು ಕೊರ್ಪಿನ ಮಾತ್ರ ಕೊರ್ನಗ ಕ್ರಮವತ್ತ ಅದು ಕೊರು ಈ ಕೊಡಗದ ಇತ್ತಾರು ಮೇಡಮ್ ಒಂಜಿ ಫೋನ್ ಮಾಡ್ತಿರತ್ತ ಈ ಕೊಡಗದ ಆರ್ನೊಂಜಿ ಪ್ರಶ್ನೆ ದಾದವಂಡ ಆರು ಈ ಊರಿಗೆ ಬರ್ತದ ದೈವನು ತೂದು ಕೊಡಗದ ಅರಿಮಂತ ಇಂಚ ದಕ್ಕದು ದೈವ ಕಟ್ಟದು ದಕ್ಕದು ಈ ರೀತಿದೆ ಮಂತ ಒಂಜಿ ಹಾಳಕಾಪುನೊಂದು ಅನ್ಪುನಂಚಿನ ವಿಚಾರದ ಬಗ್ಗೆ ಅರಿತು ಪಂಡೇರು ಈ ಕೊಡಗಡು ಇತ್ತ ಯಾರು ಪಂಡೇರು ದೈವ ಅಂದ್ ಕೊಡಗಡು ದೈವ ಆಪುನ ಅದು ಅನ್ಪುಜೇರು ಕೊಡಗಡು ತೆರೆ ಕಟ್ಟುನ ಅದು ಅನ್ಪುನ ಅಂಚ ಸರಿ ಸರಿ ತೆರೆ ಕಟ್ಟುನ ಶಬ್ದಲೇನ ನಂಗೆ ಅನುಕೂಲ ಆಪಿಲಕ ದೈವ ಆಪುನ ಪಂಡದಿ ತೆರೆ ಕಟ್ಟುನ ಅದು ಪಂಡ ಅವು ಎಂಚ ಪಂಡ ಇತ್ತ ಕೊಡವ ಸಮುದಾಯ ತಕಲ ಅಲ್ಪ ಬುಕ್ಕ ನಮ್ಮ ಇಂಚಿಡ್ದು ಹೋದ ಅಲ್ಪ ಉಂಟು ನಾಲ್ಕು ಮಾಂತೆರ್ಲು ಉಳ್ಳೇರು ಅಲ್ಪನೇ ದುಂಬು ಪುಟ್ಟದ ಬಳತನಕಲು ಒಳ್ಳೆಯರು ಈ ಸಮುದಾಯ ತಕಲ್ಪ ನೇಮನಾಗ ಅವಳು ನೇಮಾಪನ ಜಾಸ್ತಿ ಮಂಡ ಪಂಜೂರ್ಲಿ ಅಪ್ಪ ಕಲ್ಲುಟ್ಟಿನ ಗುಳಿಕೆ ಮೂಜೆ ದಿನಪ್ಪ ಪಂಡ ಅಲ್ಪ ಅಲ್ಪ ಒಂಜಿ ನಮ್ಮ ಈ ಊರಿಗೂ ಸಂಬಂಧಪಟ್ಟಂಚಿನ ಪದ್ಧತಿಯೇ ಅಲ್ಪ ಇಚ್ ಮಸ್ತ್ ವ್ಯತ್ಯಾಸ ಭಾರಿ ವ್ಯತ್ಯಾಸ ಉಂಡು ಎಲ್ಲೇ ವಿಷಯ ಮಂಡ ಒಂಜಿ ಕೊಡಗಡು ನೇಮ ಅದನಗ ಪಂಜೂರ್ಲಿ ನೇಮ ಆದು ಗಗ್ಗರ ದೀದು ಪಂಜೂರ್ಲ ಎದುರಿಗೆ ಕಲ್ಲುರುಟಿಗೆ ಕೋರಿ ಭೋಜನ ಕೊಡು ಅನ್ಪಂಚಿನ ಕ್ರಮ ಆ ಊರದ ಕಟ್ಟು ಗುಳಿಗಾಗ ನಮ್ಮ ಲೆಕ್ಕ ಮುಲ್ಪದ ಲೆಕ್ಕನೆ ಮಾಂತ ಕ್ರಮಗಳು ಮಲ್ಪಂಚಿನ ಪದ್ಧತಿ ದಾಲಾಜಿ ಗುಳಿಗೆ ದಾಲಾಜಿ ಕಲ್ಲುಟಿ ಕಟ್ಟನೆ ಗುಳಿಗೆ ಕಟ್ಟನಿಲ್ಲ ಅವು ಕಟ್ಟಲೆ ಕಟ್ಟದು ಗುಳಿಗನ ಒಂಜಿ ಮುಗ್ಗ ಒಂಜಿಂದ ಮಲ್ತುಂಡು ಗುಳಿಗೆ ಸುತ್ತು ಬತ್ತುಂಡು ದೊಣ್ಣೆ ಮುಗವಾ ರೀತಿ ಮುಗೆ ಒಂಜಿ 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 ಮುಗ ಪಾಲದ ಮುಗ ಮಲ್ತದ ಮುಗ ಕಟ್ಟುಂಡು ಇಲ್ಲಾಗ ಒಂಜಿ ಸೂಟೆಲ್ಲ ಕೈಟ್ಟು ಕೊರುಂಡು 2 ಸೂಟೆ ಕೊರ್ದು ಪೂವರಿ ನಮ್ಮ 10 ವೇರ್ಲು ಒಂದಾಣೆ ಮತ್ತು ಪೂವರಿ ಪಾಡ್ಪಂಡು ದೊಣ್ಣೆದೆ ತೊಂಡು ಕೈಟ್ಟು ದೊಣ್ಣೆದೆ ತೊಂದು ಸೀದಾ ಇಲ್ಲಿಗೆ ಒಂಜಿ ಸುತ್ತು ಬರ್ತದೆ ಇಲ್ಲಿಗೆ ಸುತ್ತು ಬರ್ತದೆ 2 ದೈವದ ನುಡಿ ಕಟ್ಟು ಕೊರುಂಡು ಕುಡ ಅಲ್ಪದ ಸೀದಾ ಒಂಜಿ ಕೋರಿಲ್ಲ ಇಂದೆಲ್ಲ ಹೊತ್ತ ಪದೊಂಡು ಸೀದಾ ಕಿದೆತ್ತ ಬಾಕಿಲಿಗೆ ಕೊಂಡು ಕಿದೆತ್ತ ಅವಳು ಹೋದು ಬಣ್ಣಾಗ ಇಲ್ಲದ ಯಜಮಾನಿ ಅದ ಅವಳು ಪುನಃ ಬೇಡಿಲ ಬಾತೊಂದು ಒಟ್ಟಿಗೆ ಹೊರ್ಕೊಂಡು ಬೇಡಿಲ ಬಾತೊಂದು ಒಂದು ಕೊಂತು ಮತ್ತು ದಿಯೇರು ದೈವೈಕ ಕ್ರಮವತ ಮಾಲ್ತಂದು ತಾರಾಯಿನೊಂಜಿ ಕೊಡಿಟಿಂಚ ದಿಯೇರು ಗುಳಿಗೆ ನೇಮ ಘಟನೆ ಬೇಡಿಂದ ಐಕ್ ನೆಲ್ಪೊಡೆ ತಾರೆಗೆ ಬೆಡಿಟ್ ತರ್ಪುನ ಕ್ರಮ ಉಂಡು ಒಂಜಿ ವೇಳೆ ಅಂದ್ರೆ ಒಂಜಿ ನಮಕ್ ಒಂಜಿ ತಮಾಷೆ ಅಂದಲ್ಲ ಹಾಪುಂಡು ಒಂಜಿ ವೇಳೆ ಗುಳಿಗನ ಘಟನೆಯಾಗಿ ಪಂಡ ಗುಳಿಗೆ ಒಂಜಿ ವೇಳೆ ಸಪ್ರೇಟ್ ಆದ ಗುಳಿಗೆ ಘಟನೆಯಾಗಿ ಒಂಜಿ ವೇಳೆ ಬೆಡಿತ್ತ ABCD ಗೊತ್ತಿಜ್ಜಿನಂಡ ಆಯ್ ಒಂತೊಂದೇ ತೂತು ಬಾಕಿ ಬೆಡಿ ದೀದು ಆ ಈಡು ದೀದು ತಾರಾಯಿ ನರಿಪೋಡು ಆ ಈಡು ತತ್ತಂಡ ಈಡು ತತ್ತಂಡ ಪನ್ಪೆರಾಗ್ಲು ಅಂದಾನೆ ಅಂಕಲ ಗುಳಿಗೆ ಈಡು ತತ್ತಂಡತ್ತೆ ಇಂಚಿನ ಪದ್ಧತಿಲು ಮಂತವಲ್ಲ ಅಂದ್ರೆ ಇಂದೇನೋ ಮಂತ ಒವ್ವೇ ಕಾರಣ ಉಡ್ಲ ಸರ್ ಇತ್ತೆ ಆರು ಮೇಡಮ್ ಪನ್ನೆಗೆ ಏನು ಪನ್ನತ್ತದ ಇವಂಡ ಕೊಡಗದ ಕ್ರಮ ನೇಮ ಕಟ್ಟ ಆರ್ನದ ಅದಕ್ಕೆಂಡ ನೇಮ ಕಟ್ಟುನ ಕ್ರಮ ಅಂದ ಆರು ಕುಡೊಂಜಿ ಕಡತ ನೇಮ ತುಯ್ಯರು ತೂನಗ ನಂಗೆ ಕಲ್ತ ಕೆಲವು ಕಟ್ಟು ಕ್ರಮದ ಬಗ್ಗೆ ಆಕಲಿಗೆ ಆರಿ ಬಣ್ಬಿನ ನೇಮದ ಕ್ರಮದ ಬಗ್ಗೆ ಒಂದೊಂದತ್ತು ಕೆಲವು ಅರೆಗು ಕಾಸು ಹೆಚ್ಚಿಗೆ 75,000 ಅಂಡು ಕೆಲವು ಏರ ಪನ್ನಗ ಅರೆಗಲ ಆಘಾತ ಹಾಕೊಂಡು ಐತ ಬಗ್ಗೆ ಗೊತ್ತು ಜರೆ ಗೊತ್ತು ಜಿನ್ ಬಂಡೇರು ಪ್ರಾಮಾಣಿಕವಾದ ಬಂಡೇರು ಎಂಜಕೆಂಡ ಆರು ಬಂಡೇರು 16 ವರ್ಷ ಕೊರಕೊಂಡ ಯಾವ ಬನ್ನಗರ ಒತ್ತೊಂಡೇರು
ಅಂಡ ಹರಿದಕ್ಕುನೆತ್ತ ಬಗ್ಗೆ ಅವೇ ಈ ಹರಿ ದಕ್ಕುನದಾಯಕ ಒಂಜಿ ಕರೆಗಾತ ನಮಸ್ಕಾರ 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 ಯಾನು ಆನಂದ ನಲಿಕೆ ಬುಡೋಲಿ ಇದ್ದು ಪನ್ಲೆ ಪನ್ಲೆ ಎನ್ನ ಮೂಜನಕ್ಲ ನಮಸ್ಕಾರ ಅನ್ನೇರಿ ಇನ್ನು ಪುದಾರ್ ಬಂಡಿಜಾರೆ ಆನಂದ ನಲಿಕೆ ಬುಡೋಲಿ ಬುಡೋಲಿ ಆನಂದರೇ ಪನ್ಲೆ ಮೂಜನಕ್ಲ ನಮಸ್ಕಾರ ಪನ್ಲೆ ಅಂದು ನಮ್ಮ ಜಯರಾಮೇರಿ ಕಡೆ ಒಂಜಿ ಅಜಿಲ ವಿಷಯ ಏನೊಂದು ಬಂದಿರತ್ತಿ ಅಂದಂದೆ ಅವು ಪಂಡ ಎನ್ನ ಎಂಕಲ್ಲ ತಿಳುವಳಿಕೆ ಪ್ರಕಾರ ಅಜಿಲ ಪಂಡ ಒಂಜಿ ಅರಸು ಮನತನಗ ಬರ್ತನಂಜನ ಪುದಾರವು ಅಂದೆ ಬೊಕ್ಕ ಎಂಕಲಗೆಂಚ ಒಂದ ಒಂಜಿ ಊರ್ದ ಅಜಾಲಿ ಅಜಾಲ ಅಂದ್ ಒಂಜಿ ದುಮ್ಮೊಂಜಿ ಪುದರಿತ್ತಂಡಿ ಅಜಾಲದ ಲೆಕ್ಕ ಕೊಡತೆ ರಡ್ಡು ಊರ್ದ ಅಜಾಲಿ ಮೂಜಿ ಊರ್ದ ಅಜಾಲಿ ನಾಲ್ ಊರ್ದ ಅಜಾಲಿ ಪಂಡ ಅವು ಗ್ರಾಮದ ಲೆಕ್ಕ ಅಜಾಲದ ಲೆಕ್ಕಾಚಾರ ಬರ್ಕೊಂಡು ಒಂಜಿ ಅಜಾಲಿ ಅದನ್ನ 500 ಅಜಾಲಿ ಅದರ ಒಂಜಿ ಸೀಮೆದ ಅಜಾಲಿ ಅಂಡ 14 ಗ್ರಾಮ ಅಂಚ ಸೀಮೆದ ಅಜಾಲಿ ಅಂದ್ರೆ ಅಂಚ ಎಂಕಲ ಜನಗಳು 4 ದಿಕ್ಕಿಗೆ 4 ಉದಾಹರಣೆ ಮೂಡೈ ಅಜಲ ಪಡ್ಡೈ ಪಾಂಡ್ರು ತೆನಕಾಯಿ ಗೋಪಾಲ ಬಡಕಾಯಿ ನಲಿಕೆ ಅಂದ್ರಿ ಅವು 4 ಜಾಗಕ್ಕೆ 4 ರೀತಿ ಕೈ ಉಪ ಉದಾರ ಬರ್ತಲಿಪ್ಪು ಆನಂದರ ನಮ್ಮಲ್ಪ ಎಂಚ 4 ರೀತಿದ ಒಂದೊಂದು ರೀತಿದ ಸಂಬಂಧ ಉಂಟು ಐತಿ ಆ ಜಾಗೆ ಬರ್ತನೈತಿ ನಮ್ಮಲ್ಪ ಎಂಚ ಆನಂದರ ಬಂದಿರತ್ತಿ ನಮ್ಮ ಅಬ್ಬೆ ಜಲೆ ಅವ ಅಜಲಿ ಬರ್ತನಂದೆ ಅಂದೆ ಅವು ಅಬ್ಬೆ ಜಲೆ ಬಂದ ಅಂಚಿನ ಒಂಜಿ ದೈವ ಎಂಕಲ ಮಲ್ಪ ಗ್ರಾಮ ದೈವ ಇರದ ಒಂದು ದೈವ ಮತ್ತಿ ಸಾದಿ ಕುಕ್ಕು ಜಾತ್ರೆ ಅಂದು ಅಂದಂದೆ ಹಳೆ ಈಗ ಬರ್ತಾರೆ ಬಂದ ಅವು ಅರ್ಧೇರ ದೈವ ಅಂದ್ರೆ ನನೊಂದು ಈ ಕಡೆ ಆಪನೊಂಜಿ ಕಾಣಂತಾಯಿ ಮಾಕಲಿಂದು ಅವು ಅಂಬೇರ್ಲ ದೈವ ಅಂದ್ರೆ ಬೊಕ್ಕ ಅಬ್ಬೆಜಲೆ ಬಂದ್ಕ ಅಬ್ಬೆರ್ಲ ದೈವ ಅಂತ ಬಂದ್ಕೊಂಡು ಅವು ಅಬ್ಬೆರ್ಲು ಬಂಡ ಕಾರ್ಮಿಕ ಪುರುಷ ಅಬ್ಬೆರ್ಲು ಬಂಡ ಕಾರ್ಮಿಕ ಪುರುಷರು ಅಪಂಡ ಅಬ್ಬೆಜಾಲ ಬಂಡ ನಿಕುಲು ಅಜಿಲ ಜನಾಂಗ ಬರ್ಬುದು ಲಕ್ಷ್ಮಣ ಪ್ರಸಾದ ಇರತ್ತಿ ಆರಿತ ಕೇಂದ್ರ ಕೇಂದ್ರ ಅವು ಬರ್ಬುದು ಬಂದ ಎಂಕಲ್ಲ ಈ ಮುಟ್ಟಾಡ ಹಾಕೊಂಡು ಅರದ್ಯರ ದೈವ ಅಂಬೇರ್ಲ ದೈವ ಅಬ್ಬೆಜಲ ಏನು ಅಬ್ಬೆಜಲ ಬಂದ ಅಬ್ಬೆರ್ಲ ದೈವ ಅಂತ ಕಟ್ಟಿಡ ಬರ್ತದೆ ಅಬ್ಬೆರ್ಲು ಒಂದು ಕಾರ್ಮಿಕ ಬರ್ತಿರಲ್ಲ ದೈವ ಮಕ್ಕ ನರಂಜಿ ಕಡೆ ಅನ್ಯ ಕಟ್ಟು ಬೇರೆ ಸೇರ ಲೋಕಾಯಂದು ಅವು ಕಾನಲ್ ತಾಯಿ ಮಾಂಕಾಲಿಂದು ಅಂಬೇರ್ಲ ದೈವ ಅಂದು ನನಂಜಿ ಗ್ರಾಮದ ಯಾನ್ ಕಟ್ಟಬೆ ಅವು ಅರದೇರ್ನ ದೈವ ಅಂದು ಅಂಚದಿಪ್ಪಾಗ ಅವು ಎಂಕಲ್ಲ ಜನಾಂಗ ಬರ್ಪುಜಿ ಅಬ್ಬೆ ಜಲ ಬಂದ ಎಂಕಲ್ಲ ಜನಾಂಗ ಬರ್ಪುಜಿ ಅವು ಅಂಬೇರ್ನ ಅಬ್ಬೆರ್ನ ದೈವ ಏನಿರ್ದವರ ಅಬ್ಬೆ ಜಲ ಏನ್ ಬರ್ಬಿಡೆ ಎಡ್ಡೆ ವಿಷಯ ಪಂಡರೀರ್ ಅಬ್ಬೆಜಾಲೆ ಬಂಡ ಅಜಿಲ ಬಂಡ ನಲಿಕೆ ಸಮುದಾಯದ ಬರ್ತೀರಿ ನನಂಜಿ 1000 ಮಿತ್ತು ದೈವಲ ಪುದರ್ ಬರ್ತೀರಿ ಆತು ದೈವದ ಅಲೈತ್ಯ ಅವು ಒಂದೇ ದೈವನು ಜಾಗ ಪುದರ್ ಬೇಕಾಯ್ಕ ಅಲ್ಪ ಜಾಗದ ಪುದರ ಏನಿರ್ದವರು 1000 ಖರೀದಿಲ್ಲ ಅಂದೆ ಒಂದು ಗ್ರಾಮ ದೈವ ಅವು ಒಂತ ಸಮಯ ಎಲ್ಲ ಬಾವೆ ಕಟ್ಟೊಂದಿಪ್ಪಿ ಕರ್ನಾಟಕದ ರುಕ್ಮಾಯಿರಿಂದು ಅಲ್ಪ ಸೌಂದರ್ಯ ಅಲ್ಪ ಆಪನೆ ಅಂಚ ಒಂದ್ ಸಂದರ್ಭ ಎಂಕಲ ಬಂದಿರು ಬೊಕ್ಕ ಎಂಕ ಅವಕಾಶ ಜನ ವಾಕಲ್ ಆನಂದರೇ ನಮ್ಮ ಎಂಕಲ ಜನಾಂಗದ ಬಗ್ಗೆ ಎಂಚಿನ ಉಂಟ ಅಜಲ ಅಂದ ಅಜಿಲ ಅಂದ ಎಂಕಲ ಅಂದ ಅಜಲ ಅಂದತೆ ಕರೆಕ್ಟ್ ಮೇರೆ ಅಜಲ ಅಂದೆ ಬಂಡೇರ ಅಜಿಲ ಅಂತ ಜಯರಾಮೇರ ಅಂಚೆನೆ ಬಂಡೇರ್ ಅಜಲ ಅಂದೆ ಬಂಡೇರ್ ಆನಂದರೇ ಬಾರಿ ಖುಷಿಯಾಡಿರ್ನ ಕರೆಕೆ ಅಂದಿತ್ತ ನಮ್ಮ ಅಲ್ಪ ನಿಕ್ಲೆ ನೆಂಚಲೆಕ್ಕನು ಮುಲ್ಪ ಎಂಗಳು ಮಿಗ್ಲಿಡುಲ್ಲ ಎಂಗಳು ಅಂಚಿ ಬಡಕಾಯಿಲ ಇಂಚಿ ಮೂಡಾಯಿಲ ತೆನಕಾಯಿಲ ಎಂಗ್ಳು ಬಂದ ನಲಿಕೆ ಅಂದೆ ಎಂಕ್ ನಿಖಲ್ಡಂಜಿ ಬಾರಿ ಖುಷಿ ಹೋಗುತ್ತುಂಡೆ ಆನಂದರೇ ಯಾನ ಮೊಕಲ್ಲಂಜಿ ಬೋತುಜಿ ನಿಖಲ್ಡಂಜಿ ಬಾರಿ ಖುಷಿದಾದ ಕೆಂಡ ಯಾನ ನಿಖಲ್ ನಡೆ ಬತ್ತಿತ್ತೆ ಕರಿನ ಸರ್ತಿ ಕೊರೋನಾದ ಸಂಕಷ್ಟದ ನೆತ್ತ ಸಂದರ್ಭಡು ನಿಖಲ್ಲ ಒಂಜಿ ಕೂಡು ಕುಟುಂಬದ ಒಂಜಿ ಕ್ರಮ ನಿಖಲು ಸೂತಕಾಚರಣದ ಪ್ರತ್ಯೇಕ ವ್ಯವಸ್ಥೆ ಇಲ್ಲದ ದೈವಳ್ನ ಆರಾಧನೆ ವ್ಯವಸ್ಥೆ ಬೊಕ್ಕ ಮೆಗ್ಗಿಪಾಲ ಒಂಜಿ ಒಟ್ಟುಗು ಒಂಜಿ ಬದುಕುನ ರೀತಿ ಅವೊಂಜಿ ಎಂಕ್ ಬಾರಿ ಮೆಚ್ಚಿಗೆ ಅಂಡಿ ಯಾನವೇನು ಮಾಧ್ಯಮದ ಮುಖೇನ ಪಣಪುನದ ಆಯ್ಕೆಂಡ ಉನೇನು ದೈವದ ಕೊಡಿಯೇಟಿ ಚಾಕಿರಿ ಮಲ್ಪನಗ್ಲ ಅನುಸರಿಸಂದಂಡ ಒಂಜಿ ಐಕೊಂಜಿ ಇಂಬುಂಡು ಒಂದು ಅಂಚಾದ ನಿಖಲ್ ಒಂಜಿ ಮೆಗ್ಗಿಪಾಲ ಎಲ್ಲಗೆ ಎಂಕಲ್ ಮಲ್ಲ ಸೋಲ್ಮೇಲು ಆನಂದರೇ ಅಜಲದ ವಿಷಯನು ಪಂಡ ಎಂಕಲ್ಲ ಜನಾಂಗವು ಅಜಲಂದೇ ಬರ್ಪುಣ ಎಂಕ್ ಕೇನೊಂದಿಜ್ಜಿ ಪನ್ಲೆ
ಆನಂದೇರು ಬುಡೋಲಿ ಆನಂದೇರು ಬುಡೋಲಿ ಜನ್ನೇರು ಮೊಕಲ್ಪುರ ಅಂದು ಭಾರಿ ಶಿಸ್ತುದ ಕ್ರಮಕಲು ಎಡ್ಡೆಡುಲ್ಲೇರು ಇತ್ತೆ ಯಾನು ಬಣ್ಪನೆ ಅರಿದಕ್ಕುನ ಕ್ರಮದ ಬಗ್ಗೆ ಒಂಜಿ ವಿಚಾರ ನಮ್ಮ ಬತ್ತಂಟ ಅತಿ ಹೆಚ್ಚ ಇತ್ತೆ ಅನೊಂಜಿ ಕೇರಳದ ಕುಲು ಇಂಚಿ ಬತ್ತದ ಕೆಂಡ ಸೇವೆ ಮಲ್ಪನಾಗಲ ತುತ್ತೆ ಅತಿ ಹೆಚ್ಚ ಅರಿದಕ್ಕುನ ಕ್ರಮಕುಲುಂಡು ಅರಿಟ್ಟೆ ಅಕ್ಷರ ಮಲ್ ದಕ್ಕುನ ಕ್ರಮ ಉಂಡು ಅಂಚಂದ ಕಟ್ಟು ಕ್ರಮಕಲು ನಮ್ಮ ಪೊಲಿಪೆರ ಮೈದಂಡು ನಮಕ್ ಕಮ್ಮಿ ದಕ್ಕಲೆ ಹೆಚ್ಚ ದಕ್ಕಲೆ ಪಣಪನ ಅಂಚತ್ತನ ಕ್ರಮ ಹೆಚ್ಚು ಅಂಚಂದು ಅರಿಗಲಸು ನಲ್ಪ ಅರಿಗಲಸೋಡು ಪೊರಿಗಲಸು ನಲ್ಪ ಪೊರಿಗಲಸೋಡು ಪಿಂಗಾರದ ಅರಿಗಲಸು ನಲ್ಪ ಪಿಂಗಾರ ಗಲಸೋಡು ಇತ್ತೆತ್ತದಾದ ತಂಡು ಕೇಂಡ ನಮಕ್ ಈ ಸೇಮಂತಿಗೆದ ಪೊಡಿಕುಲು ಬರ್ಪುನ ಪಿಂಗಾರದಡೆ ಸೇಮಂತಿಗೆದ ಪೊಡಿಕುಲು ಬರ್ಪುಂಡು ಇಂದು ನಮಕ್ ಸರಿ ಬರ್ಪುಂಡು ಕೇಪುಲದಡೆ ಒಂದು ಬರ್ಪುಂಡು ಎಂಚ ಬರ್ಪುಂಡು ಅವು ಮಂತ ಇತ್ತೆದ ವಿಚಾರಡು ತೂಯರ ಪಂಡ ಸರ್ ಅವು ಮಂತ ವ್ಯಕ್ತಿನಕಲು ಮಲ್ತೊಂಡು ಅಂಚ ಮಲ್ತೊಂಡು ಅಂಡ ದುಂಬುತ ಪದ್ಧತಿ ಪ್ರಕಾರ ಈರು ಮಲ್ಲೆಕನ ಈ ನಿಕ್ಕಿಲ ಎಂಕಲ್ನ ಸುಳ್ಯ ಸೀಮೇಡು ಪೂ ಪಾಡ್ ಚಂದತ್ತು ಒಂಜೊಂಜಿ ಊರುಡು ಎಂಕಲ್ನ ಗ್ರಾಮಡು ನೇಮನ ಕಲ್ಲುಟಿ ನೇಮನಗ ಕೇಪುಲ್ದ ಪೂನೆ ಎಂಕಲ ಕಟ್ಟುವ ತರೆಕ್ ಕೇಪಲ್ದ ಪಟ್ಟಗಾರೆ ಪಟ್ಟಿ ಕಟ್ಟದ ಕೆಬಿಮಣಿ ಎಂಕಲ ಕೆಬಿಮಣಿ ಅನ್ಪ ಇರೇ ಗೊತ್ತುಂಡ ಇನ್ನ ಬಗ್ಗೆ ಪ್ರಾದೇಶಿಕ ಚೌಕುಳಿ ಐಕ ಪೂದ ಬಲಾರ್ ಅನ್ಪೇರು పూత బలార్ బలార్ ఈ బలార్గా ఎంకల కట్టునంచిన వండ కేపుల్ద పూ దుంబు దాదామల పేరు ఉంటే కాటు కేపులు అనిపించింది గుడ్డది కేపులు ఆయన ನಮ್ಮ ಅಂಚಿದ ಒಂಜಿ ತುಳುತ ಶಬ್ದ ಅಂಚ ಏನಿರ್ತದೆ ಗುಡ್ಡದ ಕೇಪುಲು ಐನ ಇತ್ತೆ ದಾದ ಅವೇ ಟೈಪ್ ಐನ ಕಸಿತ್ತ ಬೈದ ಐನ ಅಂಡ್ಲ ಕಟ್ಟುವೇರು ಬಂಟ ಕೇಪುಲ ಅಂತಾರೆ ಬಂಟ ಕೇಪುಲು ಈ ರೀತಿ ಕಟ್ಟದ ಅಂಡಲ ನಮ್ಮ ಮಲ್ಲಿಗೆದ ಪೂವು ಇತ್ತನ ಅಂಡಲ ಒವ್ವೆ ಇತ್ತನಲ್ಲ ನೆನ್ನ ಒಂಜಿ ತರಕೆ ಅಂಕಲ ಕಟ್ಟುನ ಅಂಚಿನ ಒಂಜಿ ಪದ್ಧತಿ ಮಾಡ್ತಾರೆ ಈಡೆಗೆ ಇತ್ತದಾದ ಮಲ್ತಿರುವಂಡ ಸೇವಂತಿಗೆ ಪೂಣು ಇತ್ತೆ ನಮ್ಮ ಅರಿಗೊರ್ಪು ಅಲ್ಪ ತೀರ್ ಮಲ್ಲೆಕನೆ ದುಂಬು ಎಂಕಲ್ ಅಲ್ಪ ಅರಿ ಪಾಡ್ನಾಗ ಐತೆ ಕೇಪುಲ್ದ ಪೂಲ ಪಾಡದೇ ಕೊರ್ಪಿದೆ ಕೊರಡು ಏತ್ ಇತ್ತೆ ಕೇಪುಲ್ದ ಕಮ್ಮಿತ್ತಂಡ ಶಾಸ್ತ್ರಗಳ ರಡ್ಡೆ ಸಲ ಕೇಪಲ ಇಪ್ಪಡು ಆಯ್ತು ಅರಿಟ್ಟು ರಡ್ಡು ಕೇಪುಲ್ದ ಪೂ ಇತ್ತಂಡೆ ಇತ್ತು ಅವು ಎಂಕಲ್ನ ಉರುಟು ನಡಪು ನಂಚಿನ ಕ್ರಮ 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 ಇತ್ತೆ ನಿಗಲಿ ತರೆದಂಡೆಗೆ ಕೈದಂಡೆಗೆ ಕೇಪುಲ ಆವಡೆ ಈ ಕೇಪುಲನು ಕಾರಿಗೆ ಕಟ್ಟುನ ಕ್ರಮ ಉಂಡ ಇಜ್ಜತೆ ಅವು ಕಾರಿಗೆ ಕಟ್ಟುನ ಕ್ರಮ ಕಾರಿಗೆ ಐನ ಕಟ್ಟೇರಿನ ದಾಯಿ ಬಂಡ ದೈವಗೂ ಯಾನು ಒಂಜಿ ತಿಳುವಳಿಕೆ ಮಲ್ತನ ಪ್ರಕಾರ ಕೇಪುಲ್ದ ಪೂ ಇಪ್ಪುನಂಚಿನವು ಅವು ತರೆತ್ತ ಮುಡಿ ಹಿಂದಕ್ಕೆ ಇಪ್ಪುನವಿ ತರೆಕೆರೆ ಅವು ಕಾರ್ದಡಿಕ್ಕೆ ಬತ್ತನಂಡ ಆತ್ಮಲ್ಲ ಎನ್ನಲೆಕ್ಕ ಕೊಡು ಸರಿಯತ್ತು ಸರಿಯತ್ತು ಈರ್ನ ಅನುಭವ ಸರಿ ಎಡ್ಡ ವಿಚಾರ ಕುಡೊಂಜಿ ಇತ್ತ ಕಟ್ಟ ಕಡಿತ ನಮ್ಮ ವಿಷಯಕ್ಕೆ ಬರೋದಲ್ಲ ದಯನ ಪುರ್ತು ಕಡೆಸಿದನ್ನು ದಯನ ಇರಡ ಪಾತೆರ ನಲ್ಲ ಒಂಜಿ ಗಂಟೆ ಕೊನಪುನಾಥ ಪಾತೆರಲು ನಮ್ಮ ಕೊಂಡು ಇತ್ತೇ ನಮ್ಮ ಸುಳ್ಯದ ಮರ್ಗಿಲ್ಡ್ ದೈವಳು ಏತ್ ಭಾಷೆ ಪಾತೆರಳು ಭಾಷೆದ ವಿಚಾರ ಎಂಕಲ್ನ ಸುಳ್ಯ ಸೀಮೇಡು ಮೂಜಿ ಭಾಷೆ ಪಾತೆರು ನಂಚಿನ ದೈವಳು ತುಳು ಪಾತೆರು ನಂಚಿನ ಭಾಷೆದ ದೈವಲ್ಲ ಉಲ್ಲ ಕನ್ನಡ ಭಾಷೆನ ಪಾತೆರು ನಂಚಿನ ದೈವಲ್ಲ ಉಲ್ಲ ಮಲಯಾಳ ಭಾಷೆನ ಪಾತೆರು ನಂಚಿನ ದೈವಳು ಇತ್ತೆ ಪಟ ಪಟವ ನೋಡು ತುಳು ಪಾತೆರ್ನ ದೈವಳ ನಂಬರ್ ಗೊತ್ತುಂಟು ಮಲಯಾಳ ಪಾತೆರ್ನ ಭಾಷೆದು ಮಲಯಾಳ ಪಾತೆರನ ಗುಳಿಗೆಲ್ಲ ಮಲಯಾಳ ಪಾತೆರುಂಡು ಅಂದ್ರೆ ಪಾನೆ ಕೊರತಿಂದ ಮರ್ಪಣಂಚಿನ ದೈವಲ ಪಾನೆ ಕೊರತಿ ಪಂಡ ಇನ್ನು ಅಗ್ನಿ ಕೊರತಿಂದ ಪಾನೆ ಕೊರತಿಂದ ಮರ್ಪಣಂಚಿನ ದೈವಲ ಮಲಯಾಳ ಪಾತೆರುಂಡು ಅಂದ್ರೆ ಐನ್ ಹಿಡಿದು ಬುಕ್ಕ ಕುಟ್ಟಿ ಜಾತವೇನು ಅನ್ಪಣಂಚಿನ ದೈವ ಕುಟ್ಟಿ ಜಾತವ ದೈವ ಮಲಯಾಳ ಪಾತೆರುಂಡು ಕೋಮಲಿ ಕರಿಭೂತ ಅಂದ ಅನ್ಪಣಂಚಿನ ಕೋಮಲಿ ಕರಿಭೂತ ಅಂದ ಅವು ಮಲಯಾಳ ಪಾತೆರು ಇಂಚಿನ ಮಲಯಾಳ ಪಾತೆರು ಅಂಚಿನ ದೈವ ಬುಕ್ಕ ವಿಷ್ಣುಮೂರ್ತಿಲು ಅವು ಎಂಕಲತ್ತ ಇತ್ತೆ ಕನ್ನಡ ಪಾತೆರು ಕನ್ನಡ ಪಾತೆರು ಅಂಚಿನ ಜಂಗಮಂಟೆ ಉಂಡು ಪುರುಷಭೂತ ಉಂಡು ಬುಕ್ಕ ನಮ್ಮ ಒಂದು ಬಯಸು ನಾಯಕಿ ಬಯಸು ನಾಯಕಿ ಇಂಚಿನ ಮಂತ ಕನ್ನಡ ಪಾತೆರು ಅಂಚಿನ ಕನ್ನಡ ಪಾತೆರ್ನ ಅರೆಭಾಷೆ ಪಾತೆರು ಅರೆ ಭಾಷೆ ಎಂದು ಬಂದ ಒಂಜಿ ಗೌಡ ಸಮುದಾಯ ಅಂದೆ ಐಟ್ ಅರೆ ಭಾಷೆ ಪಾತೆರು ಅಂಚನ ಅಂಚನ ಒಂದು ಅಂಡ ಐಕ್ ಸಬ್ಬಾಜಿ ಅಜ್ಜಿ ದೈವ ಸಬ್ಬಾಜಿ ಅಜ್ಜಿ ಪೊಟ್ಟೋಳು ಒಂದು ಮಂತ ಅರೆ ಭಾಷೆ ಪಾತೆರ್ನ ದೈವಳು ಅತೆ ಅವು ಕಟ್ಟು ನಗಲು ಪೂರ ನಿಕುಲೆ ಎಂಕಲ ನಿಕಲ್ನ ಜನ ಕಟ್ಟುವರು ಆ ಕಟ್ಟುನ ಕನ್ನಡ ಸಂಧಿ ಪನ್ಪುನ ಉಂಡು ದೈವ ಕನ್ನಡ ಸಂಧಿ ಪನ್ಪುನ ಈ ಸಂಧಿಲು ಪೂರ ಹಿರಿಯ ಗೊತ್ತುಂಡ ಬಯಸು ನಾಯಕಕ್ಕೆ ಸಂಬಂಧಪಟ್ಟನಂಚಿನವು ಅಥವಾ ಪುರುಷಭೂತಗೂ ಸಂಬಂಧಪಟ್ಟನಂಚಿನವು ಒಂದು ಮತ್ತೆ ಕನ್ನಡ ಸಂಧಿ ಯಾನ ಕಟ್ಟುವೆಲ್ಲ ಇನ್ನು ಸಂಧಿಲ ಗೊತ್ತು ಸಂಧಿ ಪನ್ಪಾರ ಅಂಚನೆ
ಈರು ಕಟ್ಟುನ ಮಾತ ದೈವಳಿಗೆ ಇರು ಸಂಧಿ ಪಂಡದೇ ಕಟ್ಟುನ ಸಂಧಿ ಎಂಕಲ ದೈವದ ಕಲಟ್ಟು ಒಂಜಿ ದೈವನ ಎಂಕಲ ಎಣ್ಣೆ ಬುಲಿಯ ಬತ್ತದು ಮೀಯೊಂದು ಬತ್ತದು ಜಾರೆ ಸಂಧಿನ ಬಂದದ್ದು ಪನ್ಪುಣ ಜಾರೆ ಸಂಧಿ ಅತೆ ಶಬ್ದಗಳು ಬಾರಿ ಎಡ್ಡೆ ಆ ವ್ಯತ್ಯಾಸ ಉಂಡು ಜಾರೆ ಸಂಧಿನ ಪಂಡ ಸೇರು ಪಂಡ ಜಾರೆ ಪಂಡ ಕಟ್ಟಾಯ್ತಾಪುಣ ಕುಲ್ಲುದು ಬಣ್ಣಗ ಮುಖವರ್ಣಿಕೆ ಒಂದು ಮಲ್ತದು ಈ ಪದ್ದೊಯ್ಲಿಗೆ ಸಂಬಂಧಪಟ್ಟಂಚಿನೇನು ಪೂರ ಕಟ್ಟದ ಅಣಗ ಈ ಜಾರೆ ಸಂಧಿನೆಲ್ಲ ದುಂಬು ಏರು ಪನ್ಪೈದರಿಗೆ ಅಂದ ಪಂಡ ಇಲ್ಲದ ನೇಮ ಕಟ್ಟುನೇನ ತೆಂಬರೆ ಬುಟ್ಟುದು ಒಂಜ ಬೊಡದೆ ಎಲ್ಲತ್ತನ ಕಟ್ಟುನೇನ ಅಪ್ಪೆಲ್ ಅಂಚ ಸಂಧಿ ಪನ್ಪುಣ ಗಮತ ಇತ್ತ ಎಂಕಲ ದಾದ ಮಲ್ಪುಂಡ ಆ ಜಾರೆ ಸಂಧಿ ಪಂಡ ಇಜಾರು ಪಾಡ್ನಂಚೆತ್ತನ ಸಂದರ್ಭಡು ಆಯೆ ಪಾಡ್ದು ಬಣ್ಣಗಾರಿಗೆ ಮಲ್ಪುನ ಸಂದರ್ಭಡು ಪಿರೈಡ್ ಪಿರೌಡು ಕುಲ್ಲೊಂದು ಸಂಧಿ ಪಡ್ಪೇನೆ ಐಕ್ ದನಿಗೂಡ ಏರುಂಡ ಕಟ್ಟುನ ದನಿಗೂಡಿ ಇತ್ತೆ ಎನ್ನೆ ಬೂಲ್ಯ ಪತ್ತುವರೆ ಮೀದು ಬತ್ತರ್ ಮೀದು ಬತ್ತದ ಬೀರ ಪಣ್ಪನ ಉಂಡತ್ತೆ ಆ ಬೀರ ಪಣ್ಪನ ಕ್ರಮ ಮಾತ ದೈವಳಿಗಳು ಉಂಟು ಹೆಚ್ಚು ಎಂಕಲ ಎಣ್ಣೆ ಬುಳಿಯ ಬತ್ತದ ಬೀರ ಪಣ್ಪುನ ಅಂಚೆ ನಾವು ಕುಪ್ಪೆ ಪಂಜೂರ್ಲಿಗೆ ದೈವ ಎಂಕಲ ಒಂದು ಮಲ್ಪು ಕುಪ್ಪೆ ಪಂಜುರ್ಲಿ ಕುಪ್ಪೆ ಪಂಜುರ್ಲಿನ ಆರಾಧನೆ ಉಂಡತ್ತೆ ಈ ಕುಪ್ಪೆ ಪಂಜುರ್ಲಿ ಪಣಪನ ಇಟ್ಟು ಒಂಜಿ ಸಮಷ್ಟಿ ಲೆಕ್ಕ ಐಟು ಒಂಜಿ ಕುಪ್ಪೆ ಪಂಜುರ್ಲಿ ಕೆಲವು ಬೇತೆ ಬೇತೆ ದೈವಗಳು ಅಂಚೆ ನಿಖಿಲಲ್ಪ ಕುಪ್ಪೆ ಪಂಜುರ್ಲಿ ಆರಾಧನೆ ಬಹುಪುರ ದೈವಗಳು ಕುಪ್ಪೆ ಪಂಜುರ್ಲಿ ದೊಟ್ಟಿಗೆ ಓ ಬೇತೆ ದೈವಲಿ ಕುಪ್ಪೆ ಪಂಜುರ್ಲಿ ಒಂಟಿ ಇದು ಕುಪ್ಪೆ ಪಂಜುರ್ಲಿ ಬೇತೆ ಕುಪ್ಪೆಟ್ಟು ಪಂಜುರ್ಲಿ ಬೇತೆನಾ ಎಂಕಲ್ ನಂಚಿಗೆ ದಾದ ಮಲ್ಪಿರು ಒಂಡ ಒಂಜಿ ಇತ್ತ ಒಂಜಿ ಇಲ್ಲಾಲ್ ಒಂಜಿ ನೇಮ ಕಟ್ಟನಕ್ಲೆ ರಡ್ಡು ಜನಾಂಗ ತಕ್ಲೆ ನೇಮ ಸಮುದಾಯ ತಕ್ಲಿಗೆ ನೇಮ ಕಟ್ಟನ ಅಂತ ಇಪ್ಪುಂಡು ಏರೆಗೆ ಪರವೇರಿಗೆ ಬೇಕು ನಲ್ಕೆ ಸರಿ ಈ ರಡ್ಡೆ ನೇಮ ತಕ್ಲೆ ಬಂದಾಗ ಪರವೇರು ಕಟ್ಟನಂಚಿನ ದೈವಲು ಇತ್ತು ವರ್ನಾರ ಪಂಜೂರ್ಲಿ ಇಂಚಿನ ರುದ್ರ ಚಾಮುಂಡಿ ಇಂಚ ದೇವ ಇಪ್ಪುಂಡು ನಲ್ಕೆದಾಯ ಕಟ್ಟನ ನೇಮನಾಗ ನಲ್ಕೆದಾಯ ಕಟ್ಟನಂಚಿನ ನೇಮ ಕಲ್ಲೂರುಟಿ ಕುಪ್ಪೆಟ್ಟು ಪಂಜೂರ್ಲಿ ಕುಪ್ಪೆ ಪಂಜೂರ್ಲಿಂದ ಬಾಡ್ಜಿ ಕುಪ್ಪೆಟ್ಟು ಪಂಜೂರ್ಲಿಂದ ಬಾಡು ನಿಜವಾದ ಕುಪ್ಪೆ ಪಂಜೂರ್ಲಿ ಕೋಟಿ ಕುಪ್ಪೆ ಚೆನ್ನೈ ಕುಪ್ಪೆ ಆ ಕುಪ್ಪೆರ್ಲೇನ ಪಾರ್ದನ ಆ ಪಾರ್ದನ ಎಂಗ್ಲ ಕಟದಲ್ತ ಯಾನು ಒಂದೇನು ದಾಯ ಸೂಕ್ಷ್ಮ ಕೆಂಡ ಬಾರಿ ವಿಶೇಷ ಉಂಟು ಆ ಕುಪ್ಪೆರ್ಲೇನ ಪಾರ್ದನ ಕಡಲ್ತಾಯಿಗ್ಲವೇ ಪಾರ್ದನ ಎಂಕಲೈತ ಪನ್ಪ ಬೈದೇರ್ನಕ್ಲು ಅಲ್ಪ ಬೇಜಾರಾಯ್ತದ ಒಂಡ ಎಂಕಿತ್ತೆ ಅವೇ ಕ್ರಮಣ ಹೊರಡಾಪುಂಡು ಬೈದೇರ್ನಕ್ಲು ಒಂಡ ನಮಕ್ ಗೊತ್ತುಂಡು ಅಕ್ಲಾಲ್ಪ ನೇಮನಗ ಕುಪ್ಪೆಟ್ಟು ಪಂಜೂರ್ಲಿ ಅಂಡ ಎಂಕಲ ಅಕ್ಲಾಲ್ಪ ಬುಕ್ಕ ಒಂಜೊಂಜಿ ಕಡೆ ಎಂಕಲಿಗೆ 14 ಸಂಧಿ ಮನ್ಪುನ ಅಂಚಿನ ವಿಚಾರ 14 ಸಂಧಿ ಮನ್ಪುನ ಕುಪ್ಪೆ ಪಂಜೂರ್ಲಿಗೆ ಗುಬ್ಬೆ ಸಂಧಿ ಬೇತೆ ಒಂದು ಗಗ್ಗರ ದಿಯಾರ ಸಂಧಿ ಬೇತೆ ಒಂಜೇ ಸಂಧಿನ ಬೆತೆ ಬೇತೆ ಇದ್ದಿ ಒಂಜೇ ಬೂತಗು 14 ಸಂಧಿ ಬೆತೆ ಬೇತೆ ಸಂಧಿ 14 ನಮನದು ಸಂಧಿಲುಂಡು ಅವು ಸಂಧಿ ಬೇತೆ ಬೇತೆನೆ ಒಂಜೇ ಸಂಧಿ ದಾಟಿ ಕೂಡ ಬೇತೆ ಆ 14 ನಮೂನೆ ಪನ್ಪುನ ಕ್ರಮಲ ಇರೇ ಗೊತ್ತುಂಡು ಆ ಪಂಡ ಮೂಲು ನಮ್ಮವಳು ನಮ್ಮ ಒಂಜಿ ಸಂಧಿದ ಎಂಕಲು ಒಂಜಿ ಕಾರ್ಯಕ್ರಮನೇ ಉಂಟು ಪಾರ್ಧನ ತಿರ್ಲು ಒಂಜಿ ಸರ್ತಿ ಎಂಕ್ಲೆ ದಾಖಲೀಕರಣ ಬರೋಡು ದಾಯಕೆಂಡ ಅನುಕೂಲ ವ್ಯವಸ್ಥೆ ಮಲ್ತುಗರು ದಾಖಲೀಕರಣ ದಾಯಕೆಂಡ ಎಲ್ಲದ ದಿನ ನಮ್ಮ ದಿನೊಡ್ದು ಒಕ್ಕ ನಮಗಿತ್ತೆ ಪ್ರಾಯ ಎಲ್ಲಿ ಅಂದಲ್ಲ ದುಂಬುದ ಪೀಳಿಗೆಗೆ ಆ ಬೊಳ್ಪುಗು ಪರಡವನಂಚಿತ್ತ ನಂತ ಅರ್ಥವ್ಯಾಪ್ತಿ ಗೊತ್ತಾವ ಅದಕ್ಕೋಸ್ಕರ ಈತ ಸಂಧಿಲ ಇರೆಗೆ ಮುಂದೇನು ಪೂರ ಕಲ್ತಿನಿ ಹಿರಿಯರಿರ್ದು ಇಂದೇನು ಕಲ್ಪ ಏನದು ಅಂಡ ದುಂಬಾದು ಎನ್ನ ಪೊಪ್ಪ ಎಲ್ಲೇ ದಿಪ್ಪುನೆ ಸಾಧಾರಣ ಎಂಕಲೊಂಜಿ ಹಂತಗು ಎಂಕಲೊಂಜಿ ಶಾಲೆದ ಒಂಜಿ ವಿದ್ಯಾಭ್ಯಾಸ ಕಲ್ಪನ ಸಮಯಡೆ ತೀರ್ಪೋಯಿರು ಐದು ಬುಕ್ ಎನ್ನ ಪೊಪ್ಪನ ಅಮ್ಮ ಇತ್ತೀರು ಅಜ್ಜಿ ಆರು ದಂಡು ಏನು ಇಲ್ಲ ಇಂಚ ಅಜ್ಜಿನ ಉರ್ತಿ ಇಪ್ಪುನಾಗ ಏನು 6-4 ಪೋದು ಕುಲೊಂದು ಅಜ್ಜಿ ಅಂಕಿಂದೇನು ಮತ್ತೆ ಪಂಡದು ಅಜ್ಜಿ ಪಂಡುಗೊರಿ ಅಜ್ಜಿ ಬುಳ್ಳಿನ ಒಂಜಿ ಕತೆ ಅದು ಐನೆರ್ದು ಬುಕ್ ಎನ್ನ ಮಾಮು ಇತ್ತೀರು ಆರು ಒಂಚೂರು ಎಂಕ್ ಬಾರಿ ಎಂಕ್ ಒಂಜಿ ದೈವದ ಕಟ್ಟು ಕ್ರಮತ ಬುದ್ಧಿ ಗಜ್ಜೋರು ತಮ್ಮಲೆ ಬಣ್ಣೊಂದು ಬತ್ತೇರು ಅಜ್ಜಿ ಸಂಧಿಪಾರ್ದನ ಹುಟ್ಟು ಕಟ್ಟದ ಬಗ್ಗೆ ಇರ ತೆರಿಪ ಒಂದು ಬತ್ತೇರು ಅಮ್ಮೇರು ನೇಮದ ಕಲುಟೆಂಚ ಕಟ್ಟು ಕ್ರಮ ಕೊಲ್ಲುಲೆ ಅಮ್ಮೇರಿಂದ ಬಂಡ ನೇಮದ ಕಟ್ಟುಗಳ ಎಡ್ಡೆ ಬಾರಿ ಪುದರಿತ್ತಂಡ್ರಿ ದಯವಂಡ ಎಂಕಲ್ನ ಪದರ್ ಬಂಡ ಎನ್ನ ಅಮ್ಮೇರಿಗೆ 2 ಪುದರಿತ್ತಂಡ್ರಿ ಒಂಜಿ ಚಂದ್ರಕಾಂತ ಅಂದ್ ಊರ್ ದಾಖಲೆ ಎತ್ತೊಂದಿತ್ತೇರಿ ಬೊಳಿಯೇಂದು ಅವು ಎನ್ನ ಬೊಲ್ದುಂದ ಬೊಲ್ದತ್ ಎನ್ನರ್ಲ ಕಪ್ಪೆ ಪಂಡ ಆ ರೀತಿದ ಒಂಜಿ ವಿಚಾರ ಡಾಕ್ಲ ಪಂಡ ಅಮ್ಮೇರು ಒಂಜಿ ನೇಮ ಕಟ್ಟಂಡ ಪುಗಾರ್ತೆ ಅಂದತ್ತು ಏತೋ ಎಡ್ಡೆಡ್ಡೆ ಒಂದು ನೇಮಡು ಪುದಾರ್ದಿತ್ತನಗಳು ಎನ್ನ ಅಮ್ಮೇರ್ನ ಒಂಜಿ ವಿಶೇಷತೆ ಅಂದು ಬಂಡ ಎನ್ನ ಅಮ್ಮೇರ್ನ ಕನ್ನಡ ಒಂಜಿ ಅಟ್ರಾಕ್ಷನ್ ಒಂಜಿ ಇತ್ತು ಲಕ್ಷಣ ಅದೇ ಅವು ದಯವಂಡ ಅಮ್ಮೇರ ಅವಳು ಪೋದು ಈ ದೈವದ ಓ ಕ್ರಮಣ ಮಲ್ತಜೇರ್ಲ ಯಾವ ಆರ್ಬೋದು ಅಂತ ತೂದನಗ ಪನ್ಪೇದೇರು ದೈವನೇ ಬತ್ತಿನ ಪಂಡ ಆ ಒಂಜಿ ದಟಿ ಬೊಟ್ಟುನೆ ಪಂಡ ಸಾಧಾರಣ ಒಂಜಿ ಆತಾಗಲಡು ಅಂತ ಒಂಚೂರು ಕಣ್ಣುಲ ಅಂಚನೆ ಪೊಪ್ಪನ ಒಂಜಿ ಅಂಚ ಐಟ್ ಒಂಜಿ
ಬೊಳಿಯರ್ನ ನೇಮ ಆತ ಅದ್ಭುತ ಇತ್ತಂಡು ಅಂಚ ವಂಶವಾಹಿನಿಡಿರೆಗ್ ಈ ಒಂದು ಪುರ ಬತ್ತಂಡ ಬಾರಿ ಸಂತೋಷ ಅಂಡ್ ಜಯರಮಣ್ಣ ದುಂಬುದ ದಿನೋಕ್ಲಿಡ್ಲ ನಮ್ಮ ಲೆತ್ತದ ಇರಡ ಪಾತೆರಂಡು ಈ ಬಗೆಟ್ ಅಂಚನೆ ಎಂಕಲ್ನ ತೇಜಸ್ ನಾಯಕರೆ ಇರಡ ಯುವಪೀಠಕ್ಕೆ ಎಂಕಲ್ ಮಸ್ತ್ ಪಾತೆರಿಜ ದುಂಬುದ ದಿನ ನಮ್ಮ ಕುಳದು ಪಾತೆರಿಗ ನಮ್ಮ ಬಾರಿ ಬೇತೆ ಬೇತೆ ರೀತಿಯ ಬಗೆಟ್ ದೈವಗಳನ್ನ ಕಟ್ಟಕರ ಮಕ್ಕಳನ್ನ ಬಗೆಟ್ ನಮ್ಮ ಮಸ್ತ್ ವಿಷಯ ತೆರಿಪಾಯರು ಇನಿತ ದಿನ ಜಯರಾಮಣ್ಣ ದೈವಾರಾಧನದ ಕಲಟ್ಟು ಈರು ಯುವಕ್ಕೆ ಬಂಡ ಯುವಕ್ಕೆ ಆತ ಮಾತ್ರ ತಂದೆ ಪ್ರಧಾನಮಾಯಿನ ಚಿತ್ತನ ಕ್ಷೇತ್ರದ ನೇಮ ಕಟ್ಟೊಂದುಳ್ಳಾರ ದೈವಾರಾಧನದ ಕಲತ ಪಾರಿಶುದ್ಧತೆದ ಬಗೆಟ್ ಆತ ಮಾತ್ರ ತಂದೆ ನಮಕ ಮೌಢ್ಯತೆದ ಬಗೆಟ್ ಅಜತಪ್ಪುನ ಬಗೆಟ್ ಈರೊಂಜಿ ಚುಟುಕ್ಕಾದ ದಾದ ಬಣ್ಪಾರ ಸಂದೇಶ ಇರ್ನ ಮಾಂತೆರೆಗ್ಲಾನು ದೈವಾರಾಧನದ ಬಗ್ಗೆ ಯಾನು ಮಲ್ಲ ವಿಚಾರಣೆ ಏರೆಗ್ಲಾನು ಒಂಜಿ ತಿಳುವಳಿಕೆ ಮಲ್ಪರೆ ಅನುಭವ ಪೂಜಿ ದಾಯದ ಮಂಡ ಒಂಜಿ ಒರಿಯನ ಇಲ್ಲಲು ದೈವ ಅಂತ ನಮ್ಮ ತುಳುನಾಡು ಒರಿಯನ ಇಲ್ಲಲು ದೈವ ಇಜ್ಜಿಂದು ಅನ್ಪಣ ಅಂಚನ ವಿಚಾರಗಳು ದಾಲ ಇಜ್ಜ ಅಂಚಾದ ಯಾನು ಒಂಜೇ ಪಾತ್ರೆಟು ಮುಗಿಪುಣು ಅಂದಿತ್ತರಂಡ ದುಂಬು ದೈವಾರಾಧನೆಟ್ ದುಂಬು ಆ ದೈವದ ಒಂಜಿ ನಿಯಮ ನಿಷ್ಠೆ ಆಚಾರ ವಿಚಾರಲೇನು ಇಂದೇನು ಮಾತ್ರ ಸರಿಯಾಯಿನ ರೀತಿಟ್ ಒಂಜಿ ಮನಸ್ಸಿಗೆ ದೆತ್ತೊಂದು ಒಂಜಿ ದೈವಾರಾಧನೆಗೆ ಒಂಜಿ ಅಥವಾ ಒಂಜಿ ಇಲ್ಲಾಲ ದೈವ ಮಲ್ಪುನಾಕ್ಲೆ ಈ ರೀತಿಯ ಕ್ರಮಟ ಐನು ಮಲ್ಪುಲೆ ಏನು ಅನ್ಪುಣ ಅಂಚನ ಐನು ಅಂಚ ಮಲ್ತನಾಂಡ ಒಂಜಿ ದೈವ ಕಟ್ಟದ ಮುಳಿಪುನಾಕ್ಲೆಗೆ ಎಂಕಳೆಗಳು ಒಂಜಿ ಆ ಸ್ಥಳಕ್ಕೆ ಬರ್ತದೆ ದೈವ ಮಲ್ಪರೆ ಎಂಕಳೆಗಳು ಒಂಜಿ ಸಂತೋಷ ಆಪುನು ಅನ್ಪುಣ ಅಂಚನ ವಿಚಾರನು ಒಕ್ಕ ಇರಗ ಒಂಜಿ ಪ್ರಶ್ನೆ ದಾದಗಂಡ ಪ್ರಸ್ತುತ ದೈವದ ಕೊಡಿಗೆ ಇಟ್ಟು ಆಕಳಿಗೆ ಸಂಕಷ್ಟ ಹೊಡಿಪೇರು ಪಂಡ ಮನವುದ ಸಂಕಷ್ಟ ಹೃದಯ ವೈಶಾಲ್ಯತೆ ದೈವಗ ಸೇವಕರುಡು ಹಂಚ ಮಲ್ಪಡು ಹೃದಯ ವೈಶಾಲ್ಯತೆ ಪುಣ್ಣ ಆ ಸಂಕಷ್ಟ ಹೊಡಿತಿನಕ್ಲಿಗೆ ನಮ್ಮ ದೈವದ ಕಲತಕಲು ಆ ರೀತಿ ಸಾಕಾರ ಕೊರಡು ಬಂದ ದೈವದ ಕಲಟನ್ನು ಮಂಡ ಇತ್ತ ಒಂಜಿ ನೇಮ ಮಲ್ಪಡಕ್ಕೆ ಬಜಿ ಬಡವೇರ ನೇಮ ಮಲ್ಪನಕ್ಲು ಇತ್ತ ಉಳ್ಳೇರು ಆಕಳಿಗೆ ನೇಮ ಮಲ್ಪಂದೆ ಉಪಾಯ ನಿಜ್ಜಿಂದಿತ್ತು ನಂಡ ನಮ್ಮ ದೈವ ನೇಮ ಕಟ್ಟುನಕಲ್ನಾತೆ ಅಥವಾ ಆಡೆಗೆ ಚಾಕಿರಿ ಬರ್ಪುನ ಇತ್ತಾರಿಂದ ತಕಲು ಇತ್ತ ಒಂಜಿ ಸಮುದಾಯ ತಕಲು ಮಾಂತೆರ್ಬೋಡು ಮಾಂತೆರ್ಲ ಆ ಒಂಜಿ ದೈವ ನೇಮ ಕೊರ್ಪುನಕ್ಲಿಟ ನಮ್ಮ ಮಾಂತೆರ್ಲಬಹುದು ಆ ವ್ಯಕ್ತಿನ ಒಂಜೇ ಪಾತ್ರಟಿಗೆ ನಾವು ಎಂಕಲ್ ಒಂಜಿ ದೈವದ ಚಾಕಿರಿ ಹೊತ್ತು ಸುಧಾರಣೆ ಮಲ್ತು ಕೊರ್ಪ ಈರೆಗ್ ಮನಸ್ಸಡಿತ್ತಿನ ಒಂಜಿ ಕೈ ಕಾಣಿಕೆ ಐನು ಮಾತ್ರ ಎಂಕಲೆ ಕೊರ್ಲಿ ಅವು ಈರೆ ಕೊರ್ಪುನಾರಿಗೆ ಈರೆಗೆ ಸಂತೋಷ ಇತ್ತನಂటే ಎಂಕಲೆಗಳ ಸಂತೋಷ ಅನ್ಪುಣಂಚಿನ ವಿಚಾರ ಅಂಡ ಈತ ಇತ್ತನಲ್ಲ ಈ ಐನು ಬಚ್ಚಿರೆ ಒಂಜಿ ಬಜ್ಜೈನ ತಪ್ಪವುದು ಆ ಉಳ್ಳೆ ಕೊರ್ಪುನ ತಪ್ಪ ಒಂದೇ ಮೂಲ ಕಟ್ಟದ ವ್ಯವಸ್ಥೆ ತಪ್ಪ ಒಂದೇ ಅಕ್ಲಿಗೆ ಕಿಂಚಿತ್ ಮಾತ್ರ ಕೊರ್ನೆ ನೆಂಗುಲ್ ದೇತೊಂದು ಕೆಲಸ ಮಲ್ಪ ಪಣಪನಂಚಿತ್ತನ ಮನಸ್ಥಿತಿಲ ಮಾತ ಕಲಾವಿದರಡಿ ಇತ್ತಂದಂಡ ದೈವಾರಾಧನೆ ಅಜತಪ್ಪುಜಿ ದೈವಾರಾಧನೆ ಪುದೆ ಆಪುಜಿ ದೈವಾರಾಧನೆ ಒಕ್ಕೊಂಜಾತ್ ಜಗತ್ತದ ಪ್ರತಿ ಒಂಜಿ ಕೋಡಿ ಮೂಲೆಡ್ದ ಈ ನೆಲನ ಆ ವಿಶೇಷವಾದ ಆರಾಧನಾ ಭೂಮಿಯಾದ ತೂಪಿನಕ್ಕೆ ವಾರೀತಿಯಲ್ಲಿ ಒಡಕಿಪ್ಪುಜಿ ಪಣಪನಂಚತನ ಸಂದೇಶ ಇರು ಕೊರ್ಪರು ಸೊಲ್ಮೇಲು ಜಯರಾಮಣ್ಣ ಬಾರಿ ವಿಶೇಷವಾದ ಸುರುಡು ಇತ್ತೆವರೆ ಮುಟ್ಟುಗ್ಲ ಸುಳ್ಯ ಮರಗಿಲ್ದ ಕತೆಕ್ಕಲೆ ನೀರು ಬಾರಿ ಪೊರ್ಲುಡು ತಿರಿಪೈರು ವಿಶಾಲಬಾಯಿನಂಚುತ್ತಿನ ವ್ಯವಸ್ಥೆದ ಒಂಜಿ ಆರಾಧನದ ವ್ಯವಸ್ಥೆ ಅಂಚಿದ ಮರಗಿಲ್ಡುಂಡು ಅವನೊಂಜಿ ಕಿಂಚಿತ್ತಾದ ಪಣರ ಮಾತ್ರ ಸಾಧ್ಯತೆ ಆಯ್ನೆ ನನ್ನ ದುಂಬದ ದಿನಕ್ಕಿಲ್ಲ ಇರ್ನ ಅವಶ್ಯಕತೆ ಅನಿವಾರ್ಯತೆ ಈ ಒಂಜಿ ದೈವದ ಕಲ ಕುಂಡಂಚನೆ ಯುವಜನತೆಗೆ ಅವಶ್ಯಕತೆ ಉಂಡು ಈರೆಗೆಂಕಲ ಮಾತ ವೀಕ್ಷಕ ಬಂದೋಳ ಅವತ್ತಿರ್ದು ಸಾಮಾಜಿಕ ಜಾಲತಾಣ ತುಪ್ಪಿನಕಲ ಮತ್ತಿದ್ದು ಉಡಲ್ ದಿಂಚಿದೆ ಸೋಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ ಅಂಚನೆ ಜವಣೆ ತೇಜಸ್ ನಾಯಕರ ಕೊಂಬೆಟ್ಟು ಈರೆಗಲ ವಕೀಲರ ವೃತ್ತಿ ಮಲ್ಪನ ತೊಟ್ಟಿಗೆ ಈ ಕೆಲಸ ಮಲ್ತಂದುಳ್ಳಾರೆ ಕೇನ್ನಂಚಿತ್ತನ ಕೆಲವು ಪ್ರಶ್ನೆಗಳಿಗೆ ಸರಿಯಾಗಿ ನಂಚಿತ್ತನ ಉತ್ತರ ಇರು ಕೊಡ್ತಾರೆ ಈರೆಗಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ ಕೆಲವು ಒಂಜಿ ಬತ್ತಿನಂಚಿತ್ತನ ಸಂದೇಶಗಳನ್ನು ಸಾಮಾಜಿಕ ಜಾಲತಾಣಡು ರಡಮೂಜಿ ದಿನಡು ತುಯ್ಯರಂಕ್ಲಿಗೆ ಅನಿವಾರ್ಯ ಆತಂಡು ಇತ್ತೆ ಯಾನ ಕೆಲವು ಜನತ ವಿಚಾರಣೆ ತೆರಿಪಾದ ಯಾನ ದುಂಪೊಪೆ ಶಿವಪ್ರಶ್ ಶೆಟ್ಟಿಗಾರ ತೊಂದಲೇರೆ ಅಕ್ಷಯ್ ಶೆಟ್ಟಿಗಾರ್ಲೆ ನೆಕ್ ಕೆಲವು ವಿಚಾರಣೆ ಪಂತರ ಎಲ್ಲದ ದಿನ ಈ ಬಗ್ಗೆ ಟೆಂಕ್ಲು ಉತ್ತರ ಕೊರ್ರೆ ಪ್ರಯತ್ನ ಮಲ್ಪ ಹರೀಶ್ ಶೆಟ್ಟಿಗಾರ್ ಅಂಜನೆ ಪ್ರಖ್ಯಾತ್ ಪ್ರಮೋದ್ ಶಶಿಧರ್ ಸುವರ್ಣರು ಅಂಜನೆ ಮಹಾಬಲ ಅಮೆನ್ರು ರಂಜಿತ್ ಕುಮಾರ್ ರಿತೇಶ್ ಆಚಾರ್ ಉಮೇಶ್ ಶೆಟ್ರು MR ಶೆಟ್ಟಿ ಪುವಪ್ ಶೆಟ್ಟಿ ಅಂಜನೆ ತಿಮ್ಮಪ್ಪಟ್ಟಿ ಪಣಂದುಳ್ಳೇರೆ ಕೋಪಾಲ ಪಣದ ಸುಳ್ಯ ಪದವು ನೆಟ್ಟನಿಗೆ ಜಾಗೇಡೆ ಗಳಸುವರೆಂದು ಪಂಡೇರು ಅತ್ರೇಯ ಗಂಗಾಧರ ತೊಂದುಳ್ಳೇರು ವಿಷ್ಣುಮೂರ್ತಿ ದೈವದ ಬಗ್ಗೆ ಪಲ್ಲೆಂದು ಪಣದಲ್ಲಿ ಹರೀಶ್ ಶೆಟ್ಟಿಗಾರ್ ಉಳ್ಳೇರು ಅಂಚನೆ ನಮಕ್ ರಿತೇಶ್ ಆಚಾರ್ಯ ಪಣಂದುಳ್ಳೇರು ಕೆಲವರು ಪೊಕ್ಕಡೆ ಕರೆ ಮಲ್ತು ಸುಖ ಕಷ್ಟ ಪಾತಿರುವರು ಅಂಚಾದ ಸಮಯ ವ್ಯರ್ಥ ಅವನುಂಡು ಕರೆ ಕನೆಕ್ಟ್ ಮಲ್ಪೊಡ್ಡ ದುಂಬು ತೆರಿದು ಕನೆಕ್ಟ್ ಮಲ್ಪಲೆಂದು ಪಣಂದುಳ್ಳೇರು ನಮ್ಮ ಟಿವಿಗೆ ಒಂದು ಸಲಹೆ ಕೊರೊಂದು ಎಡ್ಡೆ ಸಲಹೆ ಅಂಚಂದು ಮಮತಾ ಸುಭಾಷ್ ಪೂಜಾರಿ ತೊಂದುಳ್ಳೇರು ನಾರಾಯಣ ಪೂಜಾರಿ ತೊಂದುಳ್ಳೇರು ಶರತ್ ತೊಂದುಳ್ಳೇರು ಹರೀಶ್ ಶೆಟ್ಟಿಗಾರ್ ತೊಂದುಳ್ಳೇರು ಉದಯ ನಾಯಕ್ ತೊಂದುಳ್ಳೇರು ನಾರಾಯಣ ಪೂಜಾರಿ ಭಾಸ್ಕರ ಪೂಜಾರಿ ಅಂಚನೆ
நமக்கு చరణ్రాజ్ పూజారి హరీష్ శెట్టి గారు ప్రఖ్యాత్ దేవనదుర్గ ಯಾನ ಪ್ರಖ್ಯಾತ ದೇವರಗುಂಡ ಸುಳ್ಯರ್ದು ತೂವೊಂದುಳ್ಳೆ ಬಾರಿ ಪೊರ್ಲುಂಡು ಪನಂದುಳ್ಳೆರು ರಾಘವೇಂದ್ರ ತೂವೊಂದುಳ್ಳೆರು ನಮಕ್ ಸಂತೋಷ್ ಕುಮಾರ್ ಬಂದುಳ್ಳೆರು ತುಳುನಾಡದ ಶ್ರೇಷ್ಠ ದೇವತೆ ಕಲ್ಲುಟಿ ಮದಿಪೆ ಮಾನುಕ್ಯ ಮಾಯನೆ ವಜ್ರ ಅಂದು ಪನಂದುಳ್ಳೆರು ಕೃಷ್ಣಪ್ಪ ಉಳಿಯ ಸೊಲ್ಮೇಲ ಮಾತೆರೆಗಳ ದೈವದ ಕಲ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಪನದುಳ್ಳೆರು ಇಂಚ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣದ ತೂವೊಂದುಳ್ಳರು ಏರುಪುರ ಮಾಧ್ಯಮದ ಮುಖೇನ ತೂವೊಂದುಳ್ಳರು ಏರುಪುರ ಸಾಮಾಜಿಕ ಜಾಲತಾಣದ ಮುಖೇನ ತೂವೊಂದು ಎಂಕಲ್ನ ಕರೆ ಕೊಡ್ದು ಈ ಕಾರ್ಯಕ್ರಮ ಸ್ಪಂದಿಸ ಒಂದುಳ್ಳರ ನಿಕ್ಲಿಗೆ ಮಾತಿರಿಗಲ ನಮ್ಮ ಟಿವಿದ ದೈವದ ಕಲ ಕಾರ್ಯಕ್ರಮ ವತಿರ್ದೆ ಉಡಲದಿಂಜಿನ ಕೃತಜ್ಞತಾಪೂರ್ವಕವಾದ ಚಿತ್ರ ಮಲ್ಲ ಸೊಲ್ಮೇಲ ಸಂದೈತ ಮಲ್ತೊಂದುಳ್ಳ ಎಲ್ಲದ ದಿನದ ದೈವದ ಕಲದ ಕಾರ್ಯಕ್ರಮ ಹೋಗೇಟ ನಿರೀಕ್ಷೆಡುಪ್ಪುಲೆ ಅಂಚನೆ ನೆನಪುದಿಲೆ ಮಾತಿರ್ಲ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಮಾಸ್ಕ್ ಪಾಡೊನ್ಲೆ ಅಂಚನೆ ಕೈಕ್ಲೇನ ಸ್ಯಾನಿಟೈಸ್ ಮಲ್ತೊನ್ಲೆ ಆತ ಮಾತ್ರ ತಂದೆ ನಿಕುಲು ಕೋವಿಡ್ ವ್ಯಾಕ್ಸಿನ್ ಒಂದೇನು ದಯಮಲ್ತದೆ ದೆತೊನ್ಲೆ ವಾಕಾರು ನಿಕಲ ಪೋಡ್ಯಡೆ ಕೋವಿಡ್ದ ವಿರುದ್ಧ ಸರ್ಕಾರ ಮಲ್ಪುನಂಚಿತ್ತಿನ ಕಟ್ಟು ಕ್ರಮಕುಲಿಗೆ ನಿಕಲು ಮಾತಿರ್ಲ ಬದ್ದಿರಾಲೆ ವಾಕಾರಣಗುಲ ಸರ್ಕಾರದ ನೀತಿ ನಿಬಂಧನೆ ಬುಡುಪಾಡುಚ್ಚಿ ಪಣಪನಂಚಿತ್ತನ ಪಾತ್ರದೊಟ್ಟಿಗೆ ಇನಿತ ದೈವದ ಕೆಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಬಂದಳು ಮಾತಿರಲ್ಲ ಸೊನ್ಮೇಲೆ ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ